Shri ಗುರುಗಣಾಧಿಪತಯೇ ನಮಃ. ಗಜಮುಖದ ಮಗೆ ಗಣಪಗೆ ಇಲ್ಲ ಗಜಮುಖದ ಮಗೆ ಗಣಪಗೆ ಉಳ್ಳಿತದವರು ತೆಂಗಿನಕಾಯಿ ಕಡಲೆಯ ಇಳ್ಳುಂಡೋಳಿಗೆ ಕಬ್ಬು ಮೆಲುಬಗೆ ಬೆಳ್ಳಿಯ ಉಡಿಗೆಗಳ ಕುಣಿಯುವ ಡೊಳ್ಳಿನ ಗಣಪಗಾರತಿ ಎತ್ತಿರಿ, ಆರತಿ ಎತ್ತಿರೆ. ಗಜಮುಖದ ಮಗೆ ಗಣಪಗೆ ದೇವಾದಿಗಳ ಕೈಯ ಕಪ್ಪವ ಕೊಂಬಗೆ ಆವಾಗ್ನಿಯಂದದಿ ಮೆರೆವಗೆ ಆವಾವ ಮನದಲ್ಲಿ ನೆನೆಸಿರಿ ರಾಘವ ಜೀವ ಗಣೇಶಗಾರತಿ ಎತ್ತಿರಿ, ಆರತಿ ಬೆಳಗಿದೆ. ಗಜಮುಖದ ಮಗೆ ಗಣಪಗೆ ಕರದೊಳು ಪರಟು ಪಾಶಾಂಕುಶ ಹಾರಿಗೆ ಔಷಧಿ ಭಕ್ತರ ಪೊರೆವಗೆ ಉರಗ ಭೂಷಣ ಕುಮಾರ ಗಜವದನ ಕರಣ ಕಮಲ ಕಾರತಿ ಎತ್ತಿರಿ, ಆರತಿ ಬೆಳಗಿದೆ. ಗಜಮುಖದ ಮಗೆ ಗಣಪತಿ ಅಂಬುರು ಹದಳನೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳು ಅಂಬಿಕಾ ಸುತ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದ ಮುಜಗಿ ಪೊಡಮಡುತ್ತ ವರ್ಣಿಪಿನಿ ಕಥಾಮೃತವ. ತುಚ್ಚಿಯತ್ತ ಈ ತುಚ್ಚಿನೆಟ್ಟು ಎಕ್ಕೆ ಬೇಜಾರಿದ್ದು ಮನಸ್ಸಿಗೆ ಸಂತೋಷ ಉಂಡು ಕಾರ್ಕೋಟಕ ಕಾಡ ಸಾದಿಡೆ ಒರ್ಪಡಿ ತುತ್ತೊಂದು ನಡತಂದು ಬರ್ಪುನಂಚಿತ್ತನ ಯಾನು ನಿನ್ನ ಪುಲಿಪುನ ಸ್ಮರನು ಕೇಂಡೆ ಮಾಮಲ್ಲವಾಯಿನ ಬೀದಿರ ಪುಂಡೇಲ್ಗೆ ಬೂರ್ನಂಚಿತ್ತನ ತೂತ ಎರಿಟ್ಟು ಈ ಒಂಜಿ ಉಚ್ಚು ಒತ್ತದು ಸೈಪುನ ಪೊರ್ತುಡು ಏನನು ಬದುಕಾಲ ನಳಾದು ಪಂಡದು ಕೇರ್ನ ಪೊರ್ತುಡು ಎನ್ನವಾಯಿನಂಚಿತ್ತನ ಸೆರಂಗನು ಎದುರುಗು ಪತ್ತದು ಬಲಾದಕ್ಕೆ ಬಲಾದು ಪಂಡದು ಲೆಪ್ಪನ ಪೊರ್ತುಡು ಬೂರ್ನಿ ಮಾತ್ರೆತ್ತು ದೆತ್ತದು ಜಿಡದೆರ್ತದು ಎನ್ನ ತರಕ್ಕೆ ತುಚ್ಚಿದು ಬುಡಿಯತ್ತ ನಿನ್ನ ಜೀವ ರಕ್ಷಣೆ ಮಲ್ತಿನ ಎಂಕು ಈ ಕೊಡತ್ತ ಈ ಕೊಡತನಿಟ್ಟು ನ್ಯಾಯ ಉಂಡು ಕಾರ್ಕೋಟಕ ಎನಲೆಕಂತನ ಅನ್ಯಾಯಗಾರಗು ಕೊಡಪಂದನಂಚಿತ್ತನ ನಿನ್ನ ಕೂಲಿದಾಯಿ ಈ ಸ್ವರೂಪಡು ಈ ತುಚ್ಚಂದೆ ಒರಿಯ ನಾಂಡ ನಿನ್ನಡ ಇತ್ತನ ಈ ಸೊಕ್ಕು ಬೆಲೆ ದಾನೆ ಉಂಟು ಪನ್ನು ಏರೇ ಯಾವಡು ಒರಿ ಚಕ್ರವರ್ತಿ ಆಯಿನಾಯೇ ತೆರಿಯಂದೆಲ ತೆರಿದ ಅಯ್ಯ ಜುಗರಿದ ಗೊಪ್ಪನು ಗೊಬ್ಬರೆ ಬಲ್ಲಿ ಯಾನ ಜುಗರಿದ ಗೊಪ್ಪಿಯೆ ಬೇಟೆ ಜೂಜು ಕಾಮಿನಿ ಸಂಘ ಸುರಾಪಾನ ಅಂಚಿತ್ತನ ಸಪ್ತ ವ್ಯಸನಲ್ಲಿಡು ಒಂಜಾಯಿನ ಬೊಡ್ಚಾದನ ಗೊಪ್ಪುಗು ಯಾನು ಕೋಯಿನೆತ್ತ ಪರಿಣಾಮ ರಾಜ್ಯ ಕೋಶ ಭಂಡಾರ ಪೂರೆಲ್ಲ ಕಳೆಗೊಂಡೆ ಊಡೆ ಮುಟ್ಟ ದಮಯಂತಿನ ಕೆಕ್ಕಲ್ಡು ಇತ್ತನಂಚಿತ್ತನ ಬಂಗಾರದ ಸಮೇತವಾದ ಅಲ್ಲ ಮೇಟಿತ್ತನ ದುತ್ತೈತನು ಪೂರ ತೀಪುನಾಡೆ ಮುಟ್ಟ ಕಳೆಗೊಂಡೆ ರಾಜ್ಯದ ಜನಕುಲು ಬೊಡ್ಚಿ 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 ಎಂದು ಪಂಡೇರಡ ಊರುದ ಪುರೋಹಿತರು ಬೊಡ್ಚಿನಳ ಗೊಪ್ಪಡ ಅಂದು ಪಂಡೇರಡ ಅಕಲ್ನ ಪಾತೆರನು ಕೇನಂದೇ ಯಾನು ಜುಗರಿದ ಕಳಟು ಪ್ರತಿ ಒಂಜೆಲ್ಲ ದೀದು ಕಳೆಗೊಂಡೆ ಚಕ್ರವರ್ತಿ ಆಯಿನಾಯೇ ಬೊಡ್ಚಂದನ ಕೆಲಸನು ಮಲ್ತೆ ನಾಡಾಯಕ ರಾಜ್ಯಪಾರ ಮಲ್ಪುನ ವಾ ಹಕ್ಕೊಂಡು ಅಂಚಾದೆ ಈ ಕೊಡತನಿಟ್ಟು ನ್ಯಾಯ ಉಂಡು ಯಾನು ಪಂಡಿನಿ ಈ ತುಚ್ಚಿನೆಟ್ಟು ಎಂಕೆ ಬೇಜಾರಿಜ್ಜಿ ಕಾರ್ಕೋಟಕ ಈ ತುಚ್ಚಿನೆಟ್ಟು ಯಾನು ಸಯ್ಯಂದವರು ಎತ್ತ ಇಂದು ಎಂಕೆ ಬೇಜಾರು ಸಮಾಧಾನ ಪನ್ಪತ್ತ ಇಂಚಿನ ಯಾನು ತುಚ್ಚಿನಿ ನಿಕ್ಕತ್ತು ನಿನ್ನ ಮೇಟ್ ಅನೆ ಒಂದಿತ್ತನ ಕಲಿ ಪುರುಷಗ ಆದುಪ್ಪು ಇಂದೆತ ಎಡ್ಡೆ ಪರಿಣಾಮ ವಾಬಗೆಟ್ಟು ಎಂಕ ತೆರಿಪುಜಿ ಅಂಡ ಮೂಜಿ ಲೋಕಡು ಮಾಮಲ್ಲವಾಯಿನ ಪೊರ್ಲೆ ನಳೆ ಪನ್ಪುನ ಚಿತ್ತನ ಪಾತೆರನು ಯಾನಕ್ಕೆ ನಾಯಿ ಎಂಕ ಸಮಾಧಾನದ ಪಾತೆರ ಬಂಡದು ನಿನ್ನ ಎಡ್ಡೆಗೆ ತುಚ್ಚಿನೆತ್ತಂದೆ ಹಾಳುಗತ್ತು ನಿನ್ನ ಗುರ್ತ ದಿಕ್ಕಂದೆ ಆವುಡು ಲೋಕೊಡು ಈ ಸ್ವರೂಪಡು ಈ ನಟ್ಟು ಪರದೇಶ ಲೆಕ್ಕ ತಿರ್ಗಂಡ ಲೋಕ ಬಾರಿ ಮಂದಿ ನಿನ್ನನ್ನು ತಿಳಿಪೆರನ್ನು ಪಂಡದು ನಿನ್ನನ್ನು ವಿಕಾರ ಆಯರಬೋಡಾದ ತುಚ್ಚಿ ಎಂದು ಪಂಡ ಈ ಜತ್ತದು ಅಂಚಿ ಪೋಯಿನ್ನೇ ತಟ್ಟು ಎನ್ನ ಮೇಯ್ನ ತುಯಡ ಗಟ್ಟಿ ಮುಟ್ಟಾಯಿನ ಎನ್ನ ಕೈಕಾರು ಪೂರ ಅಡೇಗೆ ಕಂಚಿದು ಉಣ್ಗಿಲ್ ಕನಕದ ಲೆಕ್ಕ ಆದುಕೊಂಡು ಪುತ್ತೆರೆ ಪಾಡ್ನ ಕನಕದ ತುಂಡು ಮಜಿತ ತುಂಡುದ ಲೆಕ್ಕ ಎನ್ನ ಜೀವ ಪೂರ ಕಪ್ಪು ಕಪ್ಪಾದು ಪೋವೊಂದುಂಡು ಕೈಕಾರ ಇತ್ತು ಲೆಕ್ಕನೆ ಅಡೇಗೆ ಮುರುಂಟುದು ಬರೋದುಂಡು ಎನ್ನ ಕಣ್ಣು ಒಂಜಿ ಮುಂಡೊಡಿತ್ತನಂದಾಂಡ ಬೊಕೊಂಜಿ ತರೆಕ್ಕ ಬತ್ತದು ಉಂಟುದುಂಡು ಎನ್ನ ಕೆಬಿ ವಿಕಾರ ಆದು ಪೋತುಂಡು ಎನ್ನ ಕುಜಲ ತುಯನ್ನಾಂಡ ಛೇ ಸುರೂಟು ಏನಾಂಗ್ಲ ಬೈತ ಮುಟ್ಟೆ ಬೇಯಿರಿಡ ವಾನಮುನೆ ಆನಮುನೆ ಎನ್ನ ಕುಜಲ ಅದು ಪೋಡು ಎನ್ನ ಜೀವಡು ಏತು ಗಂಟುಲುಂಡು ಎಂಕೆ ಲೆಕ್ಕ ಮಂತರೆ ಸಾಧ್ಯಜ್ಜಿ ಎನ್ನ ಬೆರಿನ ತುಯನ್ನಾಂಡ ಒಂಟೆದ ಲೆಕ್ಕ ಮಲ್ಲ ಡುಬ್ಬ ಬತ್ತದು ಪೋತುಂಡು ಮೂಜಿ ಲೋಕದ ಪೊರ್ಲು ಪೋಳ್ಯದ ನಡನ ಜೀವ ವಿಕಾರ ಅದು ಪೋಡು ಏರೆಗ್ಲಾ ನನ್ನ ನಳೆಯಿಂದ ಬಂದದ್ದು ಗುರ್ತ ಬತ್ತೆರೆ ಸಾಧ್ಯಜ್ಜಿ ಓಡಿ ಪೋವಡು ಕಾಡ ಸಾದಿದೆ ನಡತೊಂದು ಬರ್ಪುನಂಚಿನ ಪೊರ್ತುಡು ದಮಯಂತಿ ಎನ್ನ ತುಡೆಟ್ಟು ತರೆದೀದು ಜೆತ್ತು ದುಪ್ಪುನ ಪೊರ್ತುಡು ಅಲ್ಲ ಸೀರೆದ ಸೆರಂಗನ ಅರ್ಧ ಪರ್ತದ ಇನ್ನು ಒರ್ಬಡಿಂದು ತುತ್ತೊಂದು ಬತ್ತಿನಾಯೇ ಯಾನು ಈ ಪೊರ್ತುಡು ಎನ್ನಕ್ಳಿಂದ ಇಂಕಿ ಏರ್ಲಜ್ಜಿ ಅಂಚಂದ ಎನ್ನಕ್ಳು ಉಲ್ಲೇರಿಂದ ಅಂಡಲಾಕ್ಲೇನು ನಾಡೊಂದು ಪೋಂಡ ಅವು ಸಮತ್ತು ಕೆಟ್ಟು ನೆಂಟರ ಕೂಡೆ ಕಡು ಕಷ್ಟ ಅಂದು ಒಂಜಿ ಪಾತೆರ ಉಂಡು ನಮ್ಮ ಸೋತನ ಪೊರ್ತುಡು ಏಪಲ ನಮ್ಮ ಸಂಬಂಧದ ಕ್ಲೇಡೆ ತತ್ತದಲ ಪೋಯರೆ ಬಲ್ಲಿಗೆ ದಾಯೆ ನೈಟು ವಾ ಪ್ರಯೋಜನ ಲಾಪುಜಿ ನಮ್ಮ ಎಲ್ಲಿ ಆಪಿಲೆ ತಂದೈಟು ಮಲ್ಲಾದಿಗೆ ತೋಜಾಯರೆ ಅತ್ತಂದಾಟ ನಮ್ಮ ಇತ್ತಿನ ಸ್ಥಿತಿ ಹಿಡಿದು ಮಾನಸಿಕವಾದ ನಮ್ಮ ಕುಗ್ಗುಡ ತಂದೆ ಪ್ರಯೋಜನ ತಿಕ್ಕಂದು ಕೊರಿಯರೆ ಕೊರುವೇರು ಅಣ್ಣ ಪಿರವುಡ್ದು ಪನುವೇರು ನಮ್ಮ ಸೋತನ ಪೊರ್ತುಡು ಏರೆಡೆ ಬೋಡು ಏಪಲ ನಂಗೆ ಏರಿ ಅತ್ಯಂತ ಆತ್ಮೀಯ ಇಷ್ಟೇ ಮಿತ್ರೇ ನುಲ್ಲೇನ ಅಯನಡೆ ಪೋಡುಗೆ ಇಂದು ಯಾನ ಅನುಭವಡು ಕಲ್ತನ ಪಾತೆರ ಅಪಗಾಂಡ ಈ ಪೊರ್ತುಡು ಎನ್ನ ನೆಂಪುಗು ಬರ್ಪುನಿ ಎನ್ನ ಸಂಬಂಧಿಕೆರತ್ತು ಎನ್ನ ಪೊತ್ವೆರತ್ತು ಓಂಡ ಎನ್ನ ಪೊತ್ವೆರೆಲ್ಲಲೆ ಪೋದು ಕುಲ್ಲೊಲಿ ಪೊತ್ವೆರೆಲ್ಲಡೆ ಪೋದು ಕೋರ ಊರು ನಾಯೇ ನಳೆ ಎತ್ತು ಅಪಗಾಂಡ ಎನ್ನ ಇಷ್ಟ ನಡೆಗೆ ಪೋಡು ಎನ್ನ ನೆಂಪುಗು ಬರ್ಪುನ ಇಷ್ಟೇ ಉಪ್ಪು ನಾ ಉಳ್ಳೆ ನಾಂಡ ಒರಿಯೇ ಅಯೋಧ್ಯದ ಚಕ್ರವರ್ತಿ ಆಯಿನಂಚಿತ್ತನ ಋತುಪರ್ಣೆ ಸತ್ಯ ಈ ಪೊರ್ತುಡು ಚಂದ್ರವಂಶದ ಚಕ್ರಾಧಿಪತ್ಯ ಚಕ್ರವರ್ತಿತ್ವ ಪನ್ಪುನವು ಮೆರವಂದುಪ್ಪುನ ಪೊರ್ತು ಅಯೋಧ್ಯೆಯ ಚಕ್ರವರ್ತಿತ್ವ ಎನ್ನ ಸಾಮಂತೆ ಆದುಲ್ಲಿ ಅಂಡ ಎನ್ನ ಆತ್ಮೀಯ ಆಯಿನಂಚಿತ್ತನ ಆಯನಡೆ ಪೋದು ಯಾನು ಗುರ್ತ ಪನಂದೆ ಅಲ್ಪ ಉಂತಿಯಂದಾಂಡ ಎನ್ನ ಮಾನಗು ಭಂಗಾಂಡಲ ಬೇಜಾರಿ ಜೀವನಿ ಮಿತ್ರೆ ಎಟ್ಟೆಗಾತನ ಹಾಳುಗ ರಡ್ಡುಪೇಟೆ ಹಾಕಿಡ್ಲ ಮಲ್ಲೆತ್ತು ಗೊತ್ತಾಯಿನ ಪೊರ್ತುಡು ಗೊತ್ತಾವು ಕಡೆ ಸಾವುಜಿ ಅಯೋಧ್ಯದಂಚಿ ಮೋನೆ ಪಾಡ್ದು ಪೋಪೆ ಅಯೋಧ್ಯದ ಚಾವಡಿಡುತ್ತಿಲ್ಲ ಪ್ರತಿಯೊಂದು ಸದಸ್ಯರಿಗಳ ರಾಜಋಷಿಯಾಗಿರಂಚಿನ ಋತುಪರ್ಣನ ಹೃತ್ಪೂರ್ವಕವಾಗಿರಂಚಿನ ನಮಸ್ಕಾರನು. ಬದುಕು ಬಲ್ಪುನವು ನಮ್ಮ ಕೇಣೊಂದು ಬರ್ಪುನವತ್ತೆ ದೈವದತ್ತವಾದ ನಮ್ಮ ಕೃತಿಕುನವು ಅವು ಪೋಪುನಾಡೆ ಮುಟ್ಟ ನಮ್ಮ ಎಂಟ ಬದುಕೊಡು ಒಂದು ಶಾಸ್ತ್ರಾದಿಲು ಪೂರ ನಮಕೊಂಜಿ ತಾದಿನ ತೋಜಾದಂಡು ಧರ್ಮಿಟ್ಟೆಯಾದ ಸತ್ಯವಾದಿಯಾದ ಪುಣ್ಯಾತ್ಮ ಪುಣ್ಯಾತ್ಮೆಯಾದ ಬದುಕು ನಂಚಿನ ಒಂಜಿ ಬದುಕು ಅವು ಸರಿಯಾದ ದೇವರನ್ನ ಪಾದೊಗೆ ಸೇರುನು ಒಂದು ಲೆಕ್ಕ. ಸಸ್ಯಶ್ಯಾಮಲೆಯಾಯಿನಂಚಿನ ಈ ಭೂಮಿ ದೇವಿನ ಮುಂಡದ ಬೊಟ್ಟುನ ಲೆಕ್ಕ ನಮ್ಮ ಅಯೋಧ್ಯೆಯಿನಿ ದೇಶಗೆ ಒಂಜಿ ಮಾದರಿಯಾದುಂಡು. ಅಂಚಿನ ಪುಣ್ಯಭೂಮಿಡು ಎನ್ನ ಜನ್ಮಾತನು ಪನ್ಪುನಲ್ಪ ದೇವರಿಗೆ ಯಾನು ಸಾರ ಸಾರ ನಮಸ್ಕಾರ ಕೊರ್ನಲ್ಲ ಹೆಚ್ಚಾವಂದು ಬದುಕು ಕೊರ್ಲ ದೇವರೇ ಐನು ಪೊರ್ಲು ಮಲ್ತು ಕೊರ್ಲ ಪೊರ್ಲು ಮಲ್ತದು ಕೊರಲ ಇಂಚಾದ ಪ್ರತಿಯೊರ್ಲ ಪ್ರಾರ್ಥನೆ ಮಲ್ಪನೆಗೆ ಒಂಜಿ ದೇವಸ್ಥಾನಕ್ಕೆ ಪೋಂಡುನಾಂಡ ಸುತ್ತು ಬತ್ತದು ಅಡ್ಡ ಬೂರ್ದು ಗೋಪುರಡು ಕುಲ್ಲುದು ಪ್ರಾರ್ಥನೆ ಮಲ್ಪೊಡುತ್ತೀನಿ ಎಂಕ್ ಆತು ಸಂಪತ್ತು ಕೊರ್ಲ ಎಂಕ್ ಈತ ಬದುಕು ಕೊರ್ಲ ಅಂದತ್ತು ವಿನಾ ದೈನ್ಯೇನ ಜೀವನ ಅನಾಯಾಸೇನ ಮರಣ. ಬದುಕದು ಬತ್ತರ ನಮ್ಮ ಪೋಪು ನಾಡೆ ಮುಟ್ಟ ನನುರೇಡ ನಮ್ಮ ತರೆ ತಗ್ಗಾವಂದೇ ಬೆರಿ ಬಗ್ಗಾವಂದೇ ಜನ್ಮಡು ಒಂಜಿ ಸಾರ್ಥಕವಾಗಿ ನಿಂತಿನ ಜೀವನನು ನಡಪಾಯರಿಂಕ ಸಾಮರ್ಥ್ಯನು ಕೊರಲ ಅಂದು ನಮ್ಮ ಕೈ ಮುಗಿಯೋಡಿಗೆ ಅಂಚಿನ ಒಂಜಿ ಬದುಕು ನಮ್ಮ ಅಯೋಧ್ಯದ ಕಡೆಗೆ ತಿಕ್ಕಿಂಡು ಅಂಡ ಅವು ಸಾರ್ಥಕ ಅಂದ ಲೆಕ್ಕ. ರಾಜ್ಯ ಸಂಸ್ಥೆ ಇತ್ಯಾದಿ ಇತ್ಯಾದಿಲು ಪೂರ ಬುಲೆ ಒಂದು ಬಣ್ಣಗ ಐನು ಪೂರ ತೂವನೇರೆ ಒಂಜಿ ವಿಭಾಗಲು ಪಣದುಂಡು. ಅವು ಚಕ್ರವರ್ತಿ ಪೀಠ ಅಂದಕ್ಕೆ ಈ ಕಾಲಡು ಪನ್ಪುನ ಭಾಷೆ. ಆ ಚಕ್ರವರ್ತಿ ಮನೆತನ ಪನ್ಪುನವು ಇತ್ತೆ ಸೂರ್ಯವಂಶೀಯರಾಯನಂಚಿನ ಎಂಕಲ ಇಜ್ಜಿ ಆಂಡಲ ನಮ್ಮ ಕೈತಲ್ದಾಯಡ ನಮಕ ಮನಸ್ಸಿಗೆ ಭಾರಿ ಮುಟ್ಟದಾಯಡ ಚಂದ್ರವಂಶೀಯ ಆಗಿರಂಚಿನ ನಿಷದಾಧಿಪಿ ಆಗಿರಂಚಿನ ನಳಚಕ್ರವರ್ತಿನೇ ಉಂಡು. ಒಂಜಿ ಮೋನಿದ ರಡ್ಡು ಕಣ್ಣದ ಲೆಕ್ಕ ಒಂಜಪ್ಪೆನ ರಡ್ಡು ಜೋಕುಲ ಲೆಕ್ಕ ಮಿಗಿ ಪಲೆ ಇತ್ತಿರ್ನಾಂಡ ಅಧಿಕಾರ ಏರಿಗೆ ಆಂಡದಾನೆ ಪಲ್ಲೆ ಒಟ್ಟುಗು ಜನತೆಗೆ ಎಡ್ಡೆ ತಿಕ್ಕಂಡೆ ಯಾರು ಪರ್ಪುರಂಚಿನ ಒಂಜಿ ಸಂತೋಷ ನಮಕುಪ್ಪುಡು ಮಾತ್ರ. ಪುಣ್ಯಾತ್ಮೆ ನಳ ಚಕ್ರವರ್ತಿ ಪ್ರತಿಯೊಂದು ಪ್ರಜೆಲ್ಲ ತನ್ನ ಬಂಜಿರ್ದ ಬತ್ತರ ಜೋಕುಲ ಲೆಕ್ಕ ತೂಪುರಂಚಿನ ಉದಾರತೆ ಆಗುಂಡು ಸಂಪತ್ತು ಕೊರಡುತ್ತನೆ ಅಂಚಿನ ಕರಗೆ ದೇವರು. ಆ ಬಗ್ಗೆ ನಮ್ಮ ಮಾತ ಭಾಗ್ಯಶಾಲಿಲು ಪನ್ಪುನಲ್ಪ ಸಮಾಧಾನ ಉಂಡು ಸಂತೃಪ್ತಿ ಉಂಡು. ಈ ಓಲಗನ್ನು ಕೊರ್ದು ಪ್ರತಿಯೊರಿಯನ ಯೋಗಕ್ಷೇಮನು ವಿಚಾರಣೆ ಮಲ್ತಿರಂದಾಂಡ ತನುಕುಲ್ನ ದಯಟ್ಟು ಎಂಕ್ಲ ಪೂರ ಕ್ಷೇಮಡುಲ್ಲ ಪರ್ಪುರಂಚಿನ ಒಂಜಿ ಎಡ್ಡೆ ಪಾತಿರನ್ನು ಯಾನಕೇಂಡೆ. ಇನಿತ್ತ ರಾಜ್ಯಸಭೆಯನ್ನು ಮುಕ್ತಾಯ ಮಲ್ಪುಗನ ಪಲ್ಪುನ ಹಂತಗು ಮುಟ್ಟನಗ ಏರ ಒಂಜಿ ಬಾಕಲ್ದಯ ಪಾರೊಂದು ಬತ್ತು ಪಂಪೆ ಒಂಜಿ ನರಮಾನಿ ಈರ್ನ ದರ್ಶನಾಕಾಂಕ್ಷಿ ಆದುಲ್ಲೆ ಆಗ ಈರನ ತೂವಡಿಗೆ ಈರಡ ಪಾತಿರುಡಿಗೆ ಒಂಚೂರು ಕಜ್ಜ ಉಂಡುಗೆ ಅಂದೆ. ಏನಪ್ಪ ಅಲ್ಪ ಪಡಿತಕ್ಲ ಒಂಚೂರು ಗುಳಾಯ್ಬಿಟ್ಟ ಅಲ್ಲಿ ಎದುರಿರುತು ಪರ್ಣನು ಬಂದಿನ ಕುಳ್ಳಿರೆಂದದಿಂದ ನಿಲ್ಲದೆ ಹೊರ ಅಜಪ್ಪ ಯಾನು ಬುಡ್ನ ಕಣ್ಣು ಬುಡ್ಲೆಕ್ಕನೆ ದೆತ್ತಿನ ಬಾಯಿ ದೆತ್ತಿಲೆಕ್ಕನೆ ಯಾನು ಮಾತ್ರ ಇಡೀ ಸಭೆಗೆ ಸಭೆನೆ ಬರಡು ನಾನು ಅಪ್ಪಣೆ ಕೊಡ್ತೆ ಏರ ಕೆಕ್ಕಲು ಕೈಬಾರ್ದು ನೂಕುಲೆ ಓರೋನೆ ಬತ್ತು ಉಂತಿ ಕುಲ್ಲುನ ಯಾನು ದಿಡುಕ್ಕ ಲಕ್ಕದೆ ಯಾನು ಎಂಚ ಲಕ್ಕದೆ ಅಂತ ಎಂಕೇ ಗೊತ್ತಿಜ್ಜಿ ಯಾನು ಯಾರು ಏರು ಏನೋ ಲಕ್ಕ ಏರನ್ನೇ ಹೆಂಗೆ ಗೊತ್ತಿಜ್ಜಿ ಲಕ್ಕೆರೆ ಇಜ್ಜಂಚ ಲಕ್ಕೆರೆ ಬಲ್ಲಿ ಸಭೆ ಮುಗಿಪು ನಾಡೆ ಮುಟ್ಟ ಸಭಾಧ್ಯಕ್ಷೆ ಲಕ್ಕೆರೆ ಇಜ್ಜಿ ಆಮೇಲೆ ಯಾನ್ ಲಕ್ಕೆ ದಾಯೇ ಇಮ್ಯಾಂತೂದು ಇಮ್ಮೇಂದು ಪನುಡ ಇಂದೂಂದು ಪನುಡ ಓಲ್ ತೂದು ಪಾತಿರುಡು ಯಾನು ಮೋನೆ ಪನ್ಪುರ ಜಾಗಿಡು ತೂಯೆನ್ನಾಂಡ ಸರಿ ನಾಡ್ನಗ ಮಾತ್ರ ತಿಕ್ಕೊಂಡು ಕಣ್ಣು ಬಾಯಿ ಮೂಕು ಇತ್ತಿನ ಅಲ್ಪ ದೇವರದಾಯ್ತು ಒಂಜಿಲಾ ಇಜ್ಜಿ ಉಂಡು ಓಲಾಲು ಉಂಡು ಇಂಚಿನ ಒಂಜಿ ವಿಕಾರ ಲೋಕಡು ಉಪ್ಪಿನ ಸಾಧ್ಯ ಉಂಡ ನಮ್ಮ ಪೂರ ಅಷ್ಟಾವಕ್ರತೆ ಒಂಜಿ ಕೇಂದ ಆಂಡ ಈ ಮೇಲೆ ಒಂಜೊಂಜಿ ರೋಮುಡ್ಲ ಎನ್ಮೂರ್ದು ಹೆಚ್ಚಿನ ವಿಕಾರ ಉಂಡು ತಪಸ್ಸು ಮಲ್ತನಂಚಿನ ಅಪ್ಪೆಗಲ ಬ್ರಹ್ಮದೇವರಿಗೆ ತೀರಂದಿನ ರೂಪಂದು ಏರಾದಪ್ಪು ಮೇ ದಾಯಿಗೆ ಇಡಮುಟ್ಟ ಮತ್ತೆ ಮೇ ದಾನ ಇಂಚ ಎಂತೂನಗ ಪಾತಿರ್ಪದ ಅಂದ್ ಮನಸ್ಸಾಪುಂಡು ಪಾತಿರ್ಪಂದೆ ಉಪ್ಪರ ಆಪುಜಿ ಜೀವ ಪಣ್ಣುನಾಂಡ ಅವು ದೇವೇರು ಕೊರ್ನವು ಐಟ್ ಎಲ್ಲೆ ಮಲ್ಲೆ ಅಂಚಿ ಇಂಚಿ ಅಂಚ ಬಂತದ ಅಲಜ್ಜಿ ಜೀವಡು ಪೂರ ದೇವೇರನ್ನು ತೂಯಿನಂಚಿನ ಒಂಜಿ ಸ್ವಭಾವ ನಮ್ಮವು ಎನ್ನಾತೆಗೆ ಅನ್ ತರ್ಕ ಮಲ್ಪುನೆಟ್ ಅರ್ಥಜ್ಜಿ ಅಂಗೈಟ್ ಒಂಜಿ ನೆಲ್ಲಿಕಾಯಿ ತಿರುನಾಂಡ ಇನ್ನು ತೂಯೇರೆ ಭೂತ ಕನ್ನಡಿ ಬೋಡ ನಮಕ್ಕೆ ಯಾರು ಜಾ ಅಂಚಾದ ಇಂಬ್ಯಾಡನೇ ಕೇಂದ್ರ ಅಯ್ಯಾ ಸ್ವಾಮಿ ಎಲ್ಲಿ ನಿನಗೆ ನೀನಾದೆನೋ ಪೂರ್ವದೋಳು ಎಲ್ಲಿ ಎಲ್ಲಿ ನಿನಗೆ ನೀನಾದೆನೋ ಪೂರ್ವದೋಳು ಎಲ್ಲಿ ಬಲ್ಲಿದ ಪಟದ ಬಲ್ಲಿದ ಪಟದ ಬಲ್ಲಿದ ಪಟದ ಮೆಲ್ಲನೆ ಎಲ್ಲಿ ನಿನಗೆ ನೀನಾದೆನೋ ಪೂರ್ವದೋಳು ಎಲ್ಲಿ ನಿನಗೆ ಅಂದಪ್ಪ ಅರಸುಲೆ ಏನಾಗನದಕ್ಕೇನೊಂದು ಬತ್ತನಾಯೇ ನಾವು ಯಾನೆ ಶಾಂತಂ ಪಾಪಂ ಬೇಜಾರ ಮಲ್ಪಡ ಓ ನಿನ್ನನ್ನು ತೂದು ಪರಿಹಾಸ್ಯೋಡಿ ಅಂತ ಹೇಳ್ತೀನಿ ಅತ್ತೆ ಹಾ ನಿನ್ನ ಶರೀರನ್ನು ತೂಂಡು ಆ ಓಲ ಸೂತ್ರೊಡಜ್ಜಿ ಓಲು ಓವು ಕೂಡ ಅವು ಅಲ್ಪ ಅಲ್ಪ ಇಜ್ಜಿ ಕಣ್ಣು ಒಂಜಿ ಮೂಡಾಯ್ಡಂಡ ಒಂಜಿ ಪಡ್ಡೆ ಇಡು ಬಾಯಿ ತುಯರ್ನಾಂಡ ಮುದಲೆದ ಲೆಕ್ಕ ಕೆಬಿತಡೆ ಮುಟ್ಟಲ ಬಾಯಿ ಅತ್ತ ಅಣ್ಣನ ನಿಕ್ಕು ಬುದ್ಧಿ ಸ್ವಸ್ಥಾನಡುಂಡು ತೂಲ ಅವೊಂದು ಓಡೆ ಬರುಡು ಏರೆಂತೂಡು ಎಂಚ ಪಾತಿರುಡು ಎಂಚ ಸಮಯಕ್ಕೇನುಡು ಹ್ಮ್. ಇಂದು ಪ್ರಜ್ಞೆ ಹ್ಮ್. ಐಕೆ ಅಂತ ಹೇಳ್ತೀನಿ ಆತೆ ಆ ಅಂದಪ್ಪ ಓ ಏನಕ್ಕೇನ ಪ್ರಶ್ನೆಗೆ ಪೂರ ಈ ಉತ್ತರ ಕೊರ್ಜನ್ನಾನು ನಿನ್ನಡ ಪಾತೆರಜ್ಜಿಂದ ಐತೆ ಅರ್ಥ ಆತೆ ಆವಪ್ಪ ಎನ್ನ ಕುತೂಹಲಗೆ ಅನ್ಕೇನ್ಯಾತಿ ಆ ಈ ಪುಟ್ಟನಗನೇ ಇಂಚನ ಹಾ ಅತ್ತು ಪುಟ್ಟುದುವಂತೆ ಸಮಯ ಕರ್ನಿಡ್ದ ಬುಕ್ಕ ಇಂಚ ಆಯನಾಯಿ ಆ ಹಾ ಈ ಕೆಲವು ಸರ್ತಿ ಆ. ಕಲ್ತು ನಾವು ಹೆಚ್ಚಾಂಡ ಹಾ ಕಾರು ರಡ್ಡು ಮಿತ್ತು ಅಂದವ ಎಂದು ಒಂಜಿ ಪಾತೆರುಂಡು ಅಂದು ಏರಾ ಒರಿ ಹ್ಮ್. ಕಾರು ಸಮದಾಂತನಯೇ ಹ್ಮ್. ಊರುಗೋಲು ದಾದಾರುಡು ಪೋ ನಿತ್ತೆಗೆ ಅಂದು ರಾಜಬೀದಿದೆ ಪೋನಗ ಆ. ಎಟ್ಟೆ ಕುಕ್ಕುದ ಮರ ತೋಜಿನಿಗೆ ಆಗ ಆ ಒಂಜಿ ಕುಕ್ಕು ತಿನ್ನೋಡು ನಾಶ ಆದೆ ಒಂಜಿ ದೊನ್ನೆ ನಿಮಿತ್ತ ದಕ್ಕಿಗೆ ಆ ಅವು ಮರತ್ತ ಗೆಲ್ಲಿಡು ಆಡೆಗೆ ತಿಕ್ಕೊಂಡಿಗೆ ಈ ಕಾಲದ ಅವು ನನ್ನ ಬೂರಂದೆ ಪೋಪಲ ಗೆಜ್ಜಿ ಪಂಡೆ ಕುಡೊಂಜೆಲ್ಲ ದಕ್ಕಿ ಆ. ಅವುಲ ಅಲ್ಪನೆ ತಿಕ್ಕೊಂಡು ಆ ಆಡೆಗೆ ಇಂಬೆ ಕುಲ್ಲಿ ಆ ಏನ ಅವರಿ ಸಾದಿಯ ಪೋಪನ ಏಕೆಂಡೆಗೆ ದಾನೆಪ್ಪ ಮೂಲ ಕುಲೊಂದ ಅಂದ್ ಅಂದು ಐಕಿಂಬೆ ಪಂಡೆಗೆ ಉತ್ತರ ಎಂಚ ಕಲ್ತನ ಹೆಚ್ಚಾಂಡು ಕಾರ್ ರಡ್ಡು ಮಿತ್ತಾಂಡು ಗಾಳಿ ಬರುಡು ಬುಕ್ಕ ಇಲ್ಲಡೆ ಪೋಡಾತೆ ಎಂದು. ಗಾಳಿ ಬರೋಡು ಮಿತ್ತು ದಕ್ಕನ ತಿರ್ತು ಬೂರೋಡು ಬೊಕ್ಕ ಏನು ಅಂಚನೆ ಹಾ. ಜೀವನಡು ಕೆಲವು ಸತ್ತಿ ನಮ್ಮ ತೆರಿದೋ ತೆರೆಯಂದನೋ ಮಲ್ಪುನಂಚಿನ ಕೆಲವು ಕಜ್ಜೋಲಿಡು ಹಾ. ನಮಗಿಂಚಿನ ಪೂರ ಕೆಲವು ಪ್ರಾಪ್ತಿ ಆಪುಂಡು ಅಂದಪ್ಪ ಐಕೆ ನಮ್ಮ ಸ್ವಕರ್ಮ ಅಂದ್ ಪನ್ಪೇರು ಅಂದ ಅಂದ ಕೆಲವು ಸತ್ಯ ದುಂಬೆ ಅಪ್ಪನ ಬಂಜಿರ್ದು ಬತ್ತಿರನ್ನ ಅಂಡ ಹಾ. ಅವು ಪಿರಾಕದ ಈ ಜನ್ಮದ ಈ ಜನ್ಮದ ಓ ಜನ್ಮದ ಅಂದ ಅಂಚಾದು ದುಂಬುದ ಜನ್ಮದನ ಅತ್ತ ಇಂದೇ ಜನ್ಮದನ ಹ್ಮ್ ಅತ್ತು ಓಲಾಂಡದ ಇಂಚಿನ ಒಂಜಿ ಬಾಲೆ ಬೋಡು ಆ. ಕೆಲವು ಸತ್ತಿ ಕೆಲವು ಅಪ್ಪೆಲ್ಲಿಗೆ ಬಾರಿ ಪೊರ್ಲುದ ಜೋಕುಲು ಬೋಡು ಒಂದು ಆಸೆಪ್ಪುಂಡು ಆ ಕೆಲವು ಅಪ್ಪೆಲ್ಲಿಗೆ ಆ. ಎನ್ನ ಮಗೆ ಒಂಜಿ ವಿಶೇಷ ಆವಡು ಒಂದು ಆಸೆಪ್ಪುಂಡು అవుల ఆపుడు ಒಂಜಿ ದೇವಿ ಪುರಾಣಡ್ ಒಂಜಿ ಕತೆ ಉಂಡು ವಿಶೇಷ ಬಾಲೆ ಬೋಡು ಒಂಜಿ ಅಪ್ಪೆ ಪ್ರಾರ್ಥನೆ ಮಲ್ತಲೆಗೆ ಅನ್ನ ಅನ್ನ. ಅಪ್ಪ ನಿನ್ನ ಬಂಜಿಡು ಗೋಣೆನೆ ಬಾಲೆ ಆವಡು ಎಂದು ವರ ಕೊರಿಯರಿ ಮಹಿಷಾಸುರನ ಕತೆ ಅವೇ ಕೊಂಬು ಇತ್ತಿನಕಲ ಊರುಡು ಕೊಂಬು ಇತ್ತಿನ ಮಲ್ಲ ಸಂಗತಿ ಅತ್ತು ಆನಂದ್ ಕೊಂಬು ಇಜ್ಜಂದನಕಲ ಊರುಡು ಒರಿ ಕೊಂಬುದಯ ಪಡೆದ ನಾಯನೇ ತೂಪುಡಿ ಅಂಚಾದೆ ಇಂಚಿನ ಒಂಜಿ ಬೋಡು ನಿನ್ನ ಅಪ್ಪೆ ಓಡಲ್ಲ ಎನ್ನ ಬಾಲೆ ಓಡೆ ಪೋಂಡ್ಲ ಮಾತೆರೆಲ್ಲ ಗುರ್ತತಿ ಕೊಡು ಕೆಲವು ಸತಿ ಅಂಚಪ್ಪುಂಡು ಅಪ್ಪೆ ಅಲ್ಲಿಗೆ ಅಂದಪ್ಪ ಕೆಲವು ಬಯಕುನು ಒಂಜಿ ಆಪುನೊಂಜಿ ಇಂದ ಆಪುನು ಅಂಚಾದದಲ್ಲ ನಿನ್ನ ಅಪ್ಪೆ ಒರೊಟ್ಟು ಪಡೆಯಿನ ಬಾಲೆನ ಈ ದೇವೇರಿಗೆ ಮೀನಿ ಪರಕ್ಕೆ ಬಂಡದ ಪುಟ್ಟನ ಬಾಲೆನ ಈ ವಾವೂರ್ದಾಗೆ ನಿಕ್ಕೊಂಜಿ ಪುದರ್ ಇತ್ತಿನಾಂಡ ಎಂಚಿನ ನಿಕ್ಕ ದುಮ್ಮು ಪಿರ ಸಂಸಾರ ಅಂದು ಬಂದುಲು ಪೂರ ಇತ್ತಿನಾಂಡ ಏರು ವಾ ಊರುಡು ಇತ್ತಿನಯೇ ಆ ಊರು ಬುಡಿಯರೆ ಕಾರಣದಾನೆ ಪೋಪುನ ತಾದಿದ ಅಯೋಧ್ಯೆ ತಿಕ್ಕಣಿಂದು ಬತ್ತನ ಅತ್ತು ಬರ್ಪುನ ಏ ಅಯೋಧ್ಯೆಗಿಂದೇ ಬತ್ತನ ಸ್ವಾಮಿ ಓ ಒಂಜಿ ಎಡ್ಡೆ ಮನಸ್ಸದ ಅರಸುಲಾದ ಇರು ಪೊರ್ಲುಡು ಸದರಣ ಕೇಣೊಂದುಲ್ಲಾರ ಈರಾಯಿನಿಟ್ಟು ಹೊರ ಕುಲ್ಯಾರು ಹೊರ ಲಕ್ಕಿಯಾರು ಮಾತ ತುಯ್ಯಾನ್ ಈರಾಯಿನಿಟ್ಟು ಲಕ್ಕನಡೆ ಪಿರ ಕುಲ್ಯಾರು ಸಾದಿಯ ಬಂದಾಗ ಕೆಲವು ಜೋಕುಲು ಬಲ್ತಿನ ಪೆಟ್ಟಿಡುಂಡತ್ತಿ ನನ್ನ ಅಪ್ಪೆಲ್ಲಿ ಕಲೆ ಉಡತ್ತಿ ಐದೋಗೈತೆ ಮೋನೆಗೆ ಕುಂಟು ಬಾಡೊಂದೇ ಬತ್ತನೆ ದೇಬಣ್ಣ ಆಡೆ ಮುಟ್ಟದ ಪೊರ್ಲುದ ರೂಪ ಇಂಚಿ ಅಂದಪ್ಪ ಸುಮಾರು ಕೇಂಡಾರಿ ಪುಟ್ಟನಾಗನೇ ಬೈದಿ ನಾನು ಅಪ್ಪೇನ ಪರಕ್ಕೇನ ಇಂದು ಪುಟ್ಟುನಗ ಬೈದಿನಿ ಅತ್ತು ಸ್ವಾಮಿ ಇಂದು ಸಂಪಾದನೆ ಓಹೋ ಈ ಜೋಕ್ಲಿಗೆ ಒಂಜಿ ನೆಲಕಲೆ ಹಾಕುನೆ ಉಂಟು ಗೊತ್ತುಂಡೆ ಎಲ್ಲಿ ಅಪ್ಪುನಗ ನೆಲಕಲೆ ಹಾಕುನೆ ಸರಿ ಪೋ ಜೋಕುಲು ಈ ನೆಲಕಲೆ ಹಾಕೊಂಡ ಚಾಪುನೆ ಓ ಎಂಕಲ ಎಲ್ಲಿ ಅಪ್ಪುನಗ ಒಂಜಿ ನೆಲಕಲೆ ಹಾಕನೆ ಬಾರಿ ಉರ್ಲುತ್ತೆಗೆ ಅಂಚ ಊರ್ದ ಪರಿಚಯ ಕೇಂಡರ್ ಅಂದೆ ಯಾನು ಒಲ್ಪದೇ ಗೊತ್ತುಂದೆ ಈ ಭೂಮಿಡು ಭಾರಿ ಮಲ್ಲವಾಯಿನ ಪುದರ್ಪಡೆಯಿನಂಚಿತ್ತನ ಒಂಜಿ ಜಾಗ ಒಂಜಿ ಊರು ಒಂಜಿ ದೇಶ ಅಂದಿತ್ತಂದಾಂಡ ಅವು ನಿಷಾದ ಅಡ್ಡು ಪಾತಿರಜ್ಜೆ ಇರು ಕೇಂಡುದುಪ್ಪರು ಇರೆಗು ಗೊತ್ತುಪ್ಪು ಎನ್ನ ವಿಶ್ವಾಸ ಅಲ್ಪ ಒರಿ ಚಕ್ರವರ್ತಿ ಇಲ್ಲೇರು ಎಂಕ್ಲೆ ಪೂರ ಚಕ್ರವರ್ತಿ ಆಯಿ ಪುದರ್ ಕೇಂಡುಪ್ಪಾರಿ ದಾನಪ್ಪ ನಾಳೆ ಅತ್ತ ನಾಳ ಚಕ್ರವರ್ತಿ ಯಾನ್ ಅಲ್ಪದಯೆ ಅಲ್ಪದಯೆ ಆನಂದ್ ನಿಷದದಯೆ ಈ ಪರಿಚಯ ಪನ್ನ ಕೆಲವು ಸರ್ತಿ ಮಲಮಲ್ಲಕ್ಲನೆ ಕೊನೋಡು ಬೊಕ್ಕ ಸುಲಭ ಬೊಕ್ಕ ಇಂಚಿನ ಅಂದ ಲೆಕ್ಕವೇತೆ ಮಲ್ಲ ಇಲ್ಲದಾರ್ನ ಬರಿಟು ಒಂಜಿ ಕುರ್ಚಿಲು ಉಂಡೊಂದು ಬಂಡಲ ಸಮ ಅಂಡ ಒಂಜಿ ಪುದರ್ ಮಲ್ಲೆತ್ತಿ ಅಂಚೆ ಅನಾರ್ನ ಪುದರ್ ಪಂಡ ದೊಡ್ಡ ಮನೆ ಅಂತ ಸ್ವಾಮಿ ಆ ನಳ ಚಕ್ರವರ್ತಿ ಆಸ್ಥಾನುಡು ಯಾನವಲೊಂಜಿ ಬೇಲೆಗಿತ್ತಿನಾಯಿ ಅಂಚೆ ನಿಷದದ ಊರುಡು ನಳ ಚಕ್ರವರ್ತಿನ ಕೈತಲ್ ಒಂಜಿ ಸಾರ ಕುದುರೆಗೆ ಯಾನೊಂಜಿ ಮೂಪಲೆಕ ಅಂದ ಅಲ್ಪ ಅಂದ ತೂವೊಂಡ್ರೆ ಅಂದ್ ಅರೆಗೊಂಜಿ ಬಾರಿ ಕೈತಲ್ದ ಅದು ಇತ್ತೆ ಅಂಚ ಆ ಊರು ಇತ್ತದ ಅಲ್ತಿರ್ದು ಇಂಚಿ ಬತ್ತನೆ ಅಂದಪ್ಪ. ಓ ಒಂಜಿ ಚಕ್ರವರ್ತಿನ ಆಸ್ಥಾನಡು ಒಂಜಿ ಮಲ್ಲ ಬೇಲೆಡಿತ್ತನ ಈ ಇಂಚಿ ಬರೋಡು ನಾಂಡ ಆರೇ ಕಡ ಪುಡಿಯರ ಅತ್ತೆ ಕೆಲಸದ ಮಿತ್ತು ನಿಕ್ಕ ಜುಗುಪ್ಸ ಬತ್ತನ ಅತ್ತೆ ಕೆಲವು ಸತಿ ಮಲ್ಲ ಮಲ್ಲ ಅಕ್ಕಲೊಟ್ಟಿಗೆ ಇತ್ತಿನ ಅಕ್ಕಲಿಗೆ ಪೂರ ದಾದಾಲ ಒಂಜಿ ಅನ್ಯಾಯ ಅಂಡ ಅಕ್ಕಲ್ದ ಪಂಡ್ರೆ ಆ ಪುಜಿ ಅಕ್ಕಲಿಗೆ ಏರಲ್ಲ ಬಾರಿ ಮುಟ್ಟದ ಅಕ್ಕಲಿತ್ತಿನ ಅಕ್ಕಲ್ದ ಬಂದ್ಬಿಡ ಆರು ಸುಲ್ಲ ಡೆಂಕಿ ಇಂಚಾನು ಅಂಚ ಪಂಡೊಂಡ್ರೆ ಬತ್ತನ ಇರು ಪನ್ನಗ ಎನ್ನ ತಿಗಲಿಗೆ ಬಿಸತ್ತಿ ಪಾಟ್ನ ಅನುಭವ ಒಂದು ದಾಯಿಗಿಯ ಏರಾಂಡಲ ಅಂಚಿನ ಒಂಜಿ ಚಕ್ರವರ್ತಿ ನಲ್ಪ ಇತ್ತಿನಾಯೆ ಆ ಊರನ್ನು ಬಿಡ್ದು ಬರಿಯರೆ ಮನಸ್ಸ ಅಲ್ಲ ಬರುವ ಬುಕದಾಯ ಬತ್ತ ಕಾರಣ ಉಂಡು ಎಂಚಿದೆಯ ಕಾಲದೋಷನ ಕರ್ಮದೋಷನ ಗೊತ್ತಿದ್ದಿ ಸ್ವಾಮಿ ಪಂಡ ಅಂದು ಸ್ವಾಮಿ ಸೋತು ಸಕಲವ ಸೋದರು ಮಾತ ಪುಷ್ಕರನಿಗೆ ಪುಷ್ಕರನಿಗೆ ಒಪ್ಪಿಸುತ್ತ ಎಸೆವಕವನ್ನು ಪೀನದುಳ್ ಐರಿದ ಅಡವಿಗೆ ಎಸೆವಕೌ ಐದ ನಡವಿಗೆ ತನ್ನಯ ಸತಿ ಸಹಿತ ವಿಷಮಲೆತ್ತಗಣಾಡಿ ಪ್ರಭು ಓ ಅಂಚಿನ ಪೊರ್ಲುದ ಊರು ಅಂಚಿತನ ಎಡ್ಡೆ ಅರಸುಲ್ನ ಒಟ್ಟುಗು ಬಾರಿ ಪೊರ್ಲುಡು ಸಂಸಾರ ಕರಿತೊಂದಿತ್ತಿನ ಕಲಿ ಇಂಕುಲು ಪೂರ ಒಂಜಪ್ಪೆ ಬಾಲೆಲ್ಲೆಕ ಇನೆ ಪಕ್ಕಿಲ್ಲೆಕ ಪೊರ್ಲುಡಿತ್ತ ಅರ್ನ ಬಗ್ಗೆ ಪನ್ನಗ ಮತ್ತು ಸಂತೋಷ ಆಪುಂಡು ಸ್ವಾಮಿ. ಪಕ್ಕಿಲು ಪೊದು ಪಾತೆರದಿ ಲೋಕಡೊಂಜಿ ಸಂಸಾರ ಕರಿಪುನಂಚಿತನ ಯೋಗ್ಯತೆ ಬೈದಿಂದ ನಳ ಚಕ್ರವರ್ತಿ ಅಂದಿಯ ಒಂಜಿ ಹಂಸ ಪಕ್ಕಿಲ ಒಂಜಿ ಗಿಳಿಲ ಪೊದು ಪಾತೆರದಿ ನೀರೇ ಗೊತ್ತು ಕೆಸರಡು ತಿಕ್ಕದು ಪೂರ್ಣ ಹಂಸ ಪಕ್ಕಿ ಜೀವದ ಆಶೆಡೆ ಮೇನು ಒಂಜಿ ಮೋ ಕೊಂಡ್ ಕಣ್ಣಿಡುತ್ತು ಒಂದು ಇತ್ತನಿಗೆ ಐದು ಪತ್ತು ಕೊಣತ ಸಾಂಖ್ಯೆ ಕೆಲ ಸಮಯ ಕರಿಣಗಾಯಂತ ಸಂಸಾರನು ತೋಡುಂದು ಆಸಾಂಡಿಗೆ ಅವು ಪೋಣು ದಾಂಡ ನರಮಾನಿ ಪತ್ತನಂಚಿನ ಈ ಎಂಕಲೆ ಗಾಯಿ ಸಂಸಾರ ಬುಡ್ಡಲ ಐನು ಸಸಾರ ಮಲ್ಪನ್ನ ಮೇನೆ ಸಾಂಖ್ಯೆಗೆ ಅಂಚಿತ್ತನಲ್ಪ ಪಕ್ಕಿಲು ಪಾತೆರ್ನ ಪುದು ಮುರ್ಗ ಪಕ್ಕಿಲ್ನ ಭಾಷೆ ತೆರಿನಂಚಿತ್ತನ ನಳ ಚಕ್ರವರ್ತಿಲು ಪೊರ್ಲುಡುಪ್ಪು ನೀನು ದೇವರಿಗೆ ತುಯ್ಯರೆ ಸೈಸೊಂಡ್ರೆ ಐಜದ ಅನ್ನ ತಾಯಿಗೆ ಅಂಚಪುರ ಪಾತಿರುವ ಉತ್ತರ ನಿಷಾದ ದೂರಿಯನ ಮೆಗ್ಗಿಬೂರ್ನಯ ಸಂಬಂಧಡು ಪುಷ್ಕರೆ ದೂರಿ ಇಲ್ಲಿ ಗೊತ್ತುಂಡೆ ಇರಿಗೆ ಮಹಾ ದುರ್ಬುದ್ಧಿದ ಹುಡುಗಿ ಇಮ್ಮೇನೆ ఆయన ಸಮ ಮಲ್ತದು ಒಂಜಿ ಜಾಗಪುರ ಕೊರ್ದು ಹಾಗೆ ಒಂಜಿ ಸಂಸಾರ ಪುರ ಮಲ್ತದು ಒಂಜಿ ಎಡ್ಡೆಪುದ ತಾದಿನ್ ತೋಜಾಯನೆ ಆಂಡ ಪೇರು ಮೈತಿನ ಕೈಕೆ ಕೊಡತನಂಚಿತ್ತನ ಇಸತ ಉಚ್ಚುದ ಲೆಕ್ಕ ಬತ್ತೆ ಒಂಜಿ ದಿನ ದಾಯಿಗೆ ಬತ್ತೆ ಒಂಜಿ ಬ್ರಾಣನ ಒಟ್ಟಿಗೆ ಸೇರೊಂದು ಎಡ್ಡೆಡ್ ಪೊರ್ಲುಡು ಮೋನೆಡು ಬೊಲ್ದುದ ತೆಲಿಕೆನ ತೆಲ್ತೊಂದು ಬೊಲ್ದುದ ತುತ್ತೈತ ಪಾಡೊಂದು ಬತ್ತನಾಯೆ ಬತ್ತದ ಪಾತೆರಿಯರೆ ಉಂತಿ ನಮ ನಮ್ಮ ಪೊರ್ಲುಡುಪ್ಪುನು ಮಾತ್ರ ಎತ್ತು ನಮ್ಮ ಪುಂಜಿ ಪೊರ್ತು ಪೋಯರೆ ಬೋಡಾದು ಒಂಜಿ ಗೊಬ್ಬು ಗೊಬ್ಬುಗ ಅಂದು ಪಂಡದು ಸುಹೃದ್ಯೂತ ಗುಂತೀರಿ ಎಡ್ಡೆಡು ಪಾತೆರದ ಗೊಬ್ಬು ನಿಂದು ಪೊರ್ತು ಪೋಯರೆ ಗೊಬ್ಬು ನಾವು ತಪ್ಪತ್ತ ಅರಸುಲೆ ನೀ ಬಿನ್ನೆರು ಇಲ್ಲಡೆ ಬತ್ತಲಿಂದಾಂಡ ಒಂಜಿ ಆತು ಮನಸಾಯಿ ನಡೆದು ಬುಕ್ಕ ಒಂಜಿ ಕುಸಾಲಗಿಂದು ಒಂಜಿ ರಾಜಮನೆ ತರದಕಲ ಗೊಬ್ಬುನವು ಅಪರಾಧ ಅತ್ತು ಐಕೆ ಒತ್ತೊಂದು ಎಂಕಲ್ನ ಅರಸುಲ್ಲ ಗುಪ್ಪುಗೊಂದು ಜತ್ತೇರಿ ಸುರೂಟು ಗೊಬ್ಬು ನಾವು ಸುಹೃದ್ ಎಡ್ಡೆಡು ಅಂಡ ಐಡ್ದು ಬೊಕ್ಕ ಒಂಜೊಂಜನೆ ಪಣವು ದಿಯರೆ ಸುರುಪತ್ತಿಯರು ಒಡ್ಡ ಒಡ್ಡಿ ಒಡ್ಡ ಒಡ್ಡಿದಿಯರೆ ಸುರುಪತ್ತಿಯರು ಓಹೋ ವೈನು ಮತ ದಿಯರು ಗೊತ್ತುಂಡೆ ದಾದಪುರ ರಾಜ್ಯ ಕೋಶ ಭಂಡಾರ ಎಂಚಿನ ಉಂಡು ಅರಡೈತಿನ ಪೂರೆಲ್ಲ the ಒಂದು ಪೊಹೇರಿ ಏರೇರು ಬತ್ತದ ವಾವಾನ ಮನೆ ಪಂಡಂದಾಂಡಲ ಈ ಗೊಬ್ಬುಡು ಕುಲ್ಲು ನಕಲಿಗೆ ದಾದ ಚಟ ಬತ್ತುನ್ನ ಸ್ವಾಮಿ ಪರಿಣಾಮ ಪರಿಣಾಮ ದಾದ ಸ್ವಾಮಿ ಮಾತೆಲ್ಲ ಕಳೆ ಉಂಡೇರಿ ಅರೆಲ್ಲ ಕಳೆ ಉಂಡೇರಿ ದಮಯಂತಿ ಅಪ್ಪನ ಮೇಳ್ಳಿತ್ತನ ಬಂಗಾರು ತುತ್ತೈತ ಮಾತೆಲ್ಲ ಕೊರ್ದು ಅಪ್ಪೆ ಬತ್ತದು ಉತ್ತದು ತೂನಗೆಂಕಲ್ನ ಕಣ್ಣಿಡು ನೀರು ಬತ್ತದು ದಾಲಜ್ಜಿ ಈಯರೆ ಒವುಲಜ್ಜಿ ನನ್ನ ಮಾತ ಕಳೆವನ್ನ ಪೊರ್ತುಡು ಮೇಟಿತ್ತಿನ ಬಂಗಾರ ತೋಚಿಂది ಐನು ಕೊರ್ಲ ಐಟ್ ಇಂಕ ಗೆಲ್ಪೆರೆ ಸಾಧ್ಯ ಉಂಡು ಓಡೆ ಬಿಟ್ಟದ ಚಟೈ ಗೊಬ್ಬು ನಕ್ಲಿಗೆ ಆ ಅಪ್ಪೆಲ್ಲ ಕಂಡನೆನ ಪಾತೆರತ್ತ ಅಂದ ಪಂಡದು ದೆತ್ತಿನಿ ಕೊರ್ನಿ ಇತ್ತಿನೇನು ಪೂರ ಅವಲ ಪೋಡು ಹೋದು ಸರ್ವತ್ವಲ್ಲ ಕಳೆ ಒಂಡೇರಿ ಕಳೆ ಉಂಡು? ಹಿಡಿದು ಬೊಕ್ಕ ಆ ಪುಷ್ಕರಿಣಿ ದೌಷ್ಟ್ಯದ ಸೊರಟು ಮಲ್ಲ ಸೊರಟು ಲೆತ್ತದ ಪಣ್ಣಿ ಎಂಚ ಮಾತೆಲ್ಲ ಕಳೆ ಒಂದ ಒಂಜಿ ಕುಂಟು ನಿಕ್ಕ ತುತ್ತೆರೆ ಅಂದ ಪಂಡದು ಸೊಂಟಗು ತುತ್ತೆರೆ ಪಂಡ್ರೆ ನಾಚಿಗೆ ಹಾಕೊಂಡು ಕೋಮನೊಡು ಉಂಟಾದೇರಿ ಅಪ್ಪೆ ದಮಯಂತಿ ಅರೆಗ ಆಜಿ ಮೊಳತ ಒಂಜಿ ಸೀರೆನು ಕೊರ್ದು ಪೀದಾಡ್ಲೆ ಮುರ್ತುವುದು ಪಂಡದು ದೇಶಾವರ ಕಡಪುಡಿಯರಿ నేను ಮಾತ ಕಣ್ಣಿಡು ತೋಯ್ನಿಡ್ದು ಬೊಕ್ಕ ದಾದಂದ ಪನಡು ಸ್ವಾಮಿ ಎಂಚಿನಾದ ಪನಡು ಅಂಚ ಈ ಊರು ಬುಡ್ದು ಬತ್ತ ಬುಡ್ದು ಬಂದೆ ನಳ ಚಕ್ರವರ್ತಿ ಇದ್ದ ಊರಿಜ್ಜಿ ಇದ್ದಿ ಸ್ವಾಮಿ ಕಾಡಿಗೆ ಹೋದೆ ಕಾಡಿಗೆ ಹೋಗ್ತೀನಿ ದೇವರೇ ದೇವರೇ ಎಂಚಿನ ಕೇಳುದಿಲ್ಲ ಯಾನು ಯಾನು ಉಂತಿನ ನೆಲನೆ ಬಾಯಿ ಬುಡ್ದು ಅತ ಆಕಾಶನೇ ಎನ್ನ ತರೆತ ಮಿಟ್ಟು ಕುಲ್ದುಂಡ ಈ ಪಾಪದಾಯೇ ಸುಳ್ಳು ಪನಯೇ ಸುಳ್ಳು ಪನ್ಪನಿಟಾಗಿ ದಾದ ಲಾಭ ಉಂಡು ದ್ಯೂತ ಸಪ್ತವ್ಯಸನದ ಒಂಜಿ ಐದು ಗೊಬ್ಬರ ಬಲ್ಲಿ ಚಕ್ರವರ್ತಿ ನಾಳೆ ದಾನ ತೆರೆಯದನ ಎತ್ತಿ ದಾದಲ ಒಂಜಿ ಮೋಸ ಕಪಟ ನೆಟ್ಟು ನಡತ್ತನೆ ಪನ್ಪುನೆಕ್ಕೆ ರಡ್ಡು ಪಾತೆರಜ್ಜಿ ಸಮಸ್ತ ಸಂಪತ್ತನ್ನ ಕಳೆಯೊಂದು ಬುಡಿದಿನೊಟ್ಟಿಗೆ ಕಾಡು ಪಾಲಾದ ಪಾತಿದಳ ಚಕ್ರವರ್ತಿ ಪಂಡನಾಂಡ ಸಾಮಾನ್ಯನ ಸ್ಥಿತಿ ದಾದ ವೇದಾಂಗುಲಿನ ತೆರಿನ ಧರ್ಮಾತ್ಮೆಯಾಯಿನ ಪುಣ್ಯ ಪುರುಷಾಯನಚಿನ ನಳಗೆ ಇಂಚಿನ ಒಂಜಿ ವಿಷಮ ಬತ್ತಿನ ಜನ ಸಾಮಾನ್ಯರು ನನ್ನ ದಾದ ಮಲ್ಪೊಡು ಪಲ್ಲೆ ಕಾಲದೋಷನೇ ಅತ್ತೆ ಕರ್ಮದ ದೋಷನೇ ಅದು ತಾಲ ಪರ್ಪುಲಕ ಇಜ್ಜಿ ದೇವೆರಡ ಈತ ಕೇಂದ್ರನಲ್ಲಿ ಭಗವಂತ ನಾಳೆ ಓಳೇ ಉಪ್ಪಡು ಎಂಚನೇ ಉಪ್ಪಡು ಆಯಗೊಂಜಿ ಮನಸ್ಸಿಗೆ ಸೌಖ್ಯ ಕೊರ್ಲ ಬದುಕುನ ಒಂಜಿ ಬುದ್ಧಿನಿ ಆಯಗ ಅನುಗ್ರಹ ಮಲ್ಪುಲ ಧೈರ್ಯನು ಆಯೆ ಬುಡ್ದು ಬುಡಂದೆ ಆಪತ್ತದ ಕಾಲುಡು ಧೈರ್ಯನೇ ಸರ್ವತ್ರ ಸಾಧನ ಪರ್ಪುನ ವಿಷಯನೂ ಆಯ ಅರ್ಥ ಮಲ್ತರಡ ದೇವರೇ ಈತ ಮಾತ್ರ ಆಯನ ಹಿತೈಷಿಯಾದ ಯಾನು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತು ಯಾತೆ ಅಂದಪ್ಪ ಓ ಈ ಪಂಡತ ಆಯ್ ಕಾಡಿಗೆ ಪೋಯಿ ಅಂದು ಯಾನಂಚಾದು ಬತ್ತೇಂದು ಆರು ಪೋಯಿನ ಹಿಡಿದು ಬಕ್ಕಲ್ಪ ಉಂತೆರೆ ಮನಸ್ಸು ಬತ್ತಿ ನಿನ್ನನ್ನು ಪುಷ್ಕರ ಪಿದೆ ಪಾಡಿಯನಾ ಪಿದೈ ಪಾಡಿದ್ದೀರಿ ಯಾನೆ ಪಿದೈ ಬತ್ತೀನಿ ತಾಂಕನ ಯಜಮಾನಿಗೆ ನುಪ್ಪುಜ್ಜಂದನ ಊರು ತಾಂಕನ ಯಜಮಾನಿನ ಮಿತ್ತಿ ಕರುಣೆ ತೋಜಾವನಂತಿನ ಒಂಜಿ ಹಾಳು ನರಮಾನಿನ ಒಟ್ಟಿಗೆ ಬದುಕು ನಾವು ಬದುಕತ್ತು ಅವು ಸೈಪು ನಡೆದಲ್ಲ ಕಡೆತ ಸ್ಥಿತಿಯಿಂದ ಅರ್ಥ ಮಲ್ತದ ಈ ಬತ್ತತ್ತ ಏಪಯನ್ನ ಅರಸುಲಾಯಿನಂಚಿತ್ತನ ನಳಚಕ್ರವರ್ತಿಗೆ ಇಜ್ಜಂದನ ಊರವ್ವ ಅಂಚಿನಲ್ಪ ನುಪ್ಪು ನೀರು ಮುಟ್ಟ ಎಂದು ಬಂಡದು ಪಿದಡ್ದು ಬತ್ತನೈ ನಳೆ ಇಜ್ಜನಲ್ಪ ಈ ಇಜ್ಜ ಬಿಡು ಎಡ್ಡೆ ಸಾಧಿಪತ್ಯ ಇರ್ನ ಪುದರ್ಕೆ ಎಂಡೆ ಅಯೋಧ್ಯೆ ಬನ್ಪುನವು ಎಡ್ಡೆ ಊರಿಗೆ ಅಂಚ ಅಡೆ ಪೋಡುಂದಾಂಡ ದಾನೆಲ್ಲ ಬಂಜಿದ ಬಡಿಕ ತತ್ವಾರ ಬರಂದಿಗೆ ದಾಲ ಬರಂದು ದಾಲ ಬರಂದಲ್ಲ ಊ ಅಲ್ಪ ಧರ್ಮಛತ್ರ ಉಂಡು ಅಲ್ಪ ಪೋದು ಈತೋನಿ ನಿಕ್ ಉನಿಯರೆ ತಿನಿಯರೆ ಉಂತಿಯರೆ ಜಪ್ಪೆರೆ ವಾ ವ್ಯವಸ್ಥೆಗಳ ದಾಲ ಕೊರತೆ ಆಪುಜಿದಾನೆ ಪೋಲಪ್ಪ ಪೋಲ ಅವೇ ಅಂದಂದಾಂಡ ಅರಸುಲೆ ಯಾನ್ ಬನ್ನಗನೆ ಅಡೆಗೆ ಪೋತು ಅಲ್ತರ್ದಲೆ ಇರ್ಲೆ ನಾನು ನೂಕುದೋ ಅಂಡ ಯಾನ ಇರ್ನಡೆಗೆ ಬತ್ತಿಂದ ಆಯೆ ಗೊತ್ತುಂಡೆ ಒಂಜಿ ಲೋಕೊಡು ಪಾತೆರ ಉಂಡು ಎಂಚ ಹುಲ್ಲು ತಿಂದಂದಾಂಡ ಕುഞ്ഞಿ ಮುತ್ತುರ್ದು ಬೋವು ನರಮಾನಿ ಆದ ಪುಟ್ಟು ನೀಡಿದ ಬೊಕ್ಕ ಧರ್ಮಗು ತಿಕ್ಕೊಂಡು ಬಂಡದು ಓಲ್ಲ ಪೋದು ತಿರುಗದು ತಿಂಪುನಿ ಎತ್ತಿಗೆ ನಮ್ಮ ಬೆಂದದು ತಿನ್ನೊಡುಗೆ ಅಂಚಾದ ಎನ್ನ ಉಡಲ್ಡೊಂಜಿ ಆಸೆ ಸ್ವಾಮಿ ಎನ್ನ ಉಪ್ಪುದ ಖರ್ಚಿದಾತ ಅಂಡಲ್ಲ ನುಪ್ಪುದ ಖರ್ಚಿದಾತ ಬೆಂದದು ತಿನ್ನುವೆ ಎಂದು ಪನ್ಪುನ ಸಾಮರ್ಥ್ಯ ಎಂಕಿಜ್ಜಿ ಆಂಡ ಒಂಜಿ ಉಪ್ಪುದ ಖರ್ಚಿಗಾಂಡಲ ಆಪುನಾತ ಒಂಜಿ ದಾನೆಲ್ಲ ಬೇಲೆ ಬೆಂದದು ತಿನ್ನೊಡುದು ಒಂಜಿ ಆಸೆ ಉಂಡು ಸ್ವಾಮಿ. ಲೋಕ ಉದ್ಧಾರ ಆಪುಣಂದೇ ಅರ್ಥ. ಕೈಕಾರ ಸಮಯತ್ತಿನಕಲ್ಲ ಬೆನ್ಪುನ ಬೊಡ್ಚಿ ಧರ್ಮಗು ತಿಕ್ಕುನಾತ ತಿಕ್ಕಡು ಎಂದು ಕಾಪುನ ಕಾಲ ಒಂಜಿ ಉಪ್ಪಿಯರ್ಲ ಯಾರು ತೋಜುನ ಅಂಚಿನಕಲ್ಲ ಉಳ್ಳೇರು ಅಣ್ಣಂದು ಸತ್ಯದ ಕಾಲ. ಮುಲ್ಪ ಆಯ್ನಾಥ ಬೆನುಡು ಕಾಯಕನೇ ಕೈಲಾಸ ಕಾಯನು ಉರ್ದುನ ಮಾತ್ರ ಐನು ಬಿರೆಲ್ನು ಬಾಯಿಗೆ ಹೋಗು ಅಣ್ಣಪ್ಪ ಈ ಎಂಚ ಪಂಡ ನಿನ್ನ ಕೆಲಸ ಅಲ್ಪ ಅವನು ಮಲ್ಲ ಬೇಲೆ ಒಂಜಿ ಒಂಜಿ ಸಾರ ಕುದುರೆದ ಬಡ ಅಂಚಪುರ ಕುದುರೆ ಲುಜ್ಜಿ ಇತ್ತರ ಒಂಜಿ ಆತ ಕುದುರೆಲೆಗೆ ಇತ್ತ ಜನ ಉಲ್ಲೇರು ನಿಗಿತ ಬೇತದಾಲ ಕೆಲಸ ಮಲ್ಪೇರ ಮನಸ್ಸಿಜ್ಜಿಂದ ಅಣ್ಣ ಆ ಕುದುರೆದ ಕೆಲಸನೇ ಈ ಮಲ್ಪುಡುಂದ ಅಣ್ಣ ಒಂಜಿ ಇಂಚ ಮಲ್ಪೊಲಿತ್ತುಲ ಇಂಚ ಆ ಕುದುರೆಲೆಗೆ ಕುಡು ಬೇಯ್ಪಾವಿರುತ್ತುಲ ಅಂದು ಕುಡು ಬೇಯ್ಪಾವನಾಡೆಗೆ ಒಂಜಿ ಆತ ಕಣಕ್ ಬುರಬೋಡಾಪು ಕುದುರೆ ಶಾಲೆಗೆ ಒಂದು ಆ ಕಣಕ್ಕುಲೇನು ಪೂರ ಎಂಚ ಆಂಡಲ ಒಂಚೂರು ಸಂಪಾದನೆ ಮಲ್ತದೆ ಅಲ್ಪ ಕೊಣತ್ತೆ ಪಾಡೊಂದು ಇತ್ತ ನಾನು ಅರಸುಲೆ ಓ ಕಣಕ್ಕು ಅಂದಾರೇನ ಅಂದೆ ಕಣಕ್ ಗುಡ್ಡೆಗೆ ಬೋಡ್ಚ ಕಣಕ್ ಗುಡ್ಡೆ ಡೆಪ್ಪುನೆತ್ತ ಗುಡ್ಡೆಗೆ ಬೋದು ಅವಳು ಕಣಕ್ ಕಡ್ಪೊಡ್ಚ ಕಡ್ಪೋಡು ಎನ್ನ ಕೈ ತುಯ್ಯರ ಇಂದೇಟ್ ಯಾನ್ ಇಂಚ ಕತ್ತಿ ಅದನ್ನ ಕತ್ತಿ ಇಂಚಾಪುಂಡು ಉಲಾಯಿ ಬಾಮು నేను ಪತ್ತೊಂದು ಯಾನು ಓಡೆ ಕಡ್ಪು ಸಮಯತ್ತಿನ ಜಾಗೆಡೆ ನಿಕ್ ನಡಪೆರಾಪುಚಿ ನನ್ನ ಗುಡ್ಡೆಡಿ 7 8 ಬಲ್ತದ ಪೊಪ್ಪುನ ಬೊಡ್ಚಿ ಎನ್ನ ಕೈಕಾರನೆ ಕಡ್ತೊಂದು ಬೊಡ್ಚಿ ಬೊಡ್ಚಿ ಒಂಚೂರು ನೀರು ಒಯ್ತದ ಬಾಡೋಳಿ ಆ ಗುವೇಲ್ ಹಿಡ್ದು ಗುವೇಲ್ ಹಿಡ್ದು ಒಯ್ಪೋಡತ್ತೆ ಅವು ಅಂದು ಎನ್ನ ಜುವ ತುಯ್ಯರ ಇಂದು ಮುಡುಪು ಯಾನು ಕೊಡಪ್ಪನ ಗೊಂದು ಬಣ್ಣದ ಗುವೇಲ್ಗೆ ತುಯ್ಯಡ ಗುವೇಲ್ ಒಯ್ತದಿಚ್ಚ ಮಗ ಪೊಡ್ಚಿ ಯಾನ್ ತೀರ್ತು ಬುರಿಯಡ ಬೊಡ್ಚಿ ಬೊಡ್ಚಿ ಆ ಪಾಮರಡು ಉಂತುದು ತೀರ್ತಿರ್ದ ನೀರು ಒಯ್ಪುನಗ ಓಲಾಲ ದಿನ ದಿನ ಹೆಚ್ಚಾದ ಈ ಗುವೇಲ್ಗೆ ಬುರಿಯಣ್ಣ ಕಡ್ಡೆದೊಟ್ಟಿಗೆ ಬೊಡ್ಚಿ ಯಾನ್ ಇಜಿಲನೆ ಬಗ್ಗದೆ ಪುಣೆ ನನ್ನ ಪೀರ ಬಗ್ಗನಲ್ಪ ಬಗ್ಗೆದ ತಿರ್ತೆ ಎಂಚಲ ಬಗ್ಗದುಲ್ಲತ್ತ ಹುಲ್ಲೊಂದೇ ಎಂಜು ಕೆಲಸ ಮಲ್ಪುಲ ಎಂಚವು ತೂತಲ್ಪ ಕೊಲ್ಲುದು ಒಂಚೂರು ತೂತೊಕ್ಕಂದ ಲೆಕ್ಕ ಕಣಕದಿಯೋ ನಿತ್ತ ನಾನು ಕಣಕ ಬೆತ್ತೇನ ಕೊಳತು ಮಾಡಬೇಕು ಕಣಕ ಸೂ ನೂಕುನೆ ಎಂದು ಬಂಪೇರತ್ತ ಸೂ ಬೊತ್ತಾವೋ ಒಂದು ಪುಣೆ ಸೂ ನೂಕೊಡ್ಡಲ ಕೈ ಸಮ ಬೋಡತ್ತೆ ಸ್ವಾಮಿ ಎನ್ನ ಕಾಯ್ತು ಓಡೆಗಿಂದಿ ಅನ್ನ ಕಣಕು ನೂಕುನು ಎನ್ನ ಕೈವೋ ಕಣಕು ಒಂದು ಬೇತೆ ಗೊತ್ತಾವು ಬುಕೊಂಜಿ ನಿಕ್ ಪಿತ್ತದಲ್ಲ ತೊಂದರೆ ಇಜ್ಜತ್ತ ಪಿತ್ತ ಇತ್ತನೇಟದಲ್ಲ ಇಜ್ಜಾಂಡು ನನವಲ ಶುರುವಾಪುಣ ಬೊಚ್ಚಿ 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 ಅವು ಮತ್ತ ಈ ಸ್ಕೂಲ್ ನಲ್ಪನೆ ಒಂದು ಕೆಲವು ಬೇಲೆ ಮಲ್ತಂದ್ರೆ ಈ ಪುಗೆತ್ತ ಸಾಕೋಗುಮಂತ ಪಿತ್ತ ಬರೆಯಲ್ಲ ನಾನು ಇತ್ತನೇಟ ಮಂತಿ ಇಜ್ಜಾನು ಇನ್ ಕರ್ತಾಪು ನಿಕ್ ಕುದುರೆದ ಮಿತ್ತಿ ಹೆಚ್ಚ ವ್ಯಾಮೋಹ ಇತ್ತನ ಬೇರೆನೆ ಮಂತೊಂತನೆ ಆಂಡ್ ಮಲ್ಲಜ್ಜಿ ಪತ್ತೆ ತೊಟ್ಟಿಗೆ ಪತ್ತೊಂಜಿ ನಿನ್ನ ಬೇಲೆ ಪರ ಇಂಚ ತೂಕ ಇತ್ತ ಉಳ್ಳೆರತ್ತ ಅಕ್ಕಲ ಒಟ್ಟಿಗೆನೆ ಸೇರೋನು ನಾವು ನಿಕ್ಕೆ ಬೇನೋಡತ್ತ ನಿಕ್ಕ ಆಪುನ ಬೇಲೆ ಮಲ್ತು ಅಪ್ಪಗ ಅವೇ ದುಂಬುದ ಬೇಲೆನೆ ಅನ್ನು ಮುಂದುವರಿಸಾವ ಅನ್ನು ಮುಂದುವರಿಸಾವನೆ ಮುಂದುವರಿಸಾವನೆ ದನಿಕಲೆ ಓ ಇದು ಬೇಜಾರು ಮಂತಾರೆ ಬಲ್ಲಿ ಇಜ್ಜಪ್ಪ ಮತ್ತೆ ಬೇಲೆಗೆ ಅನು ಬರ್ಪೆ ಈರಿಂಕ ಬೇಲೆ ಕೊರ್ಪರ್ ಎಲ್ಲದ ದಿನಕ್ಕೂ ಇರೇಕಲ ಸಮಸ್ಯೆ ಇರಲಿ ಎಂಕಲ ಸಮಸ್ಯೆ ಇರಲಿ ಬಲ್ಲಿ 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 ಬೊಕ್ಕ ಈರು ಬಾಯಿ ಬಿಡ್ದು ಎಲ್ಲ ಅಂಚ ಅಂಚ ಅಂದು ಪಣ್ಪುಣೆ ಹಿಡ್ದು ಈ ಯಾನೆ ಒಂಜಿ ಐನು ಸುರುಟೆ ಕೇನ್ಗಾನ್ ಓ ಈ ಬೇಲೆಗೆ ಒಂಜಿ ಸಂಬಳ ಒಂಜಿ ಉಂಡತ್ತಿ ಹಾ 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 ಗುಪ್ಪು ನಾಡಲ ಲತ್ತದ ಗುಪ್ಪುಡು ಅಂಚಾನಕ ಬೊಕ್ಕ ಗುದಲ್ಲ ಸಮಸ್ಯೆ ಆಪುಂಡು ಕೊಂಜಿ ಏತನ ಒಂಜಿ ನಿಗಂಟ ಅಂಡ ಬೊಕ್ಕ ಇಂಕ ಬೋಲಿ ಅತ್ತೇಳಿ ನಮ್ಮ ಕೊಂಜಿ ಕ್ರಮ ಉಂಡು ಸಾಧಾರಣ ಒಂತ ದಿನ ಬೇಲೆ ತೂಪುನಿ ಆಯೆ ಏತು ಸಂಬಳದಾಯಿ ನಿಂಕಲ ಲೆಕ್ಕ ಪಾಡುವ ಬೇಲೆ ತೂದು ಬೇಲೆ ತೂದು ಒಟ್ಟು ಸುರುಕು ಸಂಬಳ ಪಂಡದು ಬುಕ್ಕ ನಿನ್ನ ಬೇಲೆ ಆತಿಜ್ಜಿ ಕಡಿಮೆ ಮಲ್ಪುಗ ಅಂಚಪುರ ಇಜ್ಜಿ ನಮ್ಮದು ಅವು ಮಲ್ಲೆಜ್ಜಿ ಐಕ ಬನ್ನೆ ಕೋತೋನ್ಗ ಒಂಜಿ ಈತನ ಒಂಜಿ ಸುರುಕು ಒಂಜಿ ನಿಗಂಟು ಇಜ್ಜಿ ಸುರುಕು ನಿಗಂಟು ಸಂಬಳ ಉಂಡು ಸಂಬಳ ಉಂಡು ಇತ್ತೆ ಸಂಬಳ ನಿಕ್ ಏರೆ ಕೊರ್ರೆ ಸಂಬಳ ಇಂಕ ಬೊಡದಿ ಜೋಕುಲುಂಡು ఒక ನಿಕ್ಕಲ ಮದಿಮೆ ಆತಿರ ಇಂಕದನೆ ಮದಿಮೆರಲ್ಲಿ నుండి ಕೇನ್ಯಾನೆ ಮದಿಮೆ ಆತನೆ ಬೊಡದಿ ಜೋಕುಲುಂಡೆ ಇಂಕ ಅಕಲು ಊರುಡುಲ್ಲೇರು ಅವಳು ಉಲ್ಲೇರು ಅಕ್ಲೇನು ಬುಡ್ದು ಆಯ್ತನೆ ಅದು ಸಮಯತ್ತಿನಕ್ಲಿಗೆ ಪೊಣ್ಣು ಕೊರ್ಪು ಜೇರು ಮಾರಾಯ ಕೆಲವು ಸಮಾಜನಕ್ಲೆ ದಿಕ್ಕುಜಿ ಸಮಾಜ ಅಂದನಕ್ಲೆಗೆ ತೊಂದರೆ ದೇವರು ಮಲ್ಲಾರ ದೇವರು ಮಲ್ಲಾರ ಬುಕ್ಕ ಮದಿಮೆ ಪಲ್ಪರು ಯೋಗ ಯಾವು ಅನ್ನಂದು ಆಯಕ್ಕೆ ದಾನೆ ತಿಕ್ಕಿಜಿ ಇಂಬ್ಯಾಗ ದಾನೆ ತಿಕ್ಕಿನ ಒಬ್ಬರ ಸುಳ್ಳು ಅವು ಅಕ್ಕಲಕ್ಕಲಿಗೆ ಬರೀನವು ಅಕ್ಕಲಕ್ಕಲಿಗೆ ತಿಕ್ಕೊಡು ಅಂದಪ್ಪ ಕೆಲವು ಸರ್ತಿ ಮಾತೇರ್ನ ಮಂಡಿಡ್ಲ ಬರೆದುಪ್ಪೇರು ಅವು ಒರಿ ಒರಿ ತೂವಂದೆ ಪಾತೆರಂದೆ ಕೆಲವು ದಕ್ಕಲಿಗೆ ಮದಿಮೆ ಆತು ಜಿನ್ನಾಂಡ ಕೆಲವು ಪೊಂಜನಕಲೆಗೆಲ್ಲ ಮದಿಮೆ ಆದು ಪೂಜಿ ಅನ್ನಂದು ದಯಪಂಡ ಆನ್ಲ ತರೆಟ್ ಇಮ್ಮೆಯನ್ನು ಬರೆಸ್ತಿಂಡು ಒಂಜಿ ಆನಗೊಂಜಿ ಪೊಣ್ಣು ಪುಣ್ಣಿಗೆ ಅಂದು ಬೊಕ್ಕ ಸಮಾಜಿ ಸಮಾಜಿ ಇಂದು ಪಣ್ಪುಣಕ್ಲೆ ಕೇಂದ್ರ ಕೇಂದ್ರದ ಬೋಡಿನಿ ಈ ಪೂರ ಸಮಾಜನ ಏರುಲ್ಲೆ ಹೊರ ಏರ್ಲಜ್ಜಿ ತರೇನೇ ಸಮ ಮಾತಾ ಸಮಾಜನಾಗಿ ತರೇನೇ ಸಮ ಮಾತ ಸಮಯತನೇ ದೇವೇರು ಅತ್ತ ಭಗವಂತ ಅಂಚೆ ಯಾನ್ ಇಚ್ಛುವಾಸ ಮಲ್ಲಜ್ಜಿ ಮಲ್ಲಜ್ಜಿ ಬೇರೆ ಮಂತ ತಿಂಪೆ ನಿಂಗೆ ಇಚ್ಛುವಾಸ ಅಣ್ಣ ಒಂಜಿ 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 15 ದಿನದ ಬೇಲೆ ತೂಕ ನೀನು ಅಂದ್ ಬೊಕ್ಕ ಇರ್ನ ಒಂಜಿ ಕ್ರಮಪ್ಪ ಅಂದ ಒಂಜಿ ನಿಘಂಟ ಆಯ್ಬಕ್ಕ ಒಂಜಿ ಪನಿತು ಹೆಚ್ಚಾವನ ಕ್ರಮಪ್ಪ ಅಂದ ಉಣ್ಣು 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 ಉಣ್ಣತ್ ಅವು ಕೆಲವು ಸರ್ತಿ ಇಂಗ್ಲಜ್ಜೆ ಬಂಡ ತಿಂಗಳು ತಿಂಗಳು ಏರವ ಏರ್ಸಾವಣ ವರ್ಷಗೊರ ಏರವ ಅಪ್ಪಾಗ ಏರ್ಸಾವನ ಕ್ರಮ ಅದು ಏರ್ಸಾವನ ಕ್ರಮ ಉಂಟು ಅವು ಇತ್ತು ನಮ್ಮಲ್ಲ ಕೆಲವು ಸರ್ತಿ ಬೇಲೆ ಸಮಯ ಜನ ಅಕ್ಲೆಗೆಲ್ಲ ಏರ್ಸಾವನ ಕ್ರಮ ಉಂಟು ಏರ್ ಸಾವಿರ ಆಯ್ತಿರ ಬಕ್ಕಲ್ತು ದೇರ್ ಸಾವಿರ ಬೇಜಾರು ಮಲ್ಪಡ ಪ್ರಾಮಾಣಿಕವಾದ ಈ ಬೆಂದನ್ನ ಲಾಯದಂಚಿ ಪಾಪ ಸರಿ ಸಮ ಸಮ ಬೇಜಾರು ಮಾಡ್ಕೊಳ್ತೀವಿ ಏರ್ಲ ನೆತ್ತ ಬಗ್ಗೆ ಆಲೋಚನೆ ಮಲ್ಪೊಡ್ಚಿ ಚಕ್ರವರ್ತಿ ಆಯ್ನಂಚಿನ ಒಂಜಿ ನರಮಾನಿ ಬತ್ತಂಡ ಪೇದಿನ ಅಪ್ಪೆ ಬತ್ತಂಡ ರಾಜಪುರೋಹಿತೆ ಬತ್ತನ ಮಾತ್ರನೇ ಲಕ್ಕೋಡಿಯ ಲಕ್ಕೋಡಿನ ಸ್ಥಿತಿ ಉಪ್ಪುನ ಒಂಜಿ ಸಭೆ ಇಂದು ಊಜಕ್ಲ ಸಂಬಂಧಪಡದ ಏರೋ ಒರಿ ಬಂದಾಗ ಯಾಂದಾಯ ಲಕ್ಕೆ ಈ ಪ್ರಪಂಚಡು ವಿಸ್ಮಯ ಅನ್ನುಂಡು ನಮ್ಮ ತೂದು ತೆರೆಯಂದನ ನಮ್ಮ ಕೇಂದ್ರ ತೆರೆಯಂದನ ಒಂಜಿ ವಿಷಯ ನಮ್ಮ ಕಣ್ಣೆದುರುಗು ಒರೋನೇ ಬತ್ತು ಉಂತನಗ ಒಂಜಿ ಅಜಪ್ಪಾಪುನಿ ತನ್ನ ಮದಪ್ಪುನಿ ಅಂಚೆ ಲಕ್ಕದ ಪೋಪುನ ಕ್ರಮ ಉಂಡು ಅಂಚ ಮಾತ್ರ ಲಕ್ಕೆ ಅವರ ಇನಿತ್ತ ಸಭೆಯನ್ನು ಈಡೆಗೆ ಮುಕ್ತಾಯ ಮಲ್ಪುಗ ಎಲ್ಲದ ರಾಜ್ಯಸಭೆ ತೂಕ ನಮಸ್ಕಾರ. ఆయన నెనపాపుని ఆ పుణ్యాత్మన ఆయన పుదరదాదానికి బాహుకేంది పండే ಆಯ ಮುರಣಿಂಜಿ ಬಾರಿ ಮಲ್ಲ ಬೇಲೆ ಮಲ್ತೆ ನಮ್ಮ ಊರುಡು ಒಂಜಿ ಪೊಣ್ಣು ಕುದುರೆಗೆ ಬಾರಿ ಅಹಂಕಾರ ಬರ್ತದೆ ಲಾಯಡು ಇತ್ತಿನ ಕುದುರೆಗಳಿಗೆ ಪೂರ ತಾಡ್ದು ಕಟ್ಟಿನ ಬಲ್ಲದ ತುಂಡು ಮಲ್ತದೆ ಊರಿಡಿ ಬಲಿಪುನಗ ಏರೆಗಲ ಆ ಕುದುರೆನ ಪತ್ತೆರ ತಿರ್ಜಿ ಈ ಪುಣ್ಯಾತ್ಮೆ ಬೋದು ದಾದ ಮಲ್ತೇರ ದಾದ ಎದುರು ಉಂತನೆ ತಡ ಈಮೇಲೆ ಕಾರಣಕ್ಕೇರ ಶುರು ಮಲ್ತನ ಆ ಕುದುರೆ ಅಂಚಾದ ಆ ವಿಭಾಗಡು ಆಯನ ಮುಖ್ಯಸ್ಥೆ ಎಂದು ಮಲ್ತದೆ ಇತ್ತೆ ಓಡೆ ಮುಟ್ಟ ಬಂಡ ನಮ್ಮ ಮನಸ್ಸಿಗೆ ಬಾರಿ ಮುಟ್ಟದ ಯಾತೆ ಒಂಜಿ ರಡ್ಡು ಪಾತಿರ್ನಗಲ್ಲ ಆಯನ ಪುದರೇ ನೆನಪಾಪುನಿ ಆಯಡನೆ ದಾದಲ್ಲ ಸುಖ ಕಷ್ಟ ಪಾತಿರ್ಗ ಅಂದಾಪುನಿ ನಮ್ಮಲ್ಲಿ ಎತ್ತಿಗೆ ನಾಡಾಗ ಬೇಜಾರಾಪುನು ಯಾನಿತ ಬೋಂಟೆಗೆ ಓಲಾದ ಪನಂದ ಮಿನಿ ಪೋಯೆ ನಾಂಡ ಯಾನ ಬರ್ಪು ನಾಡೆ ಮುಟ್ಟ ಕಾರು ಪೊತ್ತನ ಪುಚ್ಚದ ಲೆಕ್ಕ ಅಂಚಿ ಇಂಚಿ ಇಂಚಿ ಅಂಚಿ ಸುದು ಎಂದುಪ್ಪಿ ಉಣೈ ನುಪ್ಪು ನೀರು ಮುಟ್ಟಾయి ಅಂಚಾದ ಒಂಜಿ ಪನ್ನುಡು ಬಾಹುಕ ಓ ಓಲಯ್ಯ ಇರು ಒಂಜಿಲೆ ಪುನಗ ಒರ್ಂಬ ಕೊಂದು ಬತ್ತೇಂದಿ ಅರಸುಲೆ ನೆಂಚಿನ ಕತೆ ಈ ರೋಡೆ ಬಿದ್ದಾಡಿನೆಂದು. ಅಲ್ಲ ಅಲ್ಲ, ಕೆಲವು ಸತಿ ಪಾತೆರ್ನಗ ಆಲೋಚನೆ ಮಲ್ಪುಜ ಓಡೆಗ್ ಕೇಂದ್ರ ಬಲ್ಲಿ ಅಪಶಕುನಾವು. ಓ ಒಂಟಿ ಪ್ರಾಣಿ. ಪಾತೆರ್ನಾಗ ಮತ್ತೆ ಕೆಲವು ಅಪಶಕುನ ಆಪುಂಡು. ಜಾತಿ ಮರಿ, ಹೊಸಕರ, ಪುಚ್ಚೆ ಇನ್ನು ಮತ್ತೆ ಅಡ್ಡ ಬರ್ರೆ ಬಲ್ಲಿ ಇಂದ್ ಲಕ್ಕ ಓಡೆ ಪೂರ ಕೇಂದ್ರ ಬಲ್ಲಿ. ಪಕ್ಕಡೆ ಜನ ಪೂರ ಈ ಸಾಕುನ ನೆನೆ ಪೊಡ್ತಿ ಕುದುಕೆ ಬುಲ್ತುಂಡ ಬೊಡ್ಚಾಂದನಗೆ ಅವೇ ಕುದುಕೆ ಎದುರು ತಿಕ್ಕಂಡೆ ಎಡ್ಡೆಗೆ ಸ್ವಯಂ ಮುಕ್ಲೆ ಅತ್ತಿ ಏನ ನೀರು ಅಪ್ಪ ಸಾಕುನ ಅವನ್ ಪರತ್ತ ಇತ್ತ ಪುಚ್ಚೆ ತಿಕ್ಕಂಡೆ ಎಡ್ಡೆ ಎತ್ತು ಬಂದಿದ್ದಾರೆ. ಇತ್ತ ಒಂಜಿ ಇಲ್ಲಲ್ದ ಪುಚ್ಚಂಡು ಅಂದ್ ಇತ್ತ ಇರ್ನ ಇಲ್ಲಡಿ ನಮ್ಮ ಇಲ್ಲಡಿ ಪುಚ್ಚೆಜ್ಜ ಇತ್ತ ಇರ್ ಪಿದಾಡ್ನಾಗ ಏಪಲ ಇರ್ನ ಕಾಯ್ತಲೇ ಇಪ್ಪುಡು ಬಣ್ಣಗ ಕಾರ್ಗ್ ತಾಕುಜವು. ಇಲ್ಲದ ಪುಚ್ಚೆ ಪೂರ ಅಡ್ಡ ಬರ್ತದೆ ಅದೊಂದು ಶಾಸ್ತ್ರ ಇಜ್ಜಿಂದಲ ಬೊಕ್ಕ ಇರಿಗೆ ಯಾನೆಂಚ ಅಪ್ಪ ಸಾಕೋಣ ಯಾನೊಂಜಿ ಇಲ್ಲದ ಪುಚ್ಚೆ ಅಂದಿಲ್ಲ. ನಾನು ಮಲ್ಲಜ್ಜಿ ಯಾನು ಬೋಂಟೆ ಬಿದ್ದಾಡ್ಡಿ. ಬೋಂಟೆಗ ಅಪ್ಪಗ ಯಾಲ ಬರ್ಪುನತ್ತ ಬೋಂಟೆ ಇರು ಒರಿಯೇ ಒಪ್ಪುನ ಅಪ್ಪಗ ಏನನ್ ಬಿಡ್ತು ಒಪ್ಪುನ ಈ ಪೇಂಟೆಗೆ ಪೋಣ ಬಲ ಬೋಂಟೆಗೆ ಬಡ್ಚಿ ಯಾನದಾನೆ ಬೋಂಟೆ ತೂವಂದನೆ ತೂತನ ಯಾಕ ಬೋಂಟೆಗೆ ಯಾನ್ ಬರ್ಪೆ ಇರು ನೋಟು ದಾನೆ ಬರಂದೆ ನಿಕ್ಕ ಕಾಡ್ಡು ಪೂರ ಅಂಚಿಜಿ ಪೋರ ಆಪುಜಿಗೆ ಅವು ಈರುಪ್ಪುನಗ ಆಪುಂಡು ಒಂಜಿ ಜನತನ್ನ ಧೈರ್ಯ ಬೊಕ್ಕ ಬರ್ಪೆ ಇತ್ತ ತುಲ ಯಾನು ಪೋಪೆ ಈ ಎನ್ನುಟ್ಟಿಗೆ ಬರ್ಪ ಅಂದು ಈ ಎಂಚ ಬರ್ಪ ಈರೆಂಚ ಬೋಪುಣೆ ಯಾನು ಕುದುರೆಡು ಯಾಲ ಕುದುರೆದ ಬೀಲ ಬತ್ತೊಂದು ಬರ್ಪೆ ಕುದುರೆದ ಬೀಲ ಬತ್ತದ ಎತ್ತು ದೊಂಕೋವು ಪಿರಾವು ಕುದುರೆದ ಪಿರಾವು ಬೀಲ ಬತ್ತೇರೆ ಅಲ್ಲ ಅವು ಯಾನಂಚ ಒಟ್ಟು ಬೀಲದ ಲೆಕ್ಕ ಬರ್ಪೆ ಅಂದು ಬೊಡ್ಚಿ ಅಂತ ಅದೊಂದು ಕೆಲಸ ಮಲ್ಪಕ ಬರಡುಂದೇ ಇತ್ತಂಡ ಯಾನೊಂಜಿ ಕುದುರೆನ ಏರುವೆ ಈಲಾ ಒಂಜಿ ಕುದುರೆನ ಏರ್ಲ ಆಂಡ ಒಂಜಿ ವಿಷಯ ಇದ್ದ ಪನೋಡಿಯ ಈ ರೀತಿ ಬೋಂಟೆಗೆ ಓಪನ್ ಎತ್ತ ಅಂದೆ ಏನನ್ ಲೆತೊಂದು ಬೋಂಡೆ ಲಾಭ ತಂದೆ ನಷ್ಟ ಆಪುಜ ಒಂಜಿ ಸುರು ಲಾಭ ದಾದ ಲಾಭ ಈ ರೀತಿ ಬೋಂಟೆ ಓಪುಣೆ ಬೋಂಟೆದ ಕ್ರಮ ಎಂಚ ವಲ್ನೆಗೆ ಎಂಚ ಬೊಬ್ಬೆ ಬಾಡೊಂದು ಓಪುಣೆ ಅಂದೆ ಗಂಡಿ ಗಂಡಿ ಬಲ್ಲೆ ದೀಪುಣು ಅಂದೆ ಐದು ಬೊಕ್ಕ ಬೊಬ್ಬೆ ಬಾಡ್ನಾಗ ಮುರ್ಗೋಲ್ ಬರ್ ಮುರ್ಗೋಲ್ ಲಕ್ಕ ಅವನಿಗೆ ಮುರ್ಗೋಲೆ ನಾಡೊಡ್ಚ ಅಂದೆ ಇತ್ತ ಯಾನ್ ಬತ್ತ ನೀರಿಗೆ ಮಲ್ಲ ಲಾಭ ಎಂಚಿನ ಎಂಚ ಇರಿಗೆ ನಾಡುನ ಬೇಲೆ ವರಿಪುಣು. ಹೌದೇ ಅವು ಯಾನ್ ಬತ್ತದ ಒಂಜಿ ಮೂಲೆಡುಂತೋನು ಕಾಡು ಉಂತಿ ಎಡೆ ಪೂರ ಮುರ್ಗೋಲ್ ಅಡೆ ಬರ್ಪುಣು ಉಂದು ದಾಗಿ ಅವು ಐಕ ಆಶ್ಚರ್ಯ ಆಪುಂಡು ಒಂಜಿ ಹೊಸ ಹೊಸ ಉಂದು ಒಂಜಿ ಪೊಸತ್ತು ಅಂತು ಬೈದು ಅಂಡ ಒಂಜಿ ಅವು ಪೂರ ಪುರ್ತುಗಳ ಸತ್ಯ ಆಪುಜವು ನಿನ್ನ ರೂಪ ಮಾತ್ರ ಅಂಚ ಮುರ್ಗೋಗುಲೆಗೆ ಮುರ್ಗದ ಮೈತ ವಾಸನೆ ತಿಕ್ಕೊಡು ಆ ವಾಸನೆ ನಿನ್ನ ಮೇಲೆ ರೂಪ ಮಾತ್ರ ಪುಣಿ ಎಣ್ಣ ಮೇತ ವಾಸನೆ ಏರೆಗ್ಲ ಗೊತ್ತಾ ಒಂದು ಅನ್ನತ ಮುರ್ಗೋಲೆಗಂತೂ ಫತ್ತೀರ್ನೆ ಸಾಧ್ಯ ಅಂಚ ಅದು ಹೊಸ ಮುರ್ಗ ಅಂದೇ ಬರ್ಕೊಂಡು ತೂಕ ಲಾಭ ಉಂಡು ಒಂಜಿ ಕುದುರೆ ಡೀರಿ ಸರಿ ಬೊಕ್ಕೊಂಜಿ ಯಾನು ಓಯ್ ಬಾರಿ ಬೆಗರ್ದಿತ್ತು ಒಂಜಿ ಸಿಂಹ ತಾಜಿದಿ ಐಕ್ ಪಗರಿ ಬುಡ್ದು ಐನು ಬುಡ್ಪದ ಅಂದ ಆಲೋಚನೆ ಮಲ್ತು ದುಮ್ಮು ಫೋನ್ ಅಂಡ ಕುದುರೆದ ಮೇಲೆ ಯಾನು ಜಾರ್ದು ಪೂರ್ಣ ಪೆಟ್ಟಿಡು ಆಯ್ವಂಚಿನ ಗಾಯ ಜಪ್ಪುನ ನೆತ್ತರೆ ಎನ್ನ ಶರೀರದ ನಿತ್ರಾಣಕ್ಕೂ ಕಾರಣ ಆತನು ಓಲು ಬೂರ್ದೆ ಆ ಜಾಗ ಎಂಕದ ಅಲ್ಲ ಅರ್ಥ ಒಂದಿಜ್ಜಿ ಎನ್ನ ಒಟ್ಟಿಗೆ ಏರ್ಲ ಇಜ್ಜೇರು ಏರ್ಲ ಇಜ್ಜೇರು ಆಂಡ ಒಂಜಿ ನೆನಪಾಪನೆಂಕ್ ಯಾನು ಜಾರ್ದು ಬೂರ್ನಗ ಬೂರ್ನಗ ಎನ್ನ ಬಾಹುಕ್ಕೆ ಎನ್ನ ಪಿರಾವುಡದೆ ಇತ್ತೆ ಬಹುಶಃ ಮೂಲು ಓಲಾಂಡಲ ಲೆತ್ತಿನ ಕೇನಾತು ದೂರ ಮಿನಿ ಉಳ್ಳೆನಾ ದಾನ್ನ ಇತ್ತಿನ ತ್ರಾಣನು ಒಟ್ಟು ಮಾಲ್ತದೆ ಬಾಹುಕ ಲೆಪ್ಪು ಎತ್ತುಕ ಬಾಹುಕ ಓ ಬಾಹುಕ ಬಾಹುಕ ಆ ಕೇಂಡ ಆ ಆ ಆ ಸ್ವಾಮಿ ಓ ಓ ನಾಡೊಂದು ನಾಡೊಂದು ಆತ ದೂರಡ್ದಿರ್ನ ಸ್ವರ ಕೇಂಡೊಂದು ಓಲಾರು ಓಲಾರಂದು ತುಯ್ಯಡ ನೀ ಹೆಂಚಿನ ಅವಸ್ಥೆ ಯಾನು ಬೂರಿಯ ಬಾಹುಕ ಇರ್ಲಾ ಬೂರ್ನಿಯ ಹೌದಾನೆ ಯಾನ ಬೂರ್ಯ ಬಲ್ಯ ಅಡಿ ತತ್ತನ ಆನೆ ಬೂರುಣಿಗೆ ಯಾನ ಬೂರುಣ ಮಲ್ಲ ಈತ ಮಲ್ಲ ಅರಸುಲು ಈರು ಇಂಚ ಬೂರುಣ್ಣ ಬುಕ್ಕ ಇಂಚ ಬೂರುಡು ಬೂರುವೆ ಎಂದು ಗೊತ್ತಿತ್ತಿನ ಬೂರುವೇನೆ ಯಾನು ಹೌಲ ಈತ ಮಲ್ಲ ಗುಂಡಿಗೆ ಬೂದು ಬುರ್ದುನ್ನ ಇದು ಅಂದಪ್ಪ ಅತ್ತಿ ಓ ಇದು ಎಮ್ಮೆಡ್ತು ದುಂಬು ಬಲ್ತೊಂದು ಒಪ್ಪುನ ತುಯ್ಯಾನೆ ಒಂಜಿ ಸಿಂಹಗು ಬಾನ ಬುಡೋಡು ಒಂದು ಬಂದು ಪೋಯಿನಿ ಯಾನು ಪಿರಾವುಡೆ ಇತ್ತೆ ಇರ್ನ ನಿಕಲ್ ಪುರ ಪಾರ್ದ ಬೊಂಟೆಡೆ ಇರ್ನತ್ತಿ ಯಾನು ಉಂಟುನಲ್ತೆ ಹಾಕೊಂದಿತ್ತೆ ಒಂಜಿ ಏಯ್ಪಂಜಿಗೆ ಪೆಟ್ಟುಬಾಡ್ನ ಪೊರ್ತುಡು ನಾಲೈನ ಏಯ್ಪಂಜಿಲು ಬೋಂಡು ಪೂರೆಕ್ಲ ಪೆಟ್ಟುಬಾಡ್ನ ಒಂಜಿ ಗೊತ್ತುಂಡು ಗಿಜಿಕ್ ಗಿಜಿಕ್ ಶಬ್ದಕ್ಕೆ ಬೊಕ್ಕ ಪಿರಾವಿತ್ತನ ಬಂಡೆ ಏಯ್ಪಂಜಿಗೆ ಮಂಡೆಗೆ ಬಾಡುಡು ಎನ್ನ ಮನಸ್ಸದ ಐಲ್ನ ಬೂರ್ದು ಈ ಮೇಟ್ ಲಾಗಿದ ಆ ಮೇಟ್ ಬಲ್ತದ ಇದು ಈರು ಬರ್ತದೆ ಮೂಲು ಬೂರ್ದು ನಾನು ಅಂದಪ್ಪ ದಾದ ಕಣ್ಣು ಕತ್ತಲೆ ಕಣ್ಣು ಕತ್ತಲೆ ದೊಂಡೆಡು ಪಸೈಜ್ಜಿಯಾ ಇರೆಗೆ ದೊಂಡೆಡು ಪಸೈಜ್ಜೆ ಅಯ್ಯಪ್ಪ ಇರೆಗೆ ದಾದ ಬೂರು ಆಸರಾಪುನು ನೀರು ಬೋಡ ಅಂದು ಏಕೆ ಬಾಜೆಲ್ಲ ನೀರು ಬರ್ಪುಣೆ ಗೀತ ಮಲ್ಲ ತರೆ ಬೆಚ್ಚದೆ ತೊಂದರೆ ನೀರು ಮೂಲು ಓಲುಂಡಿಯಾ ಹಾ ಇದ ನೀರು ಜತ್ತ ಮುಲ್ಪ ಪರಿಯರೆ ಮೂಲು ಜೀ ಒಂಚೂರು ದೂರ ಪೋಡು ನಾನು ಕೈಕಾಲು ಬಲ ಇಜ್ಜಿ ಎನ್ನ ಬಂಜಿಡು ತರೆ ತಿರ್ಕೊಂಡುಂಡು ತರೆ ತಿರುಗುಣಿ ಬಂಜಿಡ ಬಂಜಿಡ ದಾಲಜ್ಜಿ ಬಂಜಿಡ್ ದಾಲಜ್ಜಿ ಅಂದ್ರೆ ತರೆ ತಿರುಗುಣಿ ಅಂದು ಅಪ್ಪ ಬಂಜಿಡ್ಲ ದಾಲಜ್ಜಿ ಅಂದು ಬಡವು ಬಡವು ಬಡಾಪುಂಡೆ ಬಡ ಅಂಡ ಕಾತ ಮಂಡೆ ವಿಚಾಲ್ಪುಂದೆ ಬಂಡ ಬಡ ಅಂಡ ರಡ್ಡು ಒಣ ಸ್ವಲ್ಪ ಅಯ್ಯೋ ಬಡ ಅಂಡ ಉಣ್ಣೋಡು ನಿಂಗೆ ಗೊತ್ತಾಪುಲು ಏನು ಬಾಲತ್ತತ್ತ ಅಣ್ಣ ಉಣಿಯರೆ ಮೂಲು ನುಪ್ಪೋಲುಂಡಿಯಾ ಓ ನುಪ್ಪು ಕಣ ಇಜ್ಜಾರ ಇಜ್ಜಿ ಅತ್ತಿ ಬಣ್ಣ ಗೊಂಜಿದಲ್ಲ ಪತ್ತೊಂದು ಬರೋಡು ಆತಿರೇ ಗೊತ್ತಿಜ್ಜೆ ಒಂಜಿ ದೂರಗು ಬಣ್ಣ ಗೊಂಜಿ ಅಣ್ಣ ಒಂಜಿ ಬೋಂಟೆ ದೇರ್ದು ಒಂಜಿ ಹಂತೋಡು ಪೋವ ಇಂತ ಬೂರುವ ಅಂತಲ್ಲ ಕನಗಟ್ಟು ನಮಕ್ ಇತ್ತೆ ಒಯ್ಕಲ ಇದು ಸುರು ಲಕ್ಕಲೆ ಬಂತು ಲಕ್ಕೆ ತ್ರಾಣ ಇಜ್ಜಿ ಇದು ಉಂಡು ಲಕ್ಕೋಲಿ ಯಾನ್ ಬನ್ನಿ ಕೈತ ಆದಿರಡ ಇದೆ ಅದು ಉಂಡುನ ಲಕ್ಕೋಲಿ ಅತ್ತಿ ಉಣೋಡೇನ ಬಗ ಉಣೋಡೆ ಉಣಂದಕ್ಕೆ ಪರಿಹಾರನೇ ಇಜ್ಜಿ ಬೇತೆ ಇತ್ತೆ ಮುಲ್ಪ ಯಾನ್ ದಾದ ಅಲ್ಕೊಂಡು ಒಲ್ತು ಕೊನಪ್ಪುನದು ಬಡೆ ನುಪ್ಪು ಅದು ಇತ್ತಿನ ಬನ್ನಿ ಈದಲ ಕೊಣ ಇದ್ದಲ್ಲ ನುಪ್ಪು ಉಪ್ಪೆರೆ ಉಂಡು ಅಂಡೆ ಪಂಡ್ರೆ ಬೋಡಿಗೆ ಅವು ಈ ಉಣುಪು ಲೆಕ್ಕ ಇಜ್ಜವು ಎಂಕುನೊಲಿ ಅಂಡ ಇರ್ಲೆಕ್ಕಂತ ನಕಲು ಉಂಟು ಬಡವುಡು ಪ್ರಾಣ ಪೋವೊಂದುಂಡು ಬಾವುಕ ಎಂಚಿನ ಅಂಡಲ ಸಂಕವಾಸನ ಅಂಡಲ ಅವು ಕೊರು ಬಲಸ್ ಸಂಕವಾಸನ ಅತ ಎಂಚಿನ ಅಂಡಲ ಅವು ನೇ ನುಪ್ಪು ನೋಡುಂದ ಸುರುಟು ಕೈಕಾರ ಮೊನೆದಿ ಕೊಡು ನುಪ್ಪು ನುಪ್ಪು ನೀರು ಬಾವುಕ ನುಪ್ಪು ರಡ್ಡದಿಂತ ದುಂಬುದ ತഞ്ഞನೊಂದು ಅವು ತೊಂದರೆ ಈ ಕೈಕಾರ ದೆಕ್ಕಡ ವಿಷಯ ಈ ಪೋದು ಕೈಕಾರ ದೆಕ್ಕಲ ಬುತ್ತಿನ ಎಂಕು ಕೊಣತ ಬಲಸಲ ಕೈಕಾರಿ ಅಂದೆ ಕೊಡ ಯಾನ್ ಪೋಪೆ ಅವಳೆ ಕೈಕಾರ ದೆಕ್ಕುವೆ ಒಳ್ಳೆ ರಡ್ಡಿ ಯಾನೆ ಉಂಪೆ ಬಡ ಒಪ್ಪುಂಡ ಬಕೈತ ಯಾನ ಅವಳು ಕೈಕಾರ ದೆಕ್ಕಂದ ಈರ್ನೈತನ ಮೈಲೆ ಪೋಪುಂಡವು ಓ ಪುಣ್ಯಾತ್ಮ ಇಂದು ವಾದಗು ವಿಷಯ ಅತ್ತು ತುಲ ನಿಕ್ಕೊಂಜಿ ಕತೆ ಬನ್ಪೆ ಎಂಜಿನ ಒಂಜಿ ಪ್ರಾಣಿ ನಡು ಮಧ್ಯಾಹ್ನದ ಪೊರ್ತುಡು ಪರ್ವತದ ಕೊಡೀಟುಳ್ಳಿ ಮೀರ ನೀರುಂಡು ಅಲ್ಪ ಅವು ಇಜ್ಜಿ ಕೈಟಿ ಬುತ್ತಿ ಉಂಡು ಉಣ್ಪುರ ಪೊರ್ತಾತನು ಅಪ್ಪ ಎಂಜಿನ ಅಲ್ಪೇ ಎಂಚ ಅಪ್ಪ ಇಷ್ಟ ಮಂತ್ರ ಸ್ನಾನ ಮಂತ್ರ ಸ್ನಾನ ಅಂದ ಯಾನೊಂಜಿ ರಾಜಋಷಿ ಯಾನು ಕುಳ್ಳೊಂದು ಮಂತ್ರ ಸ್ನಾನ ಮಲ್ಪೆ ಈ ಕೊಣತ ಬಲಸ ಐಕ ಸುಲಭ ಉಂಡು ಈರು ಮಂತ್ರ ಸ್ನಾನ ಅನ್ಕೊರತ್ತ ಅಂಚನೆ ಮಂತ್ರ ಸ್ನಾನ ಬಂಡದು ರಡ್ಡು ಒಣಸಲ ಅನ್ಕುಲಿ ಅಯ್ಯೋ ಒಣಸು ಮಂತ್ರೋಡು ಮಂತ್ರ ಬಂಜಿ ಮಂತ್ರೋಡು ಮೀಯರ ಅಪ್ಪನಿಗೆ ಮಂತ್ರೋಡು ಒಣಸು ಅಂತಾರೆ ಇತ್ತೆ ಬರೋಡೆನೆ ಅಂಚಪುರ ಆಪುಜ ಯಾನು ಇಂಜಿ ಲಕ್ಕೇರ್ನೆ ಆಪುಜತ್ತ ಐಕೆ ಬನ್ನಿ ಲಕ್ಕೋಡು ನನ್ನ ಯಾನ್ ಆದಿರ್ವೇರಿ ಲಕ್ಕೆ ರಾಪುಜಿ ಅಂತ ಕುಳ್ಳುಂಡ ಆಪುಜಿ ತಿರುಜಿ ಏ ಮಾಲುವ ಏ ಕೋಲ್ಡ್ ಆಧಾರ ಡುಪ್ಪುನಿ ಏನ ಲಕ್ಕವನಂಚ ಯಾನು ಲಕ್ಕೋಡು ನನ್ನ ಯಾನು ನಡಪುನೆ ಎನ್ನ ಕೋಲ್ಡು ಎನ್ನ ಕೋಲ್ ನೊಂದಿಗೆ ಇಟ್ಟು ಬತ್ತುವೆ ನಾನೊಂದಿಗೆ ಇಟ್ಟು ಹಿರೇಣು ಕೊರ್ಪೆ ಎನ್ನ ವಿಶ್ವಾಸ ಜಿಲ್ಲೆ ಎನ್ನ ಕೋಲ್ ವಿಶ್ವಾಸ ಲಕ್ಕುವೆ ಯಾನು ಲಕ್ಕಲೆ ಬಲೆ ಅದಕ್ಕೆ ದಾನ ಪರಕ್ಕೆ ಉಂಡೆ ನಾನು ಒಂಜಿ ಜಾಗ ಹಿಡಿದು ಲಕ್ಕದು ಬುಕ್ಕೊಂಜಿ ಜಾಗ ಹಿಡಿದು ಪಾಡೋಡುಂದು ಎಂಚಿನ ಈರೆಗೆ ಲಕ್ಕನಗ ಎನ್ನ ಮೇಲ್ಗೆ ಈರು ಬುರ್ದಿನಿ ಅಂದ್ರೆ ತಾಗನ ಇರೆಗೆ ಎಂಕ ತಾಗಿಜಿ ನಿಕ್ಕ ತಾಗೋಡು ಈಯ ತಾಡಿಟ್ಟು ಬೂರ್ದಿನಿ ಎಂಕುಲು ಬೂರ್ಂಡತ್ತಿ ಚಟ್ಟು ಬೊಂಡ ಕೇವಣ್ಣ ಇರುಳಿ ಇರೆಗೆ ದಾಲ ಅಣ್ಣ ಎಂಕ ದಾಲ ತಿಂಜಿ ಆಯ್ತಾ ಆದರಿಪುಲ ಆದರಿಪುಲ ಜಾಗೃತೆ ಬಲೆ ಜಾಗೃತೆ ಜಾಗೃತೆ ಪೋಯ್ ಪೋಯ್ ಧರಣಿ ವರ ರುಚಿಕರಗೆ ಮೆಚ್ಚಿ ರುಚಿಕರಗೆ ಮೆಚ್ಚಿ ಬಾಹುಕಗೆಂದ ಇರು ಎನಗೆ ಸೌಖ್ಯದಿಯು ರಚಿಸಿಕೊಂಡಡುಗೆಯೋ ಪರಮಾಪ್ತ ನೀನೆಂದನು ಧರಣಿ ಪರನೆ ಜೀವನೇ ಪೋಪುಡು ನಾನಗ ಒಂಜಿ ಪುಂಡಿ ಬಾಹುಕ್ಕೆ ಕೊರ್ನ ನುಪ್ಪುಡು ಪ್ರಾಣ ಒಂಜಿ ಒರಿಂಡು ಎಂಚಿನ ರುಚಿ ಬಹುಶಃ ಇಂಚಪ್ಪು ಕಣ್ಣು ಕತ್ತಲೆ ಪೋಂದಿತ್ತಿನ ಬಡವುಡು ಜೋರು ಬಡಾಂಡ ಬೊಕ್ಕ ಎಂಚಿನ ರುಚಿಯೇ ಬಾಯಿಗೆ ಬಾಹುಕ ಎಂಚಾಂಡ ಒಣಸು ಗೊತ್ತಿಜಿ ಕಣ್ಣು ಮುಚ್ಚಿದು ಕುಲೋಂದು ನೆಂಡ ತೂನಗ ಇರೆಟ್ಟು ದಾಲಜ್ಜಿ ಅವತ್ತ ಬಾಹುಕ ಅದೇ ನೀನು ಇಲ್ಲ ಅಡಿಗೆ ಮಲ್ಪುನ ಏರಿಯಾ ಎನ್ನ ಇಲ್ಲ ಜನ ಇರುಲ್ಲ ಯಾನು ಪುಡೆ ಒರಿ ಯಾನೇ ಮಲ್ಪುನು ಓಕೆ ಏನಾ ಎಲ್ಲೆಡ್ದು ಬುಕ್ಕ ನಿಕ್ಕ ಕುದುರೆ ಕಾಪುರ ಕೆಲಸ ಇಜ್ಜಿ ಮಲ್ಲಕ್ಲೆ ಇಲ್ಲ ಬೇಲೆ ಅನ್ಪೆರೆ ಎಲ್ಲಿ ಅನ್ಪುಣಿಂದಿಕ್ಕಿ ಅರಸುಲೆ ಓ ಬೇಜಾರು ಬೇತೆ ದಾಲತ್ತು ಈರು ಒಂಜಿ ಒಂತೆ ದಿನಕ್ಕೂ ದುಂಬು ಪನುಡಿತ್ತು ಪಂಡ ಬೇಲೆಗೆ ಜನ ಬುಡ್ಚಿಂದಿ ಇನ್ನಿಡ್ದು ಎಲ್ಲೆಗೆ ಯಾನು ಬೇಲೆಗೆ ಇಜ್ಜಿಂದು ಪಂಡ ಯಾನು ಓಡೆ ಬೋಡು ಬಲ್ಲೆಗೆ ನಿಕ್ಕಿತ ಬೇಲೆ ಆತ ಯಾನ್ ನುಪ್ಪುಗೋರ್ನೆ ಕೈರಿಗೆ ಅದು ಬೇಲೆಜ್ಜಿ ಬಂಡೆ ನಿಕ್ಕೆ ಬೊಕ ಎಲ್ಲೆಡ್ದು ಕೈ ಕುದುರೆ ಕಾಪುರ ಕೆಲಸ ಇಜ್ಜಿ ಆಯ್ತಾ ಅರ್ಥ ಬೇಲೆನೇ ಇಜ್ಜಿಂದತ್ತು ಬೊಕ ಕುದುರೆ ಕಾಪಿದಿರ ಯಾನು ಇಂಚಿನ ಅಲ್ಪುಣಿ ಇಂಕ ಬೇಲೆ ಅಡಿಗೆದೆ ಎನ್ನ ಇಲ್ಲ ಅಡಿಗೆದೆ ಯಾನ್ ಅಂದು ಉಣ್ಪುಣೆ ಯಾನೆ ಇತ್ತೆ ಉಂಡು ನೀರು ಯಾನೆ ಎಲ್ಲೆಲ್ಲ ಯಾನೆ ಇರಿಗೆ ಆತ್ ಆಡೆ ಮುಟ್ಟಡ್ಡೆ ಆತಂದ ಅಂದಪ್ಪ ಆಂಡ ಒಂಜಿ ವಿಷಯ ಈ ಅಡುಗೆಗೆ ಉಂತು ನಡೆದ ಬುಕ್ಕ ಬಾಹುಕೆ ಬಂದ ಪುದರ ಅತ್ತ ಪುದರ್ ದೀಲೆ ಬೇತೆ ಪುದರದಲ್ಲ ದೀಕ ಅಂಡ ಅಡಿಗೆ ಐತೆ ಯಾನ್ ಇರೇಗ ಮಂತ್ ಕೊರ್ಪುಂಡು ನಿಂಗೆ ಪೋಡಿಗೆ ಆಪುಂಡು ಮಾರ್ಯಾರೆ ಮಾತ ಪಣ್ಣಕ್ಲೆಲ್ಲ ಪೆಟ್ಟುಬೇಡರಿ ಮಾತನಕ್ಲೆ ಪೂರ ಅಡಿಗೆ ಮಾತನಕ್ಲೆಜ್ಜಿ ನಮ್ಮ ಇಲ್ಲಲ್ಲ ಏತು ಜನ ಒಳ್ಳೇರಿ ಅದೇ ಜನ ಆಕಲಿ ಇದೈಡು ಪುರ ಛತ್ರಡು ಧರ್ಮಛತ್ರಡು ಪುರ ಬೇತೆ ಜನ ಒಳ್ಳೆ ಇಲ್ಲದವಲ ಈ ರಾಜ ಪರಿವಾರದ ಅಡಿಗೆ ಯಾನ್ ಅಡಿಗೆ ಅವ್ವ ಅವ ಅವ್ವ ನಿನ್ನ ಪುದರ್ ಎಲ್ಲೆಡ್ದಕ್ಕ ಪುಟ್ಟಣ್ಣ ಭಟ್ರು ಎಂಚ ಅಡುಗೆ ಭಟ್ರು ಪುಟ್ಟಣ್ಣ ಭಟ್ರು ಅಡುಗೆ ಭಟ್ರು ಪುಟ್ಟಣ್ಣ ಭಟ್ರು ಪುಟ್ಟಣ್ಣ ಭಟ್ರು ಅಂದೆ ಅಡಿಗೆ ಭಟ್ರು ಪುಟ್ಟಣ್ಣ ಭಟ್ರು ಪುಟ್ಟಣ್ಣ ಭಟ್ರು ಅದ ಒಂದು ವಿಷಯ ಈ ಕಪ್ಪು ಕುಂಟು ದೆಪ್ಪು ಬೊದ್ದುದ ಕುಂಟು ಕಪ್ಪು ಗುಂಟು ದೆಪ್ಪರೆ ಆಪುಜವು ಹೌದೇ ಅವು ಕಪ್ಪು ಗುಂಟೆಯನ್ನ ಜನ್ಮ ಸಿದ್ಧ ಹಕ್ಕು ಅದೇ ಅಡುಗೆ ಭಟ್ರನ ಬೊಲ್ದು ಬೋಡು ಬೊಲ್ದು ಬೋಡು ಅವು ಇತ್ತೆತ್ತು ಜೋಕುಲು ಮಾತ್ರ ಎಕಡೆ నుంచి ತೂ ಒಂದುಲ್ಲ ಬೆಂಬಿ ಏಪ ಬೊಲ್ದು ಅವು ಅಕೇರಿ ಪೋನ ಭಜನೆ ಇತ್ತ ಭಜನೆ ನಿಕೊಂಜಿ ವಿಶ್ವಾಸ ದಿನ ಈ ವೈಕುಂಠ ಎಷ್ಟು ದೂರವೋ ಎನ್ನುತ್ತಲ್ಲಿ ನಿಕೊಂಜಿ ವಿಶ್ವಾಸ ಉಂಡತ ನರಮನೆ ಗೌಮಲ್ಲಯ್ಯ ನರಮನಿ ದಾದಾಂಡಲ ಒಂಜಿ ಎಡ್ಡೆಪ್ಪುಗು ನಾಲ್ ಜನ ಎತ್ತೆಣ್ಣ ಬರ್ಪುನ ವಿಷಯ ಅತ್ತೆ ಆಯ್ ಜೀವಡುಪ್ಪುಡಗ ಆಯ್ ಸೈತೆ ಆಯನ ಕುಟುಂಬದಕಲು ತಲೆ ಶುದ್ಧ ಮಲ್ಪೇರ ಉತ್ತರ ಕ್ರಿಯೆ ಮಲ್ಪುನ ಅಲ್ಪ ಏತ ಬಗೆತ್ತ ಮೇನ್ಯ ಉಂಡು ಪಡೆದ ತಿನಿಯರ ಬರ್ಪುಣವ ಮಲ್ಲ ಸಂಗತಿ ಆಯನ ಉಲೈಲೆಪ್ಪುಡಗ ವಾವಾ ನಮನದ ಪುರ ಉಂಡು ಒಂದು ಬರ್ಪುಣವ ಮಲ್ಲ ವಿಷಯ ಆಯ್ ಸೈತ್ನಾನಿ ಆಯನ ಪುನದೆಪ್ಪೇರೆ ಏತು ಜನ ಉಂಡು ಅವು ವಿಷಯ ಸೈತ್ನಾಣಿದ ಮೇನ್ಯ ಮುಖ್ಯ ಅತ್ತು ಬದುಕುಡುಪ್ಪುನಾಗ ಏತು ಮಿನ್ನೊತ್ತುಡು ತೂತೇರು ಮುಖ್ಯ ಅವು ಗೊತ್ತಾಪುನೇಪ ಸೈತದು ಪುನದೆಪ್ಪುನಾನಿ ಅಂದು ಐಕ್ಯ ಏತು ಜನ ಸೇರುವೇರಿ ಆತು ಜನ ಅಂಬ್ಯನ ಒಟ್ಟಿಗೆ ಆಡೆ ಮುಟ್ಟ ಉಳ್ಳೇರು ಲೆಕ್ಕ ಅಂದು ಮಲ್ಲತ್ತೆ ಕಪ್ಪು ಕುಂಟು ದಿನಟ್ಟು ಮೂಜಿ ಸತ್ಯ ಅರ್ಧದು ಜಾಗೃತಿ ಅವು ಗೋಡಣ್ಣ ಒಂಜಿ ಎರಡು ಮೂಜಿ ಕೊರ್ಲೆ ಬೇತೆ ಒಂಜೇನೆ ಅರ್ಧದ ಬಾಡಿ ಆವು ಇತ್ತನು ಪುರೋಹಿತ ಸಕದಮಯಂತಿ ಕುಂಡಿನಾಪುರ ದೇವರನ್ನ ದಯಟು ಬೋಡಾಯಿನಂಚಿನ ವ್ಯವಸ್ಥೆಡೆ ಈ ಭೀಮಕ್ಕೆ ಯಾನು ಮುಲ್ಪ ಆಳೊಂದು ಬತ್ತೆ ಓವೆಕ್ಕಲ ಕಮ್ಮಿ ಮಲ್ತಿಜರು ದೇವರಿ ಅಂಕೆ ಅರಸೊತ್ತಿಗೆಲ್ಲ ಉಂಡು ಸೇರ್ದಿನಂಚಿನ ಜನಮಂದೆಲ್ಲ ಉಂಡು ಸಂಸಾರೊಳ್ಳ ಯಾನು ಬೋಡಾಯಿನ ಸುಖತ ನುಪ್ಪುನೆ ಉಂಡೊಂದು ಬತ್ತನಾಯೆ ಎನ್ನ ಇಲ್ಲಿನ ಬೊಲ್ಪಾವಡ ಮಲ್ಪನಂಚಿನ ಪೊಣ್ಣು ಏರಿಂದು ಪಂಡ ಎನ್ನ ಮಗಳು ದಮಯಂತಿ ದೇವೇರ್ನ ದಯಟು ಪೊರ್ಲದ ಒಂಜಿ ಜೀವನಲ ಎಂಕು ದೇವೇರು ಕೊರ್ತಿರ ಪನ್ಪುನ ಒಂಜಿ ನಿಮ್ಮನದ ಒಂಜಿ ವಿಷಯ ಅಂಡ ದಾನೆ ಮಲ್ಪುಗ ಬುಳೆನಂಚಿನ ಮಗಲೇನ ಒಂಜಿ ಪೊರ್ಲುಡೆ ಮದಿಮೆ ಮಲ್ತು ಕೊರಡು ಪನ್ಪುನ ಒಂಜಿ ಯೋಚನೆ ಇತ್ತಯ್ಯ ಅವೆಕ್ಲಾ ದೇವೇರ್ನ ಒಂಜಿ ಸಾಯೋ ತಿಕ್ಕಂಡಪ್ಪ ನಿಷಧದ ನಳಚಕ್ರವರ್ತಿ ಭಾರಿ ಒಂಜಿ ಪುಗಾರ್ತೆ ಪಡೆಯಿನ ಅರೆಗೆ ಎನ್ನ ಮಗಳೇನ ಮದಿಮೆಲ್ತು ಕೊರಿಯೆ ಅವೇ ಒಂಜಿ ಸಂತೋಷದ ವಿಚಾರ ಅವೆತ್ತಲ ಸಂತೋಷೋಡೆ ಸಂತೋಷದ ನುಪ್ಪುಣ ಉಣೊಂದಿತ್ತು ನಂಚಿನ ಎಂಕ್ ದಿನ ಕರಿದು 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 ಈ ಪೊರ್ತುಗು ಬೇನೆ ತಿಂಪುನಂಚಿನ ಒಂಜಿ ವಿಚಾರ ಬತ್ತಂಡತ್ತ ಇಂಚೆನೆ ಏಪೊಲದಕ್ಕನೆ ಯಾನು ರಾಜಚಾವಡಿಗೆ ಬತ್ತಂದಾಂಡ ದೂರ ದೊಡ್ಡದು ಒಂಜಿ ಬ್ರಾಣೆ ತೋಜಿರಿ ಏರಪ್ಪ ಈ ಮೇರವನ್ಪುನ ಒಂಜಿ ಸಂಶಯಲ ಎಂಕಿತ್ತು ದಾಯಪಂಡ ಈ ಬೂಡುದಾರತ್ತಾರು ಆ ಪೊರ್ತುಗು ಬತ್ತನಾರಂದು ಬತ್ತನಾರಣಿಯಾನು ಲೆತ್ತೊಂಡೆ ವಿಚಾರನು ಪಂಡೇರು ಒಟ್ಟುಗು ಈರ್ವೇರು ಜೋಕುಲ್ಲ ಇತ್ತ ಆ ಜೋಕುಲೇನು ಎನ್ನ ಕೈತಡೆಗೂ ಕೊಣತ್ತು ಕೊರಿಯರು ಅರೆಗೆ ಬೋಡಾಯಿನ ಸತ್ಕಾರನು ಮಲ್ತೆ ಬೆರಳೆಲೆ ಕೊರ್ಪುನಂಚಿನ ಒಂಜಿ ವಿಶೇಷ ಸತ್ಕಾರನು ಕೊರಿಯೆ ಮಾತ ವಿಚಾರನು ತೆರಿಯೋಡು ಬನಪನ ಆಸೆ ಎಂಕು ಏರು ಜೋಕುಲು ಒಂದು ಎಂಚಿನ ಅಂದು ಕೇಂಡದು ಎಂಕಲ ಒಂಜಿ ವಿಚಾರ ತೆರಿಯೋಡು ಪಂಡದು ಯಾನು ಯೋಚನೆ ಮಲ್ತೆ ಆಂಡ ನಡತ್ತನ ವಿಷಯ ಬೇತದ ಆಲತ್ತು ಆರು ಪಂಡಿ ಪಾತೆರ ಎಂಚ ನಳನ ರಾಯಚಾವಡಿದ ಬೆರನೆ ಎಂದು ಪಂಡೇರು. ದಾನೆ ಸ್ವಾಮಿ ಇಡೆ ಮುಟ್ಟ ಬತ್ತರಂದು ಕೇಳಿದಾನಗ ಆರು ಪಂಡಿ ಆ ವಿಚಾರ ಕೇಳಿದ ಎನ್ನ ಕರ್ಲನೆ ಎತ್ತಲ ಕಾಂಡು ಎನ್ನ ಮಗಳೇನ ಅಡೆಗೆ ಮದಿಮೆ ಮಲ್ತು ಕೊರಿಯೆ ಸುಖತ ನುಪ್ಪನು ಉಂಡೊಂದುಲ್ಲೇರ ಪಂಡದ ಅರಡ ವಿಚಾರನು ಯಾನು ಕೇಂಡೆ ಅವತ್ತು ಆರು ಪಂಡಿನ ವಿಚಾರನೇ ಬೇತೆ ನಳ ಚಕ್ರವರ್ತಿ ಪಗಡೆಗೊಪ್ಪುದು ಸೋತೆಗೆ ತನ್ನ ಸರ್ವಲ್ಲ ಕಳೆ ಒಂಡೆಗೆ ಓಡೆ ಮುಟ್ಟ ಪಂಡಂದಾಂಡ ಊರು ಪುರ್ದು ಪೋಪನಂಚಿನ ಸ್ಥಿತಿ ಬತ್ತಂದಿಗೆ ಓಡೆ ಪೋಯರು ಪಂಡದ ಯಾನೇ ಎರಡ ಕೇಂಡೆ ಕಾಡದಂಚಿಗೆ ಪೋಯರು ದೇವರೇ ಪಂಡದ ಎನಡ ಆ ಪುರೋಹಿತರು ಪಂಡೇರು ಅಪ್ಪಗಾಂಡ ಇತ್ತ ಎನ್ನ ಉಡಲಿಗೆ ಬೇನೆ ಒಂದುಂಡು ನಮ್ಮ ತಾಂಕನಂಚಿನ ಒಂಜಿ ಗಿಳಿನಾವಡು ಒಂಜಿ ಕಟುಕನ ಕೈக்கு ಕೊರ್ಲ ಕಾಣುಂಡು ಈತ ನೇಟ ಎಲ್ಲಿಯವ್ರದ್ದು ಈತ ಮಲ್ಲೆ ಮುಟ್ಟ ಪೊರ್ಲುಡು ಮೋಕೇಡು ತಾಂಕನಂಚಿನ ಎನ್ನ ಮಗಳೇನು ಯಾನು ಮದುವೆ ಮಂತು ಕೊಂದು ತಪ್ಪು ಮಲ್ತೇನ ಅಂದು ಅರಸುತ್ತಿಗೆದ ನೊಪ್ಪುನು ಉರುಡಾಯಿನಂಚಿನ ಎನ್ನ ಮಗಳು ಕಾಡ ಸಾಧಿ ಸೇರಿ ಅಂದು ದಾಯಗೆ ಇಂಚಾಡು ಅಪ್ಪಕಾಂಡ ನನ್ನ ಇಂಚಾಂದು ಕೇಂಡು ನನಗೆ ಆರೆ ಒಂಡಿ ಪಂಡಿ ಪಾತೇರ ಇದುವೇ ಇರ್ನ ಪುಳ್ಳಿಯಲ್ಲು ಇರ್ನ ಮಗಳನ್ನ ಜೋಕುಲು ನೇರಿ ಇರ್ನ ಪಾದಗು ಒಪ್ಪೇರ ಬೋಡಾದ ಯಾನು ಇಡೆ ಮುಟ್ಟ ಬತ್ತೇದು ಪಂಡಿರು ಭಾರಿ ಸಂತೋಷ ಆಂಡು ಆ ಜೋಕುಲ ಮೋನೆ ತೂದಾನಗ ಎಂಕೊಂಜಿ ತೆಲಿಕೆಲ ಬತ್ತಂಡು ಸಂತೋಷಲ ಆಂಡು ಅಣ್ಣ ದಾನೆ ಮಲ್ಪುಗ ಅವೇ ಸಂತೋಷ ಏಪಲ ಶಾಶ್ವತ ಅತ್ತು ಏಪಲ ಅಪ್ಪೆ ಕೈತರಿ ಇದ್ದಿನಾಡ ವಾ ಬಾಲ್ಯಾಂಡ್ಲ ಬುಲಿಪುನಿ ಸತ್ಯವತ್ತೆ ಅಪ್ಪೆನ ಮೋಕೆ ದಾಂತಿನ ಜೋಕುಲು ಏತು ಬಂಗ ಬರ್ಪುನೇನು ಯಾನು ಇನಿ ಸರಿಯಾದ ತೆರಿಯೊಂಡೆ ಏಪಲ ಅಜ್ಜರೇ ಎಂಕ್ಲಿಗೆ ಅಪ್ಪೆನ ತೋಡು ಅಪ್ಪೆನ ತೋಜಾಲೆ ಪಂಡದು ಏನನ್ ತರ್ಕದು ಅರಾದು ಬತ್ತದು ಬುಲಿಪುವ ಜೋಕುಲು ಈ ಬೇನೆನ್ ಎಂಕ್ ಸಹಿಸೊಂಡ್ರೆ ತೀರುಜಿ ಅಪ್ಪಗಡ ದಾನೆ ಮಲ್ಪೊಡು ಎನ್ನ ಮಗಳು ಓಳುಲ್ಲಲಿಂದ ನಾಡೋಡು ಅಪ್ಪೆದಾಂತಿನ ಈ ಜೋಕಲಿಗೆ ಅಪ್ಪೆನ ಮೋನಿನ ತೋಜಾಡು ಬಂತನ ಆಸೆ ಉಂಡು ಎಂಕ್ ಇಂದಕ್ಕೂ ಇಂಜಿ ಯೋಚನೆ ಮಲ್ತದೆ ಎನ್ನ ಮಗಳೇನು ನಾಡುಂದಾಂಡ ಬೇತೆ ಏರ್ಲತ್ತು ಎನ್ನ ಕುಲ ಪುರೋಹಿತೇರು ಸುದೇವೇರು ಉಲ್ಲೇರು ಅರಡನೆ ವಿಚಾರ ಏರಲ್ಪ ಅರೆನರ ಬರಿಯರ ಪಲ್ಲೆಪ್ಪ ಕರೆದು ತನ್ನಯ ಗುರೋಗಿದ ಸುದೇವನಗೂ ಸ್ವಾಮಿ ಕರೆದು ತನ್ನಯ ಪುರೋಗಿದ ಸುದೇವನನು ಹದಿಯದಿಲ್ಲೋರ್ವಳು ದಯವಿಟ್ಟು ನೀನು ತರಣಿಯಲ್ಲಿರ್ಪಳಿರುವ ನಿಧಾನವನು ಅರಿತರುಗಲು ಬೇಗಿನುತ ಅಂದು ಸ್ವಾಮಿ ಮನದಿ ಮರುಗುತ್ತ ಚಿಂತಿಸಲವನಿಬನು ಆ ಸುದೇವರೇ ಅರಸುಲೆ ಇರ್ನ ಪಾದಗು ಬೆರಿ ಬಗ್ಗಾದು ತರೆ ಬಗ್ಗಾದು ಅಡ್ಡಬೂರೊಂದುಲ್ಲೆ ಈ ಬೂಡು ನಾನಾತು ಬುಲೇರ ಈತನೇಟ ಬುಲೆತನೆಕಲ ಕಾರಣ ಬೇತೆ ಇರ್ಲತ್ತು ಈರೆ ಈರು ಕೊರ್ನಂಚಿನ ಒಂಜೊಂಜಿ ಪಾತೆರಲ್ಲ ಯಾನ ನಡಪ ಒಂದು ಬತ್ತೆ ಓಲು ಸಾಧಿ ತತ್ತನಲ್ಲ ಒವೇ ರೀತಿಯ ಕೊರತೆ ಇತ್ತನಲ್ಲ ಅದಕ್ಕೆ ಸರಿಯಾಯಿನ ಸಾಧಿ ತೋಜಾವನಾರು ಈರು ಎಂಕಲ್ನ ಕುಲತ ಪುರೋಹಿತರು ಈರು ಏಪೋಲ ಎಂಕಲ್ನ ಎಡ್ಡೆನೆ ಬಯಕುನಾರತ್ತಂದೆ ಹಾಳನು ಬಯಕುನಾರತ್ತು ಆತು ಮಾತ್ರನೋ ಎನ್ನಡಲ ಇರಡಲ ಒವ್ವೇ ಭೇದ ಇಜ್ಜಿ ಎಂಚಿತ್ತಿನ ವಿಚಾರ ಇತ್ತನ್ನಲ್ಲ ಏಪಲ ಇರಡ ಪನ್ಪುನಾಯ್ಯಾನು ಮುಚ್ಚು ಮರೆ ಮಲ್ಪುನಾಯತ್ತು ಈ ಪೊರ್ತುಗು ಇರಡೊಂಜಿ ಪಾತೆರ ಪಂಪೆ ದಮಯಂತಿನ ಮದಿಮಾಯಿನ ಆ ಪೊರ್ಲುನು ಇರ್ಲ ತೆರಿದುಲ್ಲರತ್ತೆ ಅಂಡ ಅವಿರ್ದು ಬೊಕ್ಕ ನಡತನ ಕತ್ತೆಲ ಇರೆಗು ತೆರಿದುಂಡು ಸರ್ವಸ್ವನ ಕರೆ ನಳ ಚಕ್ರವರ್ತಿ ಕಡಸಾದಿಗೆ ಪೋಯೆ ಇನ್ನು ವಿಚಾರವನ್ನು ಈರ್ಲಾ ತೆರಿದರು ಅಂಡ ಈ ಪೊರ್ತುಗು ಇಂದೇ ನಮ್ಮ ಈ ಅರಮನೆக்கு ಎನ್ನ ಪುಳ್ಯಡಿಕ್ಕಳು ಬೈದ ಏಪಲ ಆಕಲು ಪುಳಿಪುನೇ ಈರ್ಲ ತೆರಿದುಲ್ಲ ರತ್ತೆ ಅಪ್ಪೆನು ತೂವಡು ಅಪ್ಪೆನು ತೂವಡು ಪಣ್ಣದ ಕಣ್ಣ ನೀರಿದೆ ತೊಂದುಲ್ಲ ಅಂಚಾದಿ ಇರಡ ಒಂಜಿ ಪಾತೇರ ಪಣೊಂದುಲ್ಲೆ ಎನ್ನ ಮಗಳು ಓಳುಲ್ಲದು ಪಣದು ಈರು ನಾಡೊಂದು ನಾಡೊಂದು ಓಲೆ ಇತ್ತನಲ್ಲ ಅಲ್ಲೇನು ಹೊರ ಹಿಡಿಯಲಿ ತೊಂದು ಬರುವರೆ. ಅರಸುಲೆ ದುಂಬತ್ತ ಲೋಕಮಂದೆಲು ತರದಗ್ಗಾದು ಬೆರಿ ಬಗ್ಗಾದು ಪತ್ತಿ ಬಿರಲ ಒಪ್ಪಮಂತ ಸೊಲ್ಮೆ ಸಂದ ಇರ್ನ ಸಿಂಗದ ನಗೆಯಾನು ಸೊಲ್ಮೆ ಸಂದ ಒಂದುಲ್ಲೆ ಸರಿ ಇನಿಕಾನಗ ನಿಚ್ಚದಲಕನೇನಲ್ಲೆತ್ತಿದೆ ಈ ಕಷ್ಟ ವೈದ್ಯ ನೆಂಕ್ ಸಾಧಿತೋಜಂದೆ ಆತನ ಈರು ಸಾಧಿತೋಜ ಓಡು ಒಂದು ಪೋನೊಂದುಲ್ಲ ನಮಯಂತಿಗೂ ಬತ್ತಿನಂಚಿಂದ ಕಷ್ಟ ಇನಿಕಾನಗ ದಾದ ಮಲ್ಪುನು ಎತಕರಿತ ಒಂದು ಪುನಃ ಪುರ್ತು ಏನನ ಕೈತಡೆಲ್ಲ ಇದ್ದಾರೆ ಐಕ್ ಸಾಧಿದಾದ ಅಂದು ತೋಜಾಲೆ ಪನೊಂದುಲ್ಲಾರು ಅಂದು ಅತ್ತೆ ಆವಡು ದಮಯಂತಿ ಓಡೆ ಪೋತಲು ದಾನೆ ಆತಲು ಅಲ್ಲ ಕತೆ ದಾನವು ಪನ್ಪುನವು ಇರ್ನಗೇನು ಗಣಪಡವನ ಜವಾಬ್ದಾರಿನಿ ಯಾನು ಪತ್ತೊಂದೆ ಈರು ಪನ್ನ ಪಾತಿರನ ಒತ್ತೊಂದು ಇನಿಯೇ ಯಾನೆ ಆ ದಮಯಂತಿ ನಾಡು ನಂಚಿನ ಕಜ್ಜೋಗು ಬಿದಾಡುವೆ ಆವು ಆಯ್ನಾತ್ ಬೇಗ ಎನ್ನ ಮಗಳನ್ನೊಂದು ಅರಮನೆಗೆ ತಂದು ಬಂದೆ ಸರಿ ಪೋದು ಪೃಥ್ವಿದೇವನು ಅಖಿಲ ರಾಜ್ಯವ ಹುಟ್ಟಿದನಿಯನು ಚತುರ್ಥಿಕದಾದನು ಚಿತ್ತದೊಳಗೆ ತಾಳುತ್ತದು ಗುಣವ ಮತ್ತೆ ಹೊಕ್ಕನು ಚೈತ್ಯನಗರವ ಪೃಥ್ವಿದೇವನು ಅಖಿಲ ರಾಜ್ಯವ. ಓ ದೇವರೇ ಲೋಕకు ಬಲ್ಪು ಕೊರ್ಪುನಂಚಿಂದ ಸೂರ್ಯನಾರಾಯಣ ದೇವರ ನಡುನೆತ್ತಿಡುಲ್ಲೇರಿ ತರಕ್ಕೆ ಪೆಟ್ಟುಬಾಡೊಂದುಲ್ಲೇರ ಅಂದ ಇಂಕ ಜ್ಞಾನకు ಬರೊಂದುಂಡು ಆ ನಮುನೆಡು ದೊಂಬು ಅರಸುಲೆಡ ಪಂದು ಪಿದಾಡಿ ನಾಯೆ ಯಾನೆ ದಮಯಂತಿ ಅಕ್ಕೆ ಹೋಲಿತಲ ನಾಡೊಂದು ಬರ್ಪೆ ಅಂದೆ ತಿರುಗಿಯೇ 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 ಅವಿಯೇತೋ ಕಡೆಗೆ ಪೋದು ಬತ್ತೆ ಆಂಡ ಯಾನು ನಾಡೊಂದಿತ್ತಿನಂಚಿನ ದಮಯಂತಿಯನ್ನ ಕಣ್ಣುకు ತೋಜಂದೆ ಅಂಚ ಬಂದು ಮನಿಪಂದೆ ಕುಲ್ಲೆರ ಆಪುಂಡಿ ಅರಸುಲ್ನ ಪಾತೇರ ಎಂಕುಪ್ಪುನ ಜವಾಬ್ದಾರಿ ಅಂಚಾದು ನಡತ್ತೆ ನಡತ್ತೆ ಹಾ ದೂರಡು ಚೈತ್ಯತೆವು ಅಂಚ ನಿಡೆ ಒಂಜಿ ಪೋವಚ್ಚ ಯಾನು ತೂಕ ಈತು ಪ್ರಯತ್ನ ಬತ್ತೆಗೆ ಮೂಲ ಒಂಜಿ ಪೋದು ಪ್ರಯತ್ನ ಪೋಪೆ ತೂಕ ತೆರಿನಕುಲು ಪೊಕ್ಕಡೆ ಪಂತುಜೇರಿ ಪೊಣ್ಣು ಸಂಸಾರದ ಕಣ್ಣು ಪೊಣ್ಣು ಸಂಸಾರಡು ಸಂಸ್ಕಾರನು ತೋಜಾದು ಒಂಜಿ ಉತ್ತಮವಾಯಿನ ಸಮಾಜದ ನಿರ್ಮಾಣ ಮಲ್ಪನಲ್ಪ ಪೊಣ್ಣನ ಪಾತ್ರ ಭಾರಿ ಮಲ್ಲವು ಇಲ್ಲದ ಉಲೈ ಒಂಜಿ ಬಲ್ಪುನು ಪೊತ್ತಾದಿಂದ ಕೇವಲ ಇಲ್ಲದ ಉಲೈ ಮಾತ್ರ ಬಲ್ಪು ಕೊರುವತ್ತಂದ ಬಿದೈ ಬಲ್ಪು ಕೊರಂದು ಬಿದೈ ತುಡಾರು ಪೊತ್ತಾದಿಂದ ದಿಂಡ ಉಲೈ ಬಲ್ಪು ಬರಂದು ಆಂಡ ಇಲ್ಲದ ಉಲೈಲ ಪಿದೈಲ ರಡ್ಡಕ್ಕಲ ಬಲ್ಪು ಕೊರಡುಂದಾಂಡ ಆ ತುಡರ್ನ ತಡ್ಡಿ ಅಡದಿ ಓಡುಗೆ ಅಂಚಾದ ತಡ್ಡಿ ಅಡದಿನ ತುಡರ್ದ ಲೆಕ್ಕ ಆ ಪೊಣ್ಣನ ಬದುಕಾವಡು ಒಂದು ಹಿರಿಯಾಕಲ್ನ ಪಾತೆರ ತೋಜುನ ಈ ಊರು ಚೈದ್ಯನಗರ ಕೆಲವರು ಚೈದ್ಯ ದೇಶ ಇಂಚ ಪನ್ಪೇರು ಮುಲ್ಪದ ಮಹಾರಾಣಿಯಾನ ವಿಪುಲಾದೇವಿ ನಿನ್ನ ಪುದರ್ ಪನ್ಪುನಕುಲು ಮಾತ ಪನ್ಪೇರು ಚೈದ್ಯರಾಣಿ ದಯಪಂಡ ಏನಡೈತನ ಗೌರವ ಹೊಡೆದು ಪುದರ್ ಪಡೆದಲ್ಲಿ ಪುಜೇರು ನಡು ಮಧ್ಯಾಹ್ನದ ಪೊರ್ತು ದೂರ ಹೊಡೆದೇರ ಬರ್ಪುನ ತೋಜೊಂದುಲ್ಲರತ ಏರು ಓ ಹೋ ಸ್ವಾಮಿ ಸೊಲ್ಮೆ ಸಂದ ಉಂಡೆ ಇರ್ನ ಪಾದಗಡ್ಡ ಬೂರದೆ ಜಾತಿಡು ಬೆರಣೆ ಇರು ಬೆರಣೆರ್ನ ಪಾದಗು ಅಡ್ಡಬೂರ್ನ ಬೆರಣೆರ ಆಶೀರ್ವಾದ ಮಲ್ತಿರಡ ಸ್ವರ್ಗಲೋಕುಡಿತನ ಸಾಕ್ಷಾತ್ ದೇವತೆಲೇ ಆಶೀರ್ವಾದ ಮಲ್ತಲೆಕಾಗೆ ಐಕೆ ಪನ್ಪುನತ್ತ ಕಣ್ಣುಗು ತೋಜಿನ ದೇವೇರೆಂದಿಕೆ ನೂಲು ಬಾರ್ಜಿ ಬೇರೆನೆ ಪಾದಗಡ್ಡ ಬೂರಿ ಪೆಟ್ಟೆಗೆ ಎಡ್ಡಾಲೆ ಮಗ ಅಂದ್ ಪನ್ಪಾರ ಎಂಕಲ ಬಾಯಿಡು ಬರ್ಪುನ ಅಂಚಿಂದನೇ ಪಾತೇರ ಅಸ್ತು ಕೊರುಪುನಾರ ದೇವರಿಗೆ ಅಂಡ ನಿಖಲ್ನ ಆಶೀರ್ವಾದಗು ದೇವರು ಬಾರಿ ಬೇಗ ಅಸ್ತು ಕೊರುಪೇರು ಪನ್ಪುನೋ ಸತ್ಯ ದೇವರಿಗೆ ಮುಟ್ಟೊಪ್ಪುನ ಕುಲೆಂಕುಲತ್ತ ಸತ್ಯ ಸ್ವಾಮಿ ಓ ಬಾರಿ ದೂರೊಡ್ದು ಬತ್ತನಾರ ತೋಜೋಡು ಬಾರಿ ಆಯಾಸಾತಲೆಗ ತೋಜುನು ಮೇಯ್ ಮಾತ ಬೆಗರದುಂಡು ಅಂದೇ ಈ ಆಸನುಡು ಇರು ಕುಲ್ಲೋಡು ಇರು ಉಲ್ತು ಬತ್ತನಾರು ಓಡೆಗೋ ಪೋಪುನಾರು ಈ ಚೈದ್ಯನಗರಗು ಬತ್ತಾರ ಅತ್ತಿ ಚೈದ್ಯನಗರಗುಂದೇ ಬತ್ತನಾರ ಇರ್ನ ಪುದರೆಂಚ ವಾವೂರ್ದಾರು ಓಡೆ ಪೋಪುನಾರು ತಾನೆ ಕಜ್ಜ ಪನೋರ ಸ್ವಾಮಿ ಯಾನು ಒಲ್ಪರ್ದಿ ಬಿದಾಡಿಯ ಅಂದು ಕೇನೊಂದುಲ್ಲಾರು ಕುನಿನಾಪುರ ಪನ್ಪುನ ಊರುಡ್ದು ಬಾರಿ ಮಲ್ಲ ಕಜ್ಜೊನು ತರಿಕು ದಿ ಒಂದು ಪಿದರ್ದಿನ ಯಾನು ಅಂದೆ ಏತೋ ಕಡೆಕು ಸುತ್ತಿಯೆ ಎನ್ನ ಕಜ್ಜೊನು ಕೋಡಿ ಎತ್ತ ಓಡೊಂದು ಪುನೆಯ ಆನ ಎನ್ನ ಕಜ್ಜ ಕೋಡಿ ಎತ್ತಿದಿ ಅಂಚಾದ ನಡತು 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 ಯಾನ ಬತು ಉಂತಿನ ಜಾಗೆ ನಿಕ್ಕಲ್ನ ಚೈತ್ಯ ನಗರ ಅಂಚ ಇಡೇ ಬರ್ನಾಗ ನಿಕ್ಲೆನೋರ ತೂವೋಡು ಮುಲ್ತ ಚೈತ್ಯನಗರನೋರ ತೂದು ಪೋವೋಡು ಒಂದು ಉಲೈ ಬತ್ತಿನ ಯಾನ್ ಅಂದೆ ಅಂಚಾದ ಒಂಜಿ ಕಜ್ಜೊನು ಎನ್ನದು ಪಿದರ್ದಿನ ಯಾನ್ ಆಂಡ ದಾನೆ ನಡುನೆತ್ತಿಗು ಸೂರ್ಯನಾರಾಯಣ ದೇವರು ಬರ್ತಿನ ಪೊರ್ತು ಮದ್ಯಂದ ಪೊರ್ತು ತರೆಟೆಂಚ ಸುಡ್ತೊಂದುಂಡ ದೊಂಬು ಬಂಜಿದೊಲೆ ಲಂಚನಿ ಸುಡ್ತೊಂದುಂಡು ಓ ಬಡ ಬಡವುದ ಪೊರ್ತು ಬಡವು ಸಹಿಸೋನರ ಒಂದಿಜ್ಜೆಂಕ್ ಬಡವಾಪುನ ಪೊರ್ತುಡು ಉನೋಡು ಅಂದ ಬೊಕ್ಕ ಉನಿಯರಾಪುನ ಅವು ಆಪುಜಿ ಪೊರ್ತುಗು ಸರಿಯಾದ ಉನೋಡು ಬಡವು ತೆಕ್ಕಂಡ ಬೊಕ್ಕ ಉನರ ಆಪುಜಿ ಉನಿಯರ ಆಪುಜಿ ಅಂದ ಐಟ್ಲ ಯಾನುಂಜಿ ನೂಲು ಪಾರ್ದಿ ಪ್ರಾಣಿ ಅಂದ ಉನುಪುನ ಪೊರ್ತು ಅಂಚಾದ ಸ್ವಾಮಿ ಓ ಇರೆಗೆ ಬುದ್ಧಿವಂತನಾಥ ಯೋಗ್ಯತೆ ಇಂಕಿಜ್ಜಿ ಹಾ ಬ್ರಾಣೇರು ಒಯ್ನಾಳ್ನ ಬುಡುವೆರು ತನ್ನ ಆಚಾರನು ಬುಡ್ಪುಜೇರು ಸತ್ ಆಚರಣ ತತ್ ಪರಹ ಸಮಾಜಗೂ ತಾನು ಆಚರಣೆ ಮಲ್ತದು ತೋಜಾದು ಉಪ್ಪುನಕಲು ಬ್ರಾಣೇರಿಗೆ ಅಂಚಾದು ಮಧ್ಯಾಹ್ನದ ಪೊರ್ತು ಒಣಸು ಮಲ್ಪೊಡು ನನ್ನ ಮೀಯೊಡ್ಚೆ ಮೀದು ಒಣಸು ಮಲ್ಪೊಟ್ಟು ಈರು ಮೀಯೊಂದು ಬಲೆ ಒಣಸಗ ತಯಾರು ಮಲ್ಪುವ ಅತ್ತು ಬ್ರಾಣೇರು ಎಂಕಲು ನೀರು ತುಯ್ನಲ್ಪ ಮೀಲ ಕಾಂಡ್ಯಾನ ಮಂತ್ರೋಡು ಅಂದೆ ನೀರು ತುಯ್ನಲ್ಪ ಮೀಲ ಬ್ರಾಣೇರು ಎಂಕಲ ಮಂತ್ರೋಡೆ ಮಾತ ಇಂಗ್ಲೆ ಶಕ್ತಿ ತಿನ್ನೇದಾವರ ಆತ ಬಂಗಾರಪುನ ವ್ಯವಸ್ಥೆಯಲ್ಲಿ ಎಂಗ್ಲೆ ಒಟ್ಟು ಎಂಚಿನಂದ ಅರ್ಥಾಂಡಿರ್ನ ಮನಸ್ಸದ ಬೇನೆ ದಯಪಂಡಿತ್ತ ಬನ್ನ ಪಾತೆರ ಆಚಾರನ ಕೂಡ ಇರು ಬ್ರಾಣೇರಿಂದ ಮಧ್ಯಾಹ್ನದ ಪುರ್ತು ಇಂಗ್ಲೆ ಓನಸಾವಡೆಗಳ ಆಚಾರಡೆ ಬರ್ಪುನ ಎಂಕಲ್ಲ ಅತ್ತೆ ಐಕ್ಯತ ಕೆಲವರು ಪನ್ಪೇರು ಬ್ರಾಣೇರು ಭೋಜನ ಪ್ರಿಯ ಅಂದ ಅಂದ ಅವು ಅವು ಬಹುಜನ ಪ್ರಿಯಲ ಅಂದಲ ಪಂತ ಅವು ಅರ್ಥವಂತೊನ್ನೆ ಟುಪ್ಪುನು ಅಂದ ಅತಿ ಅಕ್ಲಕ್ಲು ಎಂಚವನ್ ಪೇರವ ಅಕ್ಲೇಗು ಬೊಟ್ಟಿನ ನಮ್ಮ ಆಚಾರ ನಮ್ಮ ಬುಡಿಯರವಲ್ಲಿ ಅಂದ ಅಂಚಾದ ಇತ್ಯದ ಪೊರ್ತಿಯಾನು ಬಂಜಿಗೆ ಆಸನದ ತೊನ್ನ ಪೊರ್ತು ಅಂಚಾದ ತುಂಬಾ ತಾ ಒಂಜಿ ಪೂಜೆ ನಮಗೆ ತೊಂಡೆಂಚ ಅಪಾಂಡ ಕಡೆಸ ಉಂದೆ ಬಲೆ ಬಲೆ ಒಣ ಪೋಯಿ ಕನ್ನೆ ಮುಖವ ಸುದೇವ ನೋಡಿದ ತನ್ನರಾಯನ ಅರಿತು ಮನದಿ ನಿಶ್ಚಯವಾಗಿ ತನ್ನೆ ಮುಖವ ಸುದೇವ ನೋಡಿದ ಸ್ವಾಮಿ ಓ ಎಂಚಾಂಡು ಒಣಸು ಎಂಚಾಂಡು ಒಣಸದ ಬಗ್ಗೆ ರಡ್ಡು ಫಾತೆ ರೆಡ್ಡಿ ಅಂಡ್ ಎಕ್ಕಡ್ದಿಂಚ ಇರೇ ಪಾಡಿನೇರ್ದು ಐಕಬತ್ತಿನ ಕಾಯಿ ಕಜಿ ಬಾದುಪಾಡು ಒನಸಾದುಪಾಡು ಮಾತಲ ಒಂಜ ಒಂಜಾದು ಬರ್ನಗಲ ಎನ್ನ ಮನಸ್ಸಿಗೆ ಒಂಜೊಂಜಾದ ಕೆಲ ವಿಚಾರಗಳು ತೋಜೊಂದುಲ್ಲ ಅಂದಿ ಓ ಅಮ್ಮ ದಲ ಬಲಸುನಕಲೆಡು ತೊಂದರೆ ಮಿನಿ ಅಂಡ ಆಹಾ ಅಂಚಿಂದ ದಲ ಆತಿಜಿ ಅಣ್ಣ ದೂರೋಡು ಒಂಜಿ ಪೊಂಜೊ ಎನ್ನ ಕಣ್ಣುಗು ಬೂರ್ನೊಂದು ಅಂದೆ ಒನಸ್ಸು ಮಲ್ತೊಂದು ಪುನಃ ಅಂಚಿಂಚಿ ಪೋಂದು ಇಟ್ಟಾಲು ಅಂಚಿವರ ಇಂಚಿವರ ದೀಪುನ ಕುಣಪುನ ಮಾತ ಮಲ್ತೊಂದುಲ್ಲ ಏರವು ಪೊಣ್ಣು ಇಂಕೇರು ನಂದಜೆ ಇದ್ದವು ದಾದೆ ಸ್ವಾಮಿ ಒಡಲು ಹೊರೆಯನು ಸೇರಿಗಳು ಜಡರು ಹಾಕಿಯ ಮರುಳುಗೊಂಡೆಯ ಮಡದಿಯೋಳು ದೇವಿ ಜಡರು ಹಾಕಿಯ ಮರುಳುಗೊಂಡೆಯ ಮಡದಿಯೊಳವನು ತಿಳಿಯದಾದೆಯ ಒಡಲ ದೊರೆಯರು ಸಿರಿಯಪಣೋ. ಮನುಷ್ಯಗು ಬಡತನ ಏತೇ ಬರಡು ಸಂಸ್ಕಾರನು ಬಿಡು ಪೂಜೆಗೆ ಎನ್ನ ಅರಮನೆಟ್ಟು ಚಾಕಿರಿ ಮಲ್ತೊಂದಿಪ್ಪುನ ಆ ಪೊಣ್ಣನು ತೂದು ಏರುಂಬಲು ದಾನೆ ಒಲ್ತಾಲು ಅಂದಕ್ಕೇನೊಂದುಲ್ಲರು ಕಣ್ಣ ನೋಟನು ದೆಪ್ಪೆರ ಒಂದು ಜಲೆನು ತೂಕ ತೂಕ ಅಂದೆ ಒಂದುಂಡು ಇನಿ ಮುಟ್ಟ ಮೋನೆ ದೇರ್ತು ತೂತು ನಾಲ್ ಅತ್ತಾಲು ಬೀದಿಡು ತಿರುಗೊಂದಿತ್ತಲು ಎನ್ನ ಚಾಕಿರಿದಾಳ್ದ ಪಂಡದು ಅರಮನೆ ತೌಲ ಇಲ್ಲೆ ತೊಂದು ಬರ್ಪಾಯೆ ಗತಿ ಜಂಕ್ ದೇವರೇ ಗತಿ ಇಂದು ಪಂಡಲ್ ಅಪಗ ಮುಲ್ಪ ಉಂತುಲ ಮಗ ನಿನ್ನಂಚಿನ ಗತಿದಾಂತನಗಳಿಗೆ ಆಶಯ ಕೊರ್ನ ಅರಮನಂದು ದೈದ್ಯ ನಗರ ಅಂಚಾದು ಈ ಒಡಲಾ ಪೋಡ್ಚಿ ಮೂಲು ಬೇಲೆ ಮಲ್ತೊಂದುಪ್ಪಲ ಅನ್ಪಂಡೆ ಏರು ದಾನೆ ಎಂದು ಕೇಂಡೆ ಆಲು ಪಂಡಿನ ಪಾತೆರೆಂಜಿನ ಗೊತ್ತುಂಡೆ ಎಂಚ ಯಾನೊಟ್ಟಿ ಪರದೇಶಿ ಪೊಣ್ಣು ಅಂದ್ ಪಂಡ ಪರದೇಶಿ ಪರದೇಶಿ ಹಾ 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 ಮೋಲು ಪಂಡಿನ ಅಂದು ಮೋಲತ್ತು ಪರದೇಶಿ ಪರದೇಶಿಯಲ್ಲಿವಳು ಖಂಡಿತವಾದ್ಲ ನಿನಗೆ ಅಕ್ಕನ ಮಗಳು ಬಲಿನ ಮಗಳೇ ಪರಮ ಮಂಗಲೆಯಾದ ದಮಯಂತಿ ನೋಡೆನೋ ಮೋಲೆಯಾಲು ಪರಮ ಮಂಗಲೆಯಾದ ದಮಯಂತಿ ನೋಡು ದಮಯಂತಿ ನೋಡೆನೋ ಉರುತರ್ಮ ಸಂತಾಪವೆಂದು ಬಂದ ಕ್ಷಣದಿ ಭರದಿ ತರಳೆಯ ನುಡಿಸನು ಲೆತ್ತು ಕೇಳಲ ಪರದೇಶಿಯವಳು ನಿನಗೆ ಅಜ್ಜನ ಮಗಳು ಪರಮ ಮಂಗನೆಯಾದ ದಮಯಂತಿ ಒಡೆದನು ಪರದೇಶಿಯಲ್ಲ ಖಂಡಿತವಾದ್ಲ ನಿನಗೆ ಅಜ್ಜನ ಮಗಳು ಆ ಆ ಆ ಆ ಅಯ್ಯೋ ದೇವರೇ ಓ ಉಂಡು ಮಲ್ತಿ ಬೆಮ್ಮೆರೆ ನರಮಾನಿನ ಸೃಷ್ಟಿ ಮಂತೆ ಮುರ್ಗಪಾಕಿಲೇನು ಸೃಷ್ಟಿ ಮಲ್ತೆ ಆ ಐಟ್ಲ ವಿಶೇಷವಾದ ನರಮಾನಿಗೊಂದು ವಿಶೇಷವಾಯಿನ ಶಕ್ತಿನಿಗೇನೋನು ಕೊರಿಯೆ ಆ ಈ ನರಮಾನಿ ಪನ್ಪುನಲ್ಪ ಆ ಸಂಬಂಧ ಗೊತ್ತಾವರೆ ಆ ಆಯಗ ಒವ್ವೆ ಬಳ್ಳಿ ಬೋಡುಂದಿಜ್ಜಿ ಇಜ್ಜಿ ಲೆಪ್ಪು ಬೋಡುಂದಿಜ್ಜಿ ಆ ಆಂಡ ಹಾ. ಆಯನ ಉಡಲ ದುನಿಪು ಅಂದು ಸಾಸಡೆ ಹಾ. ಸಂಬಂಧ ಗೊತ್ತಾಪುಣಿಗೆ ಹಾ. ಐಕ್ ನರಮಾನಿಂದು ಪಂಡೇರು ಅಂದು ಅಲ್ಪ ತೋಜುನ ಪೊನ್ನನು ಯಾನಕೇಂಡೆ ದಾಯಿಗೆ ತಾಯಿ ಕೇಂಡಾರು ಮನಸ್ಸಿಡುವವೇ ಕುರೆನ ದೀದಿ ಯಾನಕೇನ್ನ ಎತ್ತೆ ಬೊಕ್ಕ ಮನಸ್ಸು ಮಲ್ತೊಂದು ಪುನಃ ಪೊರ್ತುಡು ಹಾ ಆ ಒಂಜಿ ಪೊಣ್ಣನು ಯಾನು ತೂತೆ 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 ಪನ್ಪುನವು ಎನ್ನ ಮನಸ್ಸು ಎನ್ನ ಉಡಲದುಲೈ ಕುಟ್ಟೋ ಒಂದಿತ್ತನೆ ಹ್ಮ್ ಅಂಚಾದ ಏರೆಂದು ತೆರಿಯೋಡು ಪನ್ಪುನ ಆ ಒಂಜಿ ಉಮೇದಿನ ಕೇಂಡೆ ಹಾ ಅರ್ಥ ಮಲ್ತೊಂಡೆ ಯಾನು ಏರೆಂದು ಹಾ ಏರೆಂದು ಪಂಡರು ಪರದೇಶಿ ಪೊಣ್ಣ ಪರದೇಶಿ ಪೊಣ್ಣು ಅಂದು ಖಂಡಿತವಾದ್ಲ ಪರದೇಶಿ ಪೊನ್ನ ಅಲತ್ತು ಆ ಪಂಡ ಏರಿ ಗುರ್ತಾಯ್ತನಲ್ಲ ಪರಿಚಯ ಏರು ಅಯ್ಯೋ ರಾಣಿ ಓ ಇರ್ನ ಕೈತಲೆ ಈತ ಸಮಯ ಇಲ್ಲ ಚಾಕ್ರಿದಾತೆ ಬೆನ್ನೊಂದಿತ್ತಿನಾಲು ಪೊಣ್ಣು ಏರೆಂದು ಎನ್ಯಾರು ಓ ಇರ್ನ ಒಬ್ಬ ಬುಟ್ಟಿನ ಪಲಿನ ಮಗಳ ದಮಯಂತಿ ಹಾಲು ದಮಯಂತಿ ಹಾಲು ಭಟ್ರೆ ಓ ಯಾವಿ ನಾನೇ ದಾನೆ ಒಣಸು ಮಲ್ತನಕ್ಕೆ ದಾಲ ಬಾತೆರಲು ಎನ್ಯಾರ ಎಂಗ್ ಪ್ರಾಯಾದಿಪ್ಪು ಕಣ್ಣು ದಾಲ ದೇವರ ದೇಟು ದಾಲ ದೋಷಾಜಿ ಸರೀ ತೋಜುಂಡು ಹ್ಮ್ ದಮಯಂತಿನ ಯೋಗ್ಯತೆ ಓಲು ಮೊಲ್ಲ ಹಣೆಬರ ಓಲಿ ಸ್ವರ್ಗಲೋಕದ ಕಂದ ಮೆರವೊಂದಿತ್ತನ ನಿಷಧದ ಅರಸುನ ಒಡೆದಿ ನಳನ ಒಡೆದಿ ದಮಯಂತಿ ಎನ್ನ ಅಕ್ಕನ ಮಗಲೆಂದು ಮೊಲೆ ನೀರು ತೋಜಾವರು ದಾದ ಬಾತಿರುವರೆ ಇರು ಇರ್ನ ಪಾತೆರುಣಿ ನಂಬುಜಿ ಇರ್ನ ಪಾತೆರುಡಂಕ ವಿಶ್ವಾಸ ಇಜ್ಜಿ ಇಂದೆ ದಯಮಲ್ತದ ಒಣಸ ಮಲ್ತರತ್ತೆ ಪೋಲಿ ಮುಲ್ಪಾಡ್ದು ಒಂತೆ ಉಂಟುಲೆ ಓ ಒಂಜಿ ಬಂಗಾರು ಪನ್ಪುನವು ಲೋಕಮುಖಕ್ಕೆ ತೋಜನ ಐಟಿತಿನ ಧೂಳುನು ಕುರ್ತುದು ದೆತ್ತನ ಮಾತ್ರ ಸಾಧ್ಯ ಅಂದು ಇನಿಕಾನಗ ಯಾನಾಲ ದಮಯಂತಿಂದು ಒತ್ತುದು ಬಂಡಲ ಒತ್ತೋನರೆ ಈರು ತಯಾರಾದಿಜ್ಜಾರು ಇಜ್ಜಿ ಅಂಚಾದಿ ಎನ್ನ ಇದನಡು ಪಾತೆರ ದುಂಬೋ ಹಾ ಆ ಪೊನ್ನನೆ ಹಾ ಎನ್ನ ಪಾತೆರಗು ಬಿಲೆ ಕೊರ್ದು ಇರ್ನ ಕೈತಡೆವರ ಲೆಪ್ಪುಲೆ ಅಲ್ಲೇನ ಸರಿಯಾದ ಪರೀಕ್ಷೆ ಮನ್ಪುಲೆ ಬೊಕ್ಕ ಇರು ಪಾತೆರು ಏರು ಮಗ ಇಂಚು ಬಲ್ಲ ಮಗ ಇಂದೇ ತೂಯಾರ ಈರು ಪನ್ಪರಿ ಎನ್ನ ಅಕ್ಕನ ಮಗಲು ಮೂಲು ಅಂದು ಎನ್ನ ಅಕ್ಕನ ಮಗಲ್ನ ಪರಿಚಯ ಎಂಕಿಜ್ಜ ಸ್ವಾಮಿ ಅಪ್ಪೆ ಸರಿಯಾದ ಮೊಲೆ ತೂಲೆಗೆ ಎನ್ನ ಅಕ್ಕನ ಮಗಲ್ನ ಮುಂಡೋಡು ರಡ್ಡು ಪುರ್ಬುದ ನಡುಟ್ಟು ಹುಬ್ಬುದ ನಡುಟ್ಟು ಒಂಜಿ ಪದ್ಮರೇಖೆ ಪುರ್ಪದ ಆಕೃತಿದ ಮಚ್ಚೆ ಉಂಟು ಅಂದ ಮೊಲ್ಲ ಹಣ್ಣಿನ ಸರಿಯಾದ ತೂಲೆಗೆ ಎಕಡಿಯಾನು ಪಂಡೆ ಬಂಗಾರ ತೋಜಿನ ದೂಲುನು ಕುರ್ತುದೆ ಪೋಡು ಒಂದು ಅಂದು ಮಲ್ಲ ಪುರ್ಬುದ ನಡುಪುನ ಪದ್ಮದ ಚಿಹ್ನೆದಾದೊಂಡ ಅವು ತೋಜರೆ ಬಲ್ಲಿಂದೆ ದೂಲುನು ಮೆತ್ತ ಉಂಡಲಾಲ್ ಅವೇನು ಒರೆಸಿದೊರ ಸರಿಯಾದ ತೋಂಡ ಎನ್ನ ಪಾತೆರ ಸತ್ಯ ಪನ್ಪುನವು ಕಲ್ಲಗೇನಗ ಬರ್ಪುನು ತೂಕ ಈ ಪನ್ನಗ ದಾದನ ಎಂಕೊಂಜಿ ವಿಶ್ವಾಸ ಬರೊಂದುಂಡು ಬಾಲೆ ನಿನ್ನ ಮುಂಡನು ಒರೆಸಲ ಮಗ ಒರೆಸುಜಾ ಅಂದ ಎನ್ನ ಸೆರಗಡು ನಿನ್ನ ಮುಂಡನು ನಾನು ಒರೆಸುಜೆ ಒರೆಸುದೆ ಅಪ್ಪೆ ಪನ್ಮಗ ನೀನಾರೆಂದು ಎನ್ನೊಡನೆ ಸ್ಥಿರವಾಗಿ ಅರುಹು ಏನು ಮಗ ಪನ್ ನೀನಾರೆಂದು ಎನ್ನೊಡನೆ ಮರೆ ಮಾಡಿದರೆ ನಿನ್ನ ತಂದೆ ತಾಯಿಗಳಾಡೆ ನಿನ್ನಪ್ಪೆ ಮನಾಜ ಎನ್ನಾಣೆ ಎನ್ನಾಜ ನಳಭೂಪನಾಡೆ ನಳ ಚಕ್ರವರ್ತಿನಾಜ ಮೆರೆವ ದಮಯಂತಿಯಲ್ಲ ದಮಯಂತಿ ಅತ್ತ ಮಗೈ ದಮಯಂತಿಯಲ್ಲವೇ ಪನಮಗ ನೀ ಬೇಳು ಪನಮಗ ಪನ್ಲ ಬೇಳು ನೀ ಬೇಡನನು ಶಿರಮಾನಿ ಅಹುದು ಅಹುದು ಅಹುದೆಂದನು ಸ್ಥಿರವಾಗಿ ಅರುಗು ನೀನಾರು ಏನು ಮಗ ಯಾರು ನೀಯಾರೆಂದೆನ್ನೊಡನೆ ಮೆರೆವ ದಮಯಂತಿಯಲ್ಲವೇ ಈ ಅತ್ತ ಮಗ ಮರೆ ಮಾಡಿದರೆ ನಿನ್ನ ತಂದೆ ತಾಯಿಗಳ ಪನಮಗ ಎಳೆ ಶಿಶುಗಳ ಪನಬಾಲೆ ಎನ್ನಾಣೆ ನಳಭೂಪಣಾಣೆ ಮೆರೆವ ದಮಯಂತಿಯಲ್ಲವೇ ಬೇಳೆನನು ಆ ಆಯ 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 ಬಾಲೆ ಬಾಲೆ ದಾದ ಮಗಂದು ದಾದೆನೆ ತೂವೊಂದುಲ್ಲೆ ನಿನ್ನ ರಡ್ಡು ಉಪ್ಪುದ ನಟ್ಟು ನಿನ್ನ ಮುಂಡೇನು ಮುಂಡನು ಒರೆಸುದು ತೂನಗ ಪದ್ಮರೇಖೆ ತೋಜೊಂದುಂಡು ಪುರ್ಪದ ಆಕೃತದ ಮಚ್ಚಿನಿ ಅನು ತೂವೊಂದುಲ್ಲೆ ಅಯ್ಯೋ ಮಗ ತರೆ ತಿರುಗದಿಯಾನು ಬೂರಿಯೆ ಎನ್ನ ಕಣ್ಣನೇ ಎಂಕ ನಂಬ್ಯರ ಒಂದಿಜ್ಜಿ ಮಗ ತಾದಿನಿ ಅನು ತೂವೊಂದುಲ್ಲೆ ಇಂದು ಕನನ ಅತಿ ಎಚ್ಚರಿಕೆದ ಸ್ಥಿತಿಯ ಎಂಕ ಅರ್ಥ ಒಂದಿಜ್ಜಿ ಬಾಲೆ ಅರ್ಥ ಒಂದಿಜ್ಜಿ ಬೀದಿಡು ತಿರ್ಗೊಂದು ಪುನ ಪೊರ್ತು ಅಲ್ಪ ನಿನ್ನನ್ನು ತೂನಗ ದಾದನಾವಜಿ ಸಂಬಂಧ ನಿನ್ನಡೆಗೆ ನನ್ನ ಒಯ್ತುಣ ಮಗ ಅಂಚ ಅದು ಬೇಲೆದನ್ನು ಲೆಕ್ಕದು ನಿನ್ನನ್ನು ಬರ್ರೆ ಪಂಡೆ ಏರು ದಾನೆಂದಕ್ಕೆ ಎನ್ನಗ ಈ ಏನಡ ಸತ್ಯ ಪಂಡುಜ ದಾಯ ಮಗ ಸತ್ಯ ಪಂಡುಜ ಇತ್ತೆಗೇನೊಂದುಲ್ಲೆ ನಿನ್ನ ಅಪ್ಪೆನ ಜಾಗಡುಂತದಕ್ಕೇನೊಂದುಲ್ಲೆ ಪನಮಗ ಈ ದಮಯಂತಿ ಅತ್ತ ಬಾಲೆ ಇಂದ ನಿಕ್ಕ ಜನ್ಮ ಕೊರ್ನ ನಿನ್ನ ಅಪ್ಪೆ ಮನಮಿತ್ತ ಆಜುಂಡು ಮಗ ಏನಡ ಪನು ಸತ್ಯ ಪನ ಬಾಲೆ ಪನು ಪನ್ಪುಜ ಪನ್ಪುಜ ನಿನ್ನ ಜೋಕಲ ಮಿತ್ತ ಆಣೆದು ಇದಕ್ಕೇನೊಂದುಲ್ಲೆ ಪನು ಮಗ ಈ ದಮಯಂತಿ ಅತ್ತ ದಮಯಂತಿ ಅತ್ತ ಇಚ್ಚಿ ಇಜ್ಜಿ ಮಗ ಪನೊಡ್ಚಿ ಮಲ್ಲತ್ತಿ ನಿನ್ನ ಗುಟ್ಟುನು ಎಂಚ ಬುಡುಪಾವೋಡುನು ಎಂಕು ಗೊತ್ತುಂಡು ಮಗ ಯಾನ್ ನಿನ್ನ ದಿವ್ಯಪ್ಪೆ ಇಂದ ನಳ ಚಕ್ರವರ್ತಿ ರಾಜ ಅದಕ್ಕೇನೊಂದುಲ್ಲ ಸತ್ಯ ಬನ ಮಗ ದಮಯಂತಿ ಅತ್ತ, ದಮಯಂತಿ ಅತ್ತ. ಗುಡ್ಡ ಹಾ ಮಗ ಪಾಲೆ ಕೊರಳ ಕೊಯ್ದೆಯ ನಿನ್ನ ಕೆಕ್ಕಿಲ್ಲ ಕೊಯ್ಯತ್ತ ಮಗ ಈ ಅಷ್ಟಭಾಗ್ಯಲಿ ಗೋಳಿದಾಗ ಅಪ್ಪಿದನು ಗುಡ್ಡ ಬೇಳದೆ ಕೊರಳ ಕೊಯ್ದೆಯ ಮಗನೇ ದಮಯಂತಿ ದಮಯಂತಿ ಚಿಕ್ಕಮ್ಮ ಚಿಕ್ಕಮ್ಮ ಆ ಮಗ ಎನ್ನ ಹೃದಯಕ್ಕೂ ಸೂತ ಕೊಳ್ಳಿಂದೀದು ಕರಂಚಾದ ಗುಡಿಯ ಮಗ ರಾಮ ಎಂಚಿನ ದೃಶ್ಯನೇ ಅನ್ನು ತೂವೊಂದುಲ್ಲೆ ಎನ್ನ ಫಲಿ ಮಗಲು ದಮಯಂತಿ ದೇವರೇ ಯಾನ ದಾದ ತಪ್ಪು ಮಲ್ತೆ ಮಗನಿಕ್ ದಾದ ಅನ್ಯಾಯ ಮಲ್ತೆ ದಾದ ವಂಚನೆ ಮಲ್ತೆ ಅನ್ನಿಕ್ ಏತು ಸರ್ತಿ ಕೇಂಡೆ ಈ ವಾವೂರ್ದಾಲ ಮಗ ನಿನ್ನ ಪುದರೆಂಚ ನಿನ್ನ ಕೈಪತ್ತಿನ ಕಂಡನಿಯೇ ಪನುಮಗ ನಿನ್ನ ಕೇಂಡೆ ಯಾನ ಮಗ ಕೇನಂದೆ ಮನಿಪಂದೆ ಕುಲ್ಲೆ ಬೊಕ್ಕಲ ಕೇಂಡಿಜಿ ದಾಯೆಂದು ಪಂಡ ಉಮಿತ್ತ ಗೆಂಡಗು ಉರಿಪ್ಪುನ ಬೊಡ್ಚಿಯಿಂದ ಇನಿಮುಟ್ಟೆಯನ್ನು ಮನಿಪಂದೆ ಇತ್ತೆ ಮಗ ಗುಟ್ಟು ಪನಂದೆ ಎನ್ನ ಕೆಕ್ಕಿಲ್ ಕೊಯ್ಡ್ರಿ ಅತ್ತ ಮಗ ಎನ್ನ ಕೆಕ್ಕಿಲ್ ಕೊಯ್ಡ್ರಿ ನಿಷದದ ಸಾಮ್ರಾಜ್ಯ ನಳಚಕ್ರವರ್ತಿನ ಬೊಡೆದಿ ಅಂಚಿನ ಈ ದಾಯ ಮಗ ಇಂಕು ವಂಚನೆ ಮಲ್ತ ದಾಯ ಸುಳ್ಳು ಪಂಡ ದಾಯ ಏನಡ ಸತ್ಯ ಸಂಗತಿ ಬಂಜ ಪನು ಮಗ ಪನು ಚಿಕ್ಕಮ್ಮ ಚಿಕ್ಕಮ್ಮ ಅಷ್ಟಭಾಗಿಳಿ ಸೇವೆಯಲಿ ಬಹು ಕಷ್ಟಪಡಿಸಿದಿರೆಂದು ಗೋಳಿದಾಗ ಅಪ್ಪಿದಳು ಅಷ್ಟಭಾಗಿಳಿ ಸೇವೆಯಲಿ ಬಹು ಕಷ್ಟಪಡಿಸಿದಿರೆಂದು ಗೋಳಿದಾಗ ಅಪ್ಪಿದಳು ಗುಡ್ಡ ಬೇಡದೆ ಕೊರಳ ಕೊಯ್ದೆಯ ಮಗಳೇ ಮಗಳೇ ಪಾಲೆ ಚಿಕ್ಕಮ್ಮ ಈ ನಡ ಏತು ಮಾತ ಚಾಕಿರಿ ಮಲ್ಪಾಯ ಮಗ ನಿನ್ನಡ ಅರಮನೆತ ಕಜವು ಅಡಿಪಾಯ ಎನ್ನ ಮಗಲ್ನ ಚಾಕಿರಿ ನಿನ್ನಡ ಎನ್ನ ಮಲ್ಪಾಯ ಯಾನ ಮಲ್ತನ ತಪ್ಪುಗು ಯಾನ ಮಲ್ತನ ಪಾಪಗು ಈ ಲೋಕಡು ಕ್ಷಪೆ ಇಜ್ಜಿ ಮಗ ಪಾಪನಾಶಿನಿ ಗಂಗಾ ಸುದೆಟ್ಟು ಮುದುಕುಂಡಲ ನಿನ್ನಡ ಎನ್ನ ಚಾಕಿರಿ ಮಲ್ಪಾಯತ್ತ ಇಜ್ಜಿ ಮಗ ಎಂಕ ಕ್ಷಮೆ ಇಜ್ಜಿ ದಾಯ ಸುಳ್ಳು ಪಂಡ ಚಿಕ್ಕಮ್ಮ ಚಿಕ್ಕಮ್ಮ ಕೊಡ್ತಪ್ಪೆ ಬುಲಿಪಡೆ ಬರಿದೆ ಮಣಿಸದಿ ಭೇದವ ಮಾತಾಡುವಿ ಬರಿದೆ ಮಣಿಸದಿ ಅಮ್ಮ ಪಾಲೆ ಮರ್ಯಾದೆ ತವರ ಮನೆಯಲ್ಲಿ ಮಕ್ಕಳು ಎಲ್ಲವ ಕೊರತೆಯೇ ದಾನವು ತಪ್ಪೆ ದಾನವು ಅಲ್ಲೇ ಬರಿದೆಯು ಭೇದವನಿಸಿ ಮರ್ಯಾದೆ ತವರ ಮನೆಯಲ್ಲಿ ಮಕ್ಕಳು ವಿರಚಿಸಿ ಕಾರ್ಯವ ಕೊರತೆಯೇನು ಬರಿದೆಯು ಮಣಿಸಲಿ ಆ ಆ ಚಿಕ್ಕಮ್ಮ ಬಾಲೆ ಬಾಲೆ ಚಿಕ್ಕಮ್ಮ ಮಗ ಬುಲಿಪಡಪ್ಪೆ ಹಾ ಕಣ್ಣ ನೀರು ದಪ್ಪಾಡೆ ಹಾ ಇನ್ನ ಕಣ್ಣ ನೀರಿನ ತುಯ್ಯರೆ ಏನಾದ್ರು ಸಾಧ್ಯ ಇಜ್ಜಪ್ಪೆ ಏನಾದ್ರು ಆವೊಂದು ಇಜ್ಜಿ ಹಾ ಇನ್ನ ಪಲಿನ ಮಗಲಿಯಾನೆ ಅಂತ ಯಾನ ದಮಯಂತಿ ಪನ್ಪಂಚಿನ ಸತ್ಯ ನೀರಿಗೆ ತೆರಿಪಾಯನೆ ತೆರಿಪಾವಂದೆ ಉಪ್ಪು ನೀಡಿದ ಅವರ ಇನ್ನ ಮನಸ್ಸು ಕರಗೊಂದುಂಡು ಕಣ ನೀರು ತೆತ್ತೊಂದುಲ್ಲರು ಎನಡಲ ಭೇದ ಮಲ್ತರಿ ಅತ್ತ ಮಗೈ ಆ ಒಂದಪ್ಪೆ ಇದನ್ನು ವಂಚನೆ ಮಲ್ಪೋಡು ಅಥವಾ ಎರಡ ಪನಂದೆ ಉಪ್ಪೋಡು ಅನ್ಮನಂಚಿನ ಉದ್ದೇಶಡಿ ಯಾರು ಸತ್ಯ ಸಂಗತಿನ ಪಣಂದಿ ಇತ್ತಿನ ತಪ್ಪೆ ಅತ್ತು ಕಾರಣ ಉಂಡಮ್ಮ ದಾದ ಮಗ ನರಮಾನಿಯಾಗಿ ಶ್ರೀಮಂತಿಗೆ ಬಡಪತ್ತು ಬರಲಿ ಸ್ವಾಭಿಮಾನಿಗೆ ಬಡಪತ್ತು ಬರಿಯರ ಬಲ್ಲಿ ಅಪ್ಪೆ ಖಂಡಿತ ಬಲ್ಲಿ ಮಗ ಇನ್ನ ಪಲಿನ ಮಗಲಾಂಡಲ ಯಾನು ಇತ್ತಿನ ಎನ್ನ ಯೋಗ್ಯತೆ ಎಂಚಿನ ಅಪ್ಪೆ ಚಕ್ರವರ್ತಿ ನಳನ ಕೈ ಬತ್ತದೆ ಮಹಾರಾಣಿಯಾದ ಮೇರೆ ಒಂದು ಇತ್ತಿನಾಲ ಇಂದುವೇ ಕನ್ನಡಿ ಇರ್ತು ಇನಾರಿ ಹಿರಿ ಅಂದು ಮಗ ಅಂಚಿನ ಯಾನೆ ನಟ್ಟ ದರಿದ್ರ ಹಿಡಿದ ಕಡೆಯಾದಿ ಗತಿದ ಅಂತಿನ ಕಿಲ್ಲಕ ಇತ್ತಿನ ಯಾನು ಅಪ್ಪೆ ಯಾನು ಇರ್ನ ಪಲಿನ ಮಗಲಿ ದಮಯಂತಿನ ಓಲಾಂಡಲ ಯಾನು ಪಣತು ಎಂದ ಅಂಡ ಇರ್ನ ಪೇರಲಕಂತಿನ ಮನಸ್ಸಿಗೆ ಮಸ್ತ್ ಬೇನಾತು ಅಪ್ಪೆ ಐಕು ಬೊಡಾದಿ ಯಾನು ಎನ್ನ ಸತ್ಯ ಸಂಗತಿನ ಪಣಂದೆ ದೆಂಗಾಯೆ ಆಂಡ ಒಂಜಿ ಪಾತೆರ ಪಂಡರತ್ತ ಇನ್ನು ಅರಮನೆಗೆ ಯಾನು ಚಾಕರಿ ಮಲ್ತೆ ಯಾನು ಬೇಲೆದಾರಾದ ಯಾನು ಚಾಕರಿ ಮಲ್ತೆ ಎಂದು ಎನ್ನ ಮಗಲ್ನ ಚಾಕಿರಿ ನೀನಡ ಮಲ್ಪಾಯ ಮಗ ಯಾನು ದಾದ ತಪ್ಪಪ್ಪೆ ಪೆದ್ದಿನ ಅಪ್ಪೆ ಬೇತತ್ತು ತಿದ್ದೆಪ್ಪೆ ಬೇತೆತ್ತು ಒಂಜಿ ಮಗಲಾಯಿನಾಲು ಅಪ್ಪಿನ ಇಲ್ಲಾಲು ಬತ್ತದ ಅಪ್ಪಿನ ಚಾಕ್ರಿ ಅಥವಾ ಅಪ್ಪಿನ ಇಲ್ಲಾಲು ಚಾಕ್ರಿ ಮಲ್ತಲ್ಲಿಂದ ಅಂಡ ಅಲ್ಲ ಬಹುಮಾನದ ಗೊಂಡೆ ತಾಲಿಯರ ಉಂಡಪ್ಪೆ ಇಜ್ಜಿ ಮಗ ಅಥವಾ ಅಲ್ಲಿ ಎಲ್ಲಿಯಾರ ಸಾಧ್ಯ ಉಂಡೆ ಖಂಡಿತ ಈರ್ನ ಮಗಲಿ ಎನ್ನ ತಂಗಡೆ ಅತ್ತೆ ಅಂದು ಬಾಲೆ ಆಲ್ನ ಚಾಕರಿ ಪಲಿಯಾದಿ ನಾನು ಮಲ್ತಿನಟ್ಟು ದಾದ ತಪ್ಪುಂಡಪ್ಪೆ ದಾದ ತಪ್ಪುಂಡು ಪಲ್ಲೆ ಅಮ್ಮ ಆಯ್ನೇಡು ದಾವರ ಈರು ಕಣ್ಣ ನೀರು ದೆಪ್ಪಡಿ ವ್ಯತಿ ಮಲ್ಪಡೆ ಈರ್ನ ಮನಸ್ಸಿಗೆ ಬೇಡ ಮಲ್ಪಿರಿ ಆ ಒಂದಿಜ್ಜಪ್ಪೆ ಏನನ್ನು ಮನ್ನಿಪುಲೆ ನಮ್ಮ ಪಣಂದ ಎತ್ತಿನೇಡ್ದಾವರ ಏನನ್ನು ಮನ್ನಿಪುಲಪ್ಪೆ ಬಲ್ಲಿ ಮಗ ಎಂಕ ಅಡ್ಡ ಬೂರಡ ಅಂಡ ಇನ್ನದ ದಮಯಂತಿ ಎಂಕನ ಕುಲತ್ತ ತುಡರ್ ಮಗೈ ನಿನ್ನ ಮನಸ್ಸದ ವೇದನೆ ಎಂಚಿನ ಪನ್ಪುನು ಅರ್ಥಾಂಡ್ ಬಾಲೆ ಎಂಕ್ ಈ ಪನಂದೆ ಉಪ್ಪರೆ ಕಾರಣ ಎಂಚಿನ ಅಂದಲ ಎಂಕ ಅರ್ಥಾಂಡ್ ಆಂಡ ಮಗ ನೀನಡ ಒಂಜಿ ಪಾತೆರ ಯಾನಿಕ್ ಏನುವೆ ದಾದಪ್ಪೆ ಸ್ವರ್ಗಲೋಕಡು ದೇವೇಂದ್ರ ಲೆಕ್ಕ ಮೆರೆ ಹೊಂದಿತ್ತನ ನಿನ್ನ ಕಂಡನಿ ನಳಮಹಾರಾಜೆ ನಿಷಧದ ದೊರೆ ಈ ಆಯನ ಸಾಮ್ರಾಜ್ಞೆ ಅಂದಮ್ಮ ಅಂಚಿನ ಆ ಚಕ್ರವರ್ತಿಗೆ ಸಾಮ್ರಾಜ್ಞಾಯನ ನಿಕ್ಕು ಈ ಸ್ಥಿತಿ ಎಂಚ ಬರ್ತುಂಡು ಆ ನಳಮಹಾರಾಜ ವಾಲುಲ್ಲೆ ನಿನ್ನ ಜೋಕುಲು ವಾಲುಲ್ಲ ಇಂಚಿನ ಪರಿಸ್ಥಿತಿ ದಾಯ ಬರ್ತುಂಡು ಮಗ ನಿಕ್ಕು ಎನ್ನ ಈ ಸ್ಥಿತಿಗೆ ಕಾರಣಕ್ಕೆ ಏನ್ವರಪ್ಪೆ ದಾದ ಮಗ ಅಮ್ಮ ಬಾಲೆ ಎನ್ನ ಕಂಡನಿ ಸೋದರಮ್ಮ ಪತಿಯು ಜೂಜನಾಡಿ Damayanti ಈ ಮಗಲ್ಲ ಈ ದಯಾನೀಯ ಅವಸ್ಥೆ ಇಂಚಾಯರ ಕಾರಣ ಉಂಡಪ್ಪೆ ದಾನೆ ಮಗ ಸಂಪತ್ತು ಸೌಭಾಗ್ಯಡು ನಿಷದೊಡು ಎಂಕಲು ಮೆರೆ ಒಂದಿತ್ತಿನ ಆ ಪೊರ್ತುಡು ಎನ್ನಾರ್ನ ಮೆಗ್ಗಿ ಬಡಕಾಯಿ ನಿಷದದಯೆ ಪುಷ್ಕರ ಎಂದು ಪನ್ಪುನಾಯಿ ಒಂದು ದಿನ ಬತ್ತೆಪ್ಪೆ ಎನ್ನ ಕಂಡನೆಡ ಜುಗಾರಿ ಗೊಪ್ಪುಗ ಅಂದು ಪಂಡೆ ಚಕ್ರ ಕ್ಷತ್ರಿಯರ್ ನಕ್ಲಿಗೆ 7 ನಮೂನೆದ ದಸನೆಲೆಡು ಜುಗಾರಿಲ ಒಂಜತ್ತೆ ಅಂದು ಮಗ ఆయన ಒಟ್ಟಿಗೆ ಬೇರೆ ಗೊಬ್ಬಿಯರೆ ಸುರುಮಲ್ತೀರಪ್ಪೆ ಕುರು ಸುರುಕು ಕುಸಾಲಿಗೊಂದು ಗೊಬ್ಬಿಯರೆ ಸುರುಮಲ್ತೀರ ಇರ್ಬೇಕ ವಸ್ತುಲಿನ ದೀದು ಗೊಬ್ಬಿಯರೆ ಸುರುಮಲ್ತೀರಪ್ಪೆ ಒಂದೊಂದೇನೆ ಒಂದೊಂದೇನೆ ಕಳೆ ಒಂದಂಚಿನ ದುಸ್ಥಿತಿ ದುರವಸ್ಥೆಯನ್ನ ಕಣ್ಣನೆಗೆ ಬರ್ತಿಂದು ಆ ಕೇರಿಗೆ ಮಾತೆಲ್ಲ ಕಳೆ ಒಂದು ನಿಷಧದ ರಾಜ್ಯನೇ ಐಕ ಪಣವಾದಿದೆ ಇದು ಗೊಬ್ಬಿಯರೆ ಸುರುಮಲ್ತೀರಪ್ಪೆ ರಾಮ ರಾಮ ಐತಿಲ್ಲ ಎನ್ನ ಕಣ್ಣನ ಪಾಲಿಗೆ ಸೋಲಾದು ಪೋಂಡಪ್ಪೆ ಸೋಲಾದು ಪೋಂಡು ಕಣ್ಣ ಸೀಮೆದ ಧೂಳುಡು ಸಮೇತ ಎಂಕ್ಲಿಗೆ ಅಧಿಕಾರ ಇಜ್ಜಂದ ಅದು ಪೋಂಡಪ್ಪೆ ದೇವರೇ ಸುರುಕೆ ಪಾತಿರ್ ಲೆಕ್ಕ ಸೋತಿನಂಚಿನ ಎನ್ನಾರು ಊರು ಬುಡ್ದು ಪೋಪುನಂಚಿನ ಸ್ಥಿತಿ ಬರ್ತದೆ. ಸಂಪತ್ತು ಸೌಭಾಗ್ಯ ರಾಜ್ಯನು ಪೂರ ಎನ್ನ ಮೈತಿನಿ ಪುಷ್ಕರಗೆ ಒಪ್ಪಿಸಾದು ಕಾಡುದಂಚಿ ಮೋನೆ ಪಾಡ್ದು ಉಂಟೀರಿ ಎನ್ನಾರು. ಕಣ್ಣನಿಂದ ಸುಕೊಟ್ಟು ಮಾತ್ರ ಬೊಡೆದಿ ಅತ್ತಿ, ಕಣ್ಣನಿಂದ ಕಷ್ಟಗಳ ಬೊಡೆದಿ ಪಾಲತ್ತಿ. ಸತ್ಯ ಕಣ್ಣನಿ ಕಾಡಿಗೆ ಫೋನಿಗೆ ಯಾರು ಉಂಟೇನ ಅಪ್ಪಣೆ ಪಲ್ಲೆ ಸಾಧ್ಯ ಆರ್ನ ಒಟ್ಟಿಗೆ ಯಾನ್ಲ ಪಿದೊಡಾಯಿನ ಅನಿವಾರ್ಯ ಸ್ಥಿತಿ ಎನ್ನ ಪಾಲಿಗೆಲ್ಲ ಬತ್ತಡಪ್ಪೆ. ಆ ಪೊರ್ತುಡು ಎಲ್ಲಿ ಎನ್ನ ಕರ್ಲ ಕೊಡಿಕಲೇನೆ ಎನ್ನ ಗುರುಕುಲೆಡ ಪಂಡಿದ ಅಪ್ಪೆ ಇಲ್ಲಡೆ ಅದು ಕಡಪುರ್ದು ಕೊರಿಯೆ. ಕಣ್ಣನೆನ್ನ ಬೆರಿ ಪತ್ತದ ಕಾಡ ಸಾದಿಡೆ ನಡತೋಂದು ಬತ್ತಪ್ಪೆ. ಕಾಡಿದ ಕಷ್ಟ ಇಂಚಿನ ಅಂದ ಕಣ್ಣಿಡು ತುಯಿನಾಲತ್ತು ಕೆಬಿಟ್ಟು ಕೇಂಡಿನಾಲತ್ತು ಎನ್ನ ಮಗಲಿ ಅಂದ ಮಗ ಕಲ್ಲು ದಂಟದ ಮುಳ್ಳು ಕಂತದ ನೆತ್ತೆರೆ ಅರಿವಿನಂಚಿನ ಸ್ಥಿತಿ ನಡತ ನಡತದ ಬಚ್ಚಲ ಆಯ್ತದಪ್ಪೆ. ಏತೋ ದೂರ ನಡತದ ಬತ್ತಿ ಬೊಕ್ಕ ಶರ್ರೋಗ ಆಯ್ನಂಚಿನ ಆಯಾಸದ ಅವರ ಅಪ್ಪೆ ನಡಪೆ ರಾವಂದೇ ಎನ್ನಾರು ಕುಲ್ಲುದು ಪುನಗ ಅರಡನೆ ಪಂಡದು ಒಂಜಿ ಅರ್ಧ ಗಳಿಗೆ ಎನ್ನ ಜಕ್ಕಿನಿಡೆ ತರದೀದಿ ಅದು ಚೆಪ್ಪೇಂದು ಪಂಡದು ನಟ್ಟೊಂಡೆ. ಅವಕಾಶ ಕೊರಿಯರಾರು ಜತ್ತಿನ ಒಂಜಿ ಗೊತ್ತುಂಡಪ್ಪೆ ವಾಲೋಕದ ನಿದ್ರೆ ಎಂಕ ಬೈದನ ಎಂಕ ತ್ಯಾನ ತೆರಿಯೇ ಎಚ್ಚರಿಗೆ ಅದು ತೂಪೇನೆ ಎನ್ನ ಕಣ್ಣನ್ನು ಆ ಜಕ್ಕೆಲಿ ಅದು ತರದಿ ಇಟ್ಟಿನಾಲು ಎಚ್ಚರಿಗೆ ಅದು ಕಣ್ಣು ಬುಲಾದು ತೂನಗ ಆರ್ನ ಜಕ್ಕೆಲಿ ಆರು ಇಟ್ಟಿದೇರಿ ಎನ್ನ ತರೆ ತಡಿಟ್ಟು ಕಲ್ಲ ಬಂಡೆ ಇತ್ತದಪ್ಪೆ ಕಲ್ಲದ ತುಂಡಿತ್ತು ಎನ್ನಾರಿಗೆ ಬೊಡಾದ 4 ದಿಕ್ಕಡಿಲ್ಲ ನಾಡಿಯೇ ಯಾನೆ ಲೆತ್ತೆ ಯಾನು ಬುಲ್ತೆ ಲೆತ್ತೆ ಉತ್ತರ ಇಜ್ಜಪ್ಪೆ. ಎನ್ನ ದುಃಖ ಒಂದು ಮನ್ಪುನು ಕಾಡಿದ ಆ ಪೊರ್ತುಡು ಏನಂದೆ ಅದು ಪೋಣಮ್ಮ ಎನ್ನಾರಿಗೆ ಬೋಡದ್ ನಾಡಿಯೇ ಇಜ್ಜಿ ನಾಡೊಂದು ದುಂಬು ಬತ್ತೆ ಎನ್ನಾರು ತೀರ ಸಿಕ್ಕಿದ್ದೀರಪ್ಪೆ ಏನನ್ನು ಬುಡ್ದು ಆರು ದೂರ ಪೋದಾಯ್ತದಪ್ಪೆ. ಎನ್ನ ಸೀರೆದ ಸೆರಂಗನೆ ಪರ್ತದೆ ಐದೆ ತುಂಡು ಮಲ್ತದೆ ತುತೊಂದು ಪೋಯ್ತೀರಪ್ಪೆ. ದುಂಬು ದುಂಬು ನಾಡೊಂದು ಕಾಡಿಡೆ ಬನ್ನಗ ಪೆರ್ಮರಿ ಒಂಜಿ ಏನನ್ನು ನಿಂಗೆರೆ ಬತ್ತದಪ್ಪೆ. ಯಾರು ಬೊಬ್ಬೆ ಪಾಡಿಯೇ ಏನೋ ಅವರಿ ಕಾಡ ಕಿರಾತಿ ಬತ್ತದ ಐನು ಕಿರ್ದು ಏನನ್ನು ರಕ್ಷಣೆ ಮಲ್ತಿ ದೇವರ ಲೆಕ್ಕ ಬತ್ತೇಂದು ಬಣ್ಣದ ಕೈ ಮುಗಿದು ಉಂದುನಗ ಎನ್ನ ಪೊರ್ಲ ಪೊಲಿಕೆಯನ್ನು ತೂದು ಎನ್ನ ಮೇಯ್ತ ಮಿತ್ತಿ ಕೈ ಮಲ್ಪೆರೆ ಬತ್ತಿ ನೀತಿದ ಪಾತ್ರೆ ಕೇಣಂದೇ ಪೋಯಿ ಕಣ್ಣು ಬುಲಾದ ತೂಯಿ ಪೆಟ್ಟಿಗೆ ಎನ್ನ ಕಣ್ಣದ ಕಿಡಿಕ್ ಕರ್ಚಿದ ಸೂವಾದ ಬೊನ್ನಿಯಾದ ಪೋಯಪ್ಪೆ. ಒಂತೆ ದುಂಬು ಬಂದಾಗ ವರ್ತಕೆನ್ನಕ್ಲು ತುಯ್ಯರ ತಿಕ್ಕೀರಿ ಅಕ್ಲ ಆಶೇನು ಪಡೆ ಉಂಡೆ ರಾತ್ರಿ ಕರೀಟು ಬೊಲ್ಪಾಂಡಿ ಅಕ್ಲ ಒಟ್ಟಿಗೆ ದೂರ ಬಂದಾಗ ಈ ಸಾಧ್ಯ ತೈಪಾಯರಪ್ಪೆ. ಎಂಕ್ಲು ಬೇಟ ಸಾಧ್ಯತೆ ಪೋಪುನಕ್ಲು ಈ ಸಾದಿಗೆ ಪೋಂಡ ಚೇದಿಗೆ ಪೋಪುಡು ಒಂದು Chedi ದೇಶಕ್ಕೆ ಪೋಪುಡು ಮನ್ಪುನ ಆ ಶಬ್ದ ಎನ್ನ ಕೆಬಿಕ್ ಕೇಂಡಿ ಬೆಟ್ಟಿಗೆ ಎನ್ನ ಮನಸ್ಸು ಕೊಂಚ ಸಮಾಧಾನ ಅಪ್ಪೆ ಅಪ್ಪೆನ ಸ್ಥಾನಡುಪ್ಪನ ಈರ್ನಡೆಗೆ ಯಾನು ಬರ್ಪೇನು ಅನ್ಪುನಂಚಿನ ಆಸೆ ಅಡಿಗೆ ಬತ್ತೆ ಏನನ್ನು ತುಯಿನ ಈರು ಉಡಲ ಶ್ರೀಮಂತಿಗೇಡು ಕೇಂಡರೀರು ಏರಿ ನಿನ್ನ ಪುದರ್ದಾನೆ ಒಲ್ತುರ್ದು ಬತ್ತಿನಾಲೆಂದು ಅಂತ ಸತ್ಯಾಂಶ ನೀರಡ ದೆಂಗಾಯ ಎರಡ ಪನೀರ್ ಎಂಕ್ ನಾಲೈ ಬತ್ತಿ ಚಪ್ಪೆ ಎಂಕ್ ನಾಲೈ ಬತ್ತಿಜಿ ಆಂಡಲ ಗತಿ ಜಂದಿನಾಲು ಪನ್ಪುನಂಚಿನ ತಿರಸ್ಕಾರ ಮಲ್ಪಂದು ಎಂಕ್ ಆಶಯ ಕೊರ್ದು ಬದುಕೇರ ಅವಕಾಶ ಮಲ್ತು ಕೊರಿಯರಪ್ಪೆ. ಇಂದು ದಮಯಂತಿನ ಜೀವನದ ಕತೆ ಅಪ್ಪೆ, ಇಂದು ಯಾವ ಕತೆ ಎಂಚಿನ ಕಥೆಯನ್ನು ಪಂಡೊಂದುಲ್ಲ ಮಗ. ನಿನ್ನ ಜೀವನದ ಕಥೆಯನ್ನು ಕೇಂದ್ರಗ ಎಂಚಿನ ಕಟುಕನ ಕಲ್ಲು ಹೃದಯ ಅಂಡಲ ಕರಗದ ನೀರಾದ ಕೋಡು ಒರಿ ನಟ್ಟುನ ಎಂಡ್ಲ ನಾಲಿಲ್ಲಿ ನಟ್ಟುದು ತನ್ನ ಬೊಡೆದಿನ ತನ್ನ ಬಾಲೆನ್ನ ಬಂಜಿ ನಿಂಜಾವೆ ಅಂಚಿನಲ್ಪ ನಳಮಹಾರಾಜೇ ತನ್ನ ಕೈಪತಿನ ಬೊಡೆದಿನೇ ಬೊಡ್ದು ಬೋಪೆ ಎಂದು ಪಂಡ ನೆಡ್ದಮಲ್ಲ ವಿಪರ್ಯಾಸವ ಉಂಡು ಮಗ. ನೆಕ್ಕೆ ಪಂಡಿನಿ ವಿಧಿ ಕಟುಕೆ ಎಂದು ಅರ್ಥಾಡು ಆಂಡ ನನ ನಿನ್ನ ಕಷ್ಟಲು ಮಾತ ದೂರ ಆಡ ಎಂದು ತೆರಿಲ ಈ ಬತ್ತನೆ ಎನ್ನ ಅರಮನೆಕ್ಕು ಮಗ, ಎನ್ನ ಅರಮನೆಕ್ಕು ಅಪ್ಪೆ. ಓ ಪುಣ್ಯಾತ್ಮ ಯಾರನ್ನ ಮೋನೆ ತೂನಗ ನಿಂಗೆ ಕಾರಣ ಗುರ್ತು ಸಿಕ್ಕದುಂಡು ಆರೆಂಗ್ಲ ಗುರುಕುಲ ಸುದೇವಿರಿಂದ ಇಂಕ ಗೊತ್ತುಂಡಪ್ಪೆ. ಆಂಡಲ ಗುರ್ತ ತಿಕ್ಕಿರ ಬಲ್ಲಿ ಪಟ್ಟದು ಯಾನು ದೆಂಗಾಯೆ ತೆರಿನ ಮಗ. ಇಂಕ ಆರೆನ್ನು ತೂದಾನಗ ಅಪ್ಪೆ ಇಲ್ಲದ ನೆನಪಾ ಒಂದುಂಡು, ಎನ್ನ ಕರ್ಲ ಕೊಡಿಕಿಲ್ಲ ನೆನಪಾ ಒಂದುಂಡಪ್ಪೆ. ಆಯ್ನೇಡು ದಾಬರ ಇಂಕೊಂಚ ಉಪಕಾರ ಮಲ್ಪಲೆ ದಾದ ಮಗ. ಇದು ಕಡಪುರ್ದು ಕುರ್ಪುರ್ದಂಡ ಅಪ್ಪೆ ಇಲ್ಲಿಗೆ ಯಾರು ಪೋಪೆ ಯಾರು ಅಪ್ಪೆ ಇಲ್ಲಡೆ ಪೋಪೆ ಅಪ್ಪೆ ಮಗ ಕಡಪುರ್ದು ಕೊರ್ಲೆ ಕೈ ಮುಗಿದು ಕೇನಡ ಮಗ. ಈ ಪೊಣ್ಣಯ್ಯನಲ್ಲಿಗೆ ಕಂಡ ನಿಲ್ಲು ಗುಂಡ ಅಪ್ಪೆ ಇಲ್ಲು ಅಂಚನೆ ತನ್ನ ಜೋಕುಲೆಂಟು ಓಡು ಪನ್ಪುನ ಆಸೆ ನಿಕ್ಕೊಂಡು ಅಂಡ ಅಂದ ಮಗ ಇಂಚನೆ ಪೋಪುನ ಅತ್ತು ಬಕ್ಕ ಪಟ್ಟೆ ಪೀತಾಂಬರ ರತ್ನಾಭರಣ ನೇನು ಮಾತ ಒಟ್ಟು ಸೇರ್ಸಾದು ಕೊರ್ಪೆ ಎಡ್ಡೆ ತುತ್ತೈತ ಪಾಡೊಂದು ಅರಮನೆಗೆ ಪೋಡು ಮಗ. ಇದ್ಯಪ್ಪೆ ಓ ಇಂಚ ಪನ್ಪೇಂದಿರ್ ಬೇಜಾರು ಮಲ್ಪೆರೆ ಬಲ್ಲಿ ಇಜ್ಜಿ ಮಗ. ಎನಡ್ದು ಹಿರಿಯಾರು ತಪ್ಪು ಎನ್ನೆಡೆ ಪುಣ್ಣಾಯನಾಲು ಶೃಂಗಾರ ಮಲ್ಪುನೆ ಪಟ್ಟೆ ಸೀರೆ ಬಂಗಾರ ಪದ್ದೆ ಪಾಡೋನಿ ಏರಿಗೆ ಬೋಡಾದಪ್ಪೆ ತನ್ನ ಕಂಡನೆಗೆ ಬೋಡಾದ ಎನ್ನ ಕಣ್ಣನ ಕೈ ತಡಿದ್ದೀರಿ ಯಾರು ಪಟ್ಟೆ ಸೀರೆ ಬಂಗಾರ ಪದ್ದೆ ಪಾಡುಂಡಲ್ಲ ಪುಣಕ್ಕು ಶೃಂಗಾರ ಮಲ್ತಿಲ ಕಪ್ಪೆ ಪುಣಕ್ಕು ಶೃಂಗಾರ ಮಲ್ತಿಲ ಕಾಪುಡು. ಸರಿ ಮಗ ತಪ್ಪು ಎನ್ನೇಡೆ ಅವು ಓವುಲ ಇಂಕ್ ಬೊಡ್ಚಪ್ಪೆ ಇಂಕ್ ಓವುಲ ಬೊಡ್ಚಿ ನಿನ್ನ ಆಸೆಗೆ ಆಕ್ಷೇಪ ಮಲ್ಪುಜಿ ಮಗ. ಅಂಡ ಎನ್ನ ಸಮಾಧಾನకు ಬೋಡಾದು ಯಾನು ಪಲ್ಲಕ್ಕಿನ ಕೊರದು ಕಡಪುಡು ಐನಾಂಡಲ ಏರೊಂದು ಮಾತಾ ಈರ್ನ ಪಾತಿರಲ್ಲೇ ಅನ್ನು ತಿರಸ್ಕಾರ ಮಲ್ತೆಂಡ ಈರ್ನ ಮನಸ್ಸಿಗೆ ಬೇನಾಪುಂಡು ಆವಪ್ಪೆ. ಈರ್ ಪಂಡಿಲಕನೆ ಮುತ್ತೈದೆ ಭಾಗ್ಯಗೂ ಬೋಡ ಐನು ಪಾಡೊಂದು ಆ ದಂಡಿಗೆ ಮಿತ್ತು ಕುಲ್ಲೊಂದು ಎನ್ನ ಅಪ್ಪೆಲ್ಲಡೆ ಯಾನು ಪೋಪೆಪ್ಪೆ ಗುರುಕುಲ್ನ ಒಟ್ಟಿಗೆ ಯಾನು ಪೋಪೆ ಬಟ್ರೆ ಓ ಕೇಂಡರತ್ತೆ ಎಂಕಲ್ನ ದೂರಡೊಂದು ನಿಕಲ ಪಾತೆರಗತ್ತೆ ನಿಖೇನೋ ಒಂದಿತ್ತೆ ಈರು ನರಮಾನ್ಯ ಇರು ದೇವರು ದಯಪಂಡ ಒಂಜಿ ಸಂಸಾರನು ಒಟ್ಟು ಮಲ್ಪುನ ಸೌಭಾಗ್ಯ ಈರೆಗೆ ತಿಕ್ಕಿಂಡು ಯಾನೆರಡ ಕೈ ಮುಗಿದ ನಟ್ಟುವೆ ದಮಯಂತಿನ ಆಯ್ನಾತ್ ಬೇಗ ಕುಂಡಿನಾಪುರಕ್ಕೂ ಎತ್ತಾವಲ್ಯ ದಾಲ ಯತೆ ಮಲ್ಪಡೆ ಓ ಕಜ್ಜೋಣಿ ಅನ್ನೊಂದು ಯಾನ್ ಇಡೆ ಬತ್ತ ನಾವು ಕೋಡಿ ಎತ್ತು ನಾವು ಪೊರ್ತು ಆ ಒಂದು ಬತ್ತನೆ ಆವಡ ಅಂಚಾದ ಮಲೆ ತಂದು ಯಾನು ಪಿದ ಪೋದು ಬಲ್ಲ ಪೋದು ಬಲ್ಲ. ಸಿಂಧೂರ ಗಮನೆ ಅಂದಣವಿಳಿದು ತಾಯಿ ತಂದೆಯರಿಗೆ ವಂದಿಸುತ್ತ ಸಿಂಧೂರ ಗಮನೆ ಅಂದಣವಿಳಿದು ತಾಯಿ ತಂದೆಯರಿಗೆ ಶೋಕದೊಳು ವಂದಿಸುತ್ತ ವಂದಿಸಿ ತನ್ನಯ ವಿಧಿಗಳಿಷ್ಟ ನೊಂದುಕೊಂಡವರು ತಳ್ಳಿಸುತ್ತ ಸಿಂಧೂರ ಗಮನೆ ಅಂದಣವಿಳಿದೋ ಆ పోయిన సుదేవేరు ఓల్లేరు ఓల్లేరు పండుది అని కాతుకున్నది బుర్తుడు అవు ఏరవు ఎన్న బాలే దమయంతి అబ్బా అబ్బా బల మగ బల ಬತ್ತೆಪ್ಪ ನೀನನ್ನು ಓರ ಅರಾದ ತರ್ಕದ ಪತ್ಯ ಮಗ. ಸರಿ. ಈ ಬರ್ಪ ಏಪ ಬರ್ಪ ಏಪ ಬರ್ಪ ಅಂದ್ರೆ ಕಾತುಕುಂದು ನಾಯನು ಮಗ. ದಾದಾ ವಸ್ತೆ ನಿನ್ನ ಇನ್ನ ಮಗಲ್ಲಿ ದಮಯಂತಿ ಹಣೆ ಬರಗೆಟ್ಟಿ ನನ್ನ ಸ್ಥಿತಿನ ತೂಲೆ ತೂಲೆ ಇಜ್ಜಿ ಮಗ. ಒಂದು ಹಣೆ ಬರ ಅಂದು ಪನಡ ಅಂಡ ಈ ಪೊರ್ತುಗು ನೀನಡ ಯಾನು ಒಂಜಿ ಪಾತೆರಕೇನುವೆ ದಾದ ಪಲ್ಲೆ ಈತ ಮಾತ ಕಥ ನಡತದ ಅನಗ ಈ ಒಂಜಿ ಪ್ರಾಯ ಸಂಜನ ನಿನ್ನ ಅಮ್ಮೆನ ನೆನಪಾಯ್ತ ಬಾಲೆ ನೆನಪ ಆಂಡಪ್ಪ ಆಂಡಲ ಇಡೆಗೆ ಬತ್ತನಾಲತ್ತಿ ದಾದ ಬಲ್ಪಲಿ ಬಲ್ಲೆ ನಿನ್ನ ಚಿಕ್ಕಮ್ಮ ನಡೆಗೆ ಪೋಯ ಅಂದೆ ಅವಳು ಬೇಲೆದಾಲ ಅದು ಸೇರಿ ಅತ್ತ ಮಗ. ಅಪಗಂಡ ನಿಕ್ಕೆ ಎನ್ನ ಒಂಜಿ ನೆನಪು ಆಯ್ದವಲೆ ಯಾನು ಆತಲ ತಿರ್ತಾದು ಪೋಯನ. ಅಯ್ಯೋ ದೇವರೇ, ಐಕೆ ಅರ್ಥ ಅಂಚ ಅತ್ತಪ್ಪ. ಸಂಪತ್ತು ಸೌಭಾಗ್ಯದ ಮೇರೆ ಒಂದಿತ್ತಿನ ಈರ್ನ ಮಗಲ್ಲಿ ದಟ್ಟ ದರಿದ್ರ ಕಡೆಯಾದ ಯಾನು ಈರ್ನಡೆಗೆ ಬರೆಯರೆ ನನ್ನ ಮನಸ್ಸು ಕೇಂಡಿದ್ಯಪ್ಪ ಕೇಂಡಿದ್ದೆ. ಇಜ್ಜಿ ಮಗ, ಏಪಲ ಅಂಚಿನ ದಾರಿದ್ರ್ಯ ನಿನ್ನ ಪಾಲಿಗೆ ಬರಂದು ದಾ ನೀನನ್ನು ಈತಿನೆಟ ಯಾನು ಕಾತೊಂದಿತ್ತಿನ ನಿನ್ನ ಜೋಕುಳನ ಮುಲ್ಪನೆ ಉಲ್ಲ ಎಲ್ಲ ಜೋಕುಲು ಒಲ್ಲೇರು ಉಲ್ಲ ಇಲ್ಲ ಆಸೆ ಈ ಉಲ ಇತ್ತೋನು ಸರಿ ಆ ಜೋಕುಲು ನಿನ್ನ ಕೈತಲೆ ಯಾನು ಸರಿಯಪ್ಪ ಅಕ್ಕಡ ಪಾಟೇರೋಲ್ಲ ಬಾಲೆ ದಾಯ ನನ್ನೆಲ್ಲ ಕಣ್ಣ ನೀರಿದೆ ಕಡುಮು ಮಗಳೇ ನೀ ದುಗುಡಗೊಳ್ಳಲು ಬೇಡ ಕೊಡವಿ ಮೂರರೊಡಿ ಮಾರವಣ ಅಡಗಿಕೊಂಡಿದ್ದನು ಹುಡುಗಿಸುವೆನು ಅಡಗಿಕೊಂಡಿದ್ದರು ಹುಡುಕಿಸುವೆನು ಎಂದು ತೊಡೆದರು ಜನವನು ಕಡುಮುದು ಮಗಳೇ ಬಾಲೆ ನಿನ್ನ ಜೋಕ್ಲೇನು ಇನ್ನ ಸಂತೋಷೋಡಿ ಉಲ್ಲಾಣದಿ ನಿನ್ನ ತೊಂದಿತ್ತೆ ಆಂಡ ಎನ್ನಾರ್ನ ಬಗ್ಗೆ ಯಾನು ಎನ್ನುನೆ ಓಡ ಪೋತೇರೋ ದಾದಾತೀರ ಯಾನು ತಿರಿಯೇ ಇಜ್ಜಿ ಮಗ. ಓ ಕಡೆಕಂದು ಕೊಡಿ ದುಃಖ ದೆಪ್ಪಡ ಬುಲಿಪಡೈ ಈ ಓಲುಲ ಅಂದ ಈತ ಕಾಲೋಗಲ ನಾಡೊಂದಿತ್ತಿನ ನಿನ್ನ ಯಾನ್ ಇಡೆಗು ಕೊಣಪ್ಪಾಯ ಅಪಗಂಡ ಎತೆ ಮಲ್ಪಡ ನಿನ್ನ ಸಂತೋಷದ ಸಾದಿಗೆ ನಾನೊಂಜಿ ಬೇಲೆ ಆವಡುಂದಾಂಡ ನಿನ್ನ ಕಂಡ ಯಾನ ನಾನೋಡು ಎತೆ ಮಲ್ಪಡ ಆ ಕೆಲಸ ಮೂಜಿ ಲೋಕೊಡು ಓಲೆ ಇತ್ತಂದಾಡಲ ನಿನ್ನ ಕಂಡನಿಯನ್ನು ಲೆತ್ತೊಂದು ಬರ್ಪನಂಚಿನ ಬೇಲೆಯನ್ನ ಜವಾಬ್ದಾರಿಯನ್ನ ಅವಂದ ಲೋಕನೊಟ್ಟಿಗೆ ಇತ್ತೊಲ್ಲ ಓಲ ಉಲೈ ಸರಿ ಸರಿ ಅಪಗಾಂಡ ನಾನೊಂಜಿ ಬೇಲೆ ಸುದೇವರದ ಆವಡಿತ್ತನೆ ಸುದೇವರೇ ಓ ಒಂಜಿ ಬೇಲೆ ಮಲ್ತದ ಭಾರಿ ಎಡ್ಡೆ ಮಲ್ತಾರೆ ಆ ಒಂಜಿ ಬುಲಿಪುನ ಜೋಕಲ ಮೋನೆಡು ತೆಲಿಕೆ ನಲ್ತೊಂದು ಉಂಡು ಅಂಡ ದಾನೆ ಮಲ್ಪುಗ ಪಲ್ಲೆ ಎನ್ನ ಮಗಲ್ನ ಮೋನೆನು ತುಯ್ಯರತ್ತ ಅಂದು ಕಣನೀರು ದೆತ್ತೊಂದು ಲಲು ಅಲ್ಲೇನ ಮೋಂಡೆಡ್ಲ ತೆಲಿಕೆ ಬರೋಡು ನಾಂಡ ಅಲ್ಲ ಖಂಡನ್ಯಾಯ ನಳ ಚಕ್ರವರ್ತಿ ಓಲುಳ್ಳೆ ಪಣದು ನಾಡೋಂದು ಬತ್ತು ಇಡೆಗಿಲೆ ತೊಂದು ಬರಡು ಆ ಒಂಜಿ ಬೇಲೆ ಇರು ಮಲ್ಪೋರೆ ಆವತ್ತೆ ಸರಿ ಸರಿ ಪೋದು ಬರ. ಅಯ್ಯೋ ಹಿತದಿ ಬಿತುಗುಳಿ ವರ್ತಮಾನವ ಮತಿಯುತನು ತಾ ಹೊರಟು ಬುದ್ಧಿನುತ್ತಿದೆಯನೆಲ್ಲವ ಪೇಳದೊಡಗಿದನೊಂದು ಪೊಸ ಕಥೆಯ ತುಂಬು ತೆರಿಪೋಡು ನೆನಿತ್ತೆ ತಿಂತಿದ ವೀರ್ಯ ನೃಪತಿ ಅದರ ಮೇಲ್ ಬರುತ್ತ ಅಯೋಧ್ಯ ಮುಖೇನು ಕೇಳಿ ನೀವು ಕೇಳೋಡು ಮುದಲಾದೊರೆ ಋತುಪರ್ಣ ಮನ್ನಿಸಿದನು ನೀವು ಕೇಳಿ ಹೊಸ ಕಥೆಯ ಎಂಚಿನ ಅವಸ್ಥೆ ಮಾರಾಯರೆ ಬಗ್ಗಿನಾಗಿ ರಡ್ಡು ಗುದ್ದಿ ಹೆಚ್ಚ ಅಂದು ಪನ್ಪೇರು ಒಕ್ಕಡೆ ಮಂತಿ ನತ್ತಾವು ಸತ್ಯನಿ ಇಂದೇ ಒಂಜಿ ಇಡೀ ತಿರ್ಗು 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 ತಿರ್ಗುದು ದಮೆ ಅಂತಿ ನಾಡುದು ಆಣ್ಯನ್ನ ಕಜ್ಜ ಮುಗಿನಿಂದ ಮನಿ ಪಂದ ಕುಲ್ಲು ಗಾಂಧಿ ಪಿರಲ್ ಎತ್ತಿನತ್ತಿ ಕುಲ್ಲಚ್ಚಿ ನಡಪುಲೆ ಎಂದೆ ನಡಪುಲೆ ನಂಗೆ ಬಿದೇ ಬೋಲೆ ಎಂದತ್ತಿ ಕುಡೊಂಜಿ ಬೇಲೆ ಅಂಡಿರೇಗನಿ ತೂಲೆ ಸುರುತ್ತ ಬೇಲೆ ನೆಡ್ಡೆಡು ಮಂತಿ ನೆಡತ್ತ ಕುಡೊಂಜಿ ದಿಕ್ಕಿನಿ ಎಂಚಿನ ಒಂಚೂರು ಪುರುಷೋತ್ತಮದ ಬೊರ್ಚ ಮಾರ್ಯಾರೆ ಒಂಜಿ ಕೈಕಾರು ನೀಟಿಗಂದ ಇಜ್ಜಿ ಇರೇಂದೆ ಪಿತಡ್ಲೆ ಎಂದೆ ಆರು ಮಂಡಿ ಒಕ್ಕ ಮನಿ ಪಂದ ಕುಲ್ಲೆರ ಅರಸ್ತುಲು ಅಂಚಾದು ಸರಿ ಒಂಜಿ ಕೋಡಿಯ ತೆಂದೆಲ್ಲ ಒಂಜಿ ಮಂತಿದೆ ಬುಡು ಕಂದಿ ಪಿದಾಡಿಯ ತಿರ್ಗಿಯ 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 ಮಾರ್ಯಾರೆ ಓಲು ನಾಡುಂಡು ಏರನಲ್ಲಿ ನಾಡುಡ ಇಂಚಿನಲ್ಪ ಇತ್ತೇ ಬನ್ನ ಪೋದು ನಾಡೆರ ಸುಲಭ ಒಂದು ಓಲುಂಡೆ ದುಂಬುದಿತ್ತೆ ಗೊತ್ತಿಜಾಂಡ ಎಂಚ ನಾಡುನು ಬನ್ನೆ ಅಡೊಂಜಿ ವಿಶೇಷ ಅಂಡತಿ ಇಗಡ ವನ್ಪುನತ್ತವು ಅರಸುಲೆಗ್ ಬನೊಡು ಅಂಚಾದ್ ಪೋಪೆ ತೂಕಾಡೆ ಹೋತನಂಚಿನ ಸುದೇವೇರು ಓಲೇರಪ್ಪ ನನ್ನಾಲ ಬೈದಿಜರ್ ಓ ಅರಸುಲೆ ಸ್ವಾಮಿ ಓ ಎಂಚ ಪೋಯಿನ ಬೇಲೆ ಆಂಡೆ ಯಾನು ಪೋಯ್ಬ ಕಾವಂದೆ ಉಂಡವೌಲ ಇಜ್ಜಪ್ಪ ಓಲು ತಿಕ್ಕಿ ಓಡೆ ಪೋಯಾರು ಒಲ್ಪ ಉಲ್ಲೇರು ಈರು ತಿರ್ಗೋಡೊಂದು ಬಂಡರ್ ಅಂದಂದು ಇಡೀ ಅಂಗ ವಂಗ ಕಲಿಂಗ ಕಾಂಬೋಜ ಗೌಡ ಮಾತ ತಿರ್ಗು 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 ತಿರ್ಗದು ಸಾಕಾದು ಉಂಡು ಇತ್ತ ತಿರ್ಗು ತಿರ್ಗದು ಸಾಕಾಂಡು ನನ್ನ ಬೇಲೆ ಮಲ್ತು ಜರುಂದಾಂಡ ಆಹಾ ತಿರ್ಗದು ಸಾಕಾಂಡು ಸುರುತ ವಿಷಯ ಬೊಕ್ಕದ ವಿಷಯ ಉಂಡಿರೆ ವಿಷಯ ನನ್ನಲ್ಲ ಉಂಟ ನಾನು ಆಯ್ತು ಈರು ಎನ್ನಿನ ಸುರುತ ಬೇರೆ ನಾನು ಕೋಡಿ ಅತ್ತಾಯನ ಅಂದು ರಡ್ನೆ ತಲ ಆವುಂಡು ಎಂದಿ ಬಿದಾರ್ದಿನ ಯಾನ್ ಆವೋಡ ಐನವೇ ಈತಿ ತಿರ್ಗನಾಗ ಆಪುಜಿಂದ ಮನಸ್ಸು ಗಾಂಡು ಆಪುಜಿಂದಾಂಡ ಎನ್ನ ಮಗಲ್ನ ಮೋನೆಡು ತಿಳಿಕೆ ಏಪ ತೂಪನಿ ಸ್ವಾಮಿ ಈರಿ ಇಂಚ ಪಂಡರ್ನ ಎಂಚ ಆ ಎತ್ತೇನು ಬಂದೆ ನಾನು ಗಡಪುರ್ದಿನಿ ಅಂದು ಅಂಚತ್ತು ದಾದ ಮತ್ತು ಆಲೋಚನೆ ಅನ್ಪಂಗ ಮಧ್ಯಾಹ್ನ ಪೊರ್ತಾಂಡು ಅದು ಮಧ್ಯಾಹ್ನ ಆಪು ನಾವು ಏಪಲ ಇತ್ತನವತ್ತೆ ಅಂಚತ್ತು ಎಂಕ್ಲೆಗ್ ವಿಶೇಷ ಅವು ಎಂಚ ಮಧ್ಯಾಹ್ನ ಪೊರ್ತು ಎಂಕಲೊಂಜಿ ಆಚಾರ ಒನಸೊಂಜಿ ಮಲ್ಪುಣ ಕ್ರಮ ಈ ಬೆರಣೆರ್ ನಂದು ಒಂಜಿ ಬಂಗನೆ ನಾಂಡ ದಾನೆ ಮಧ್ಯಾಹ್ನ ನಾಗೊಂಜಿ ಒನಸು ಮಲ್ಪುಡು ಅದು ಒನಸು ಮಾತೇರ್ಲ ಮಧ್ಯಾಹ್ನ ಮಲ್ಪುಡಿ ಅವು ಬಂಗತ್ ಸ್ವಾಮಿ ಪೂರೆರ್ಲ ಮನ್ಪುನ ಬಂಜಿಗೆ ಮಾಡಿ ಎಲ್ಲರೂ ಮಾಡುವುದು ಹೊಟ್ಟೆಗಾಗಿ ಗೇನು ಬಟ್ಟೆಗೆ ಅವು ಗೊತ್ತುನ್ನದೆ ಆತ ಅವು ತೆರಿನಕ್ಲೊಂಜಿ ಪಾತೆರ ಬಂತೇರು ಸುದೆ ತುಣು ಮೀಯೋಡಿಗೆ ಇಲ್ಲಿ ತುಣು ನಾನು ಒನಸು ಮಲ್ಪುಡಿ ಕ್ರಮ ಅಂಚನೆ ಅಂದು ಅಂಚ ಮಧ್ಯಾಹ್ನ ಪೊರ್ತು ಬಡವುದ ಪೊರ್ತು ಓಡೆ ಎತ್ತಿ ತೂಪೆ ಯಾನ್ ಎತ್ತಿದಿನ ಓಡೆ ದೂರ ಅಯೋಧ್ಯೆಗೆ ಎತ್ತದೆ ಈ ಅಡಿಗೆ ಪೋಲೆ ಇತ್ತೆ ಯಾನ್ ಪಂಡಿನ ಬೇಲೆ ಇಂಚಿನ ಅವಡತ್ತೆ ವಿಷಯ ಅವಲೇ ಪುಣ್ ಅವು ಎಂಚಿನ ಮನಸ್ಸುಡೊಂಜಿತ್ತನ ಅಯೋಧ್ಯೆಗೊಂಜಿ ಬೋಡು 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 ಎತ್ತಿನಗನೆಂಜಿ ಸಂತೋಷ ಅವು ಈ ಪೊರ್ತುಗಂಡ ಪೋಯರತ್ತ ಪೋಯರಂಕಿ ಯೋಗ ತಿಕ್ಕಂಡು ಸರಿ ಮಧ್ಯಾಹ್ನದ ಪೊರ್ತು ಯಾನಡೆ ಎತ್ತಿನ ಸುದ್ದಿ ಎಂಚ ಗೊತ್ತಿಂದ ಚಲ್ತಾರು ಅರಸುಲೆ ನಾನು ಲೆಪ್ಪು ಕೊಡ್ದಲು ಎತ್ತಿ ಮಧ್ಯಾಹ್ನದ ಪೊರ್ತು ಬ್ರಾಣರೆ ಒನಸು ಮಲ್ತು ಬೋಡು ಬಾರಿ ಪೊರ್ಲದ ಆತಿಥ್ಯ ಮಾತ ಮಲ್ತೇರು ಸ್ವಾಮಿ ಈರು ಒನಸು ಮನ್ಪುಲೆ ಅವ್ವತ್ತು ವಿಷಯ ಯಾನ್ ಬಂಡಿನ ಬೇಲೆ ದಾನ ಅದು ಬೋಡತ್ತ ಆತಿ ಅರಸು ಈರು ಒನಸು ಮಲ್ಪೆರೆ ಯಾನ್ ಕಡಪುಣವ ಏನ್ ಪ್ರಸಂಗ ಇತ್ತ ಸುರು ಮಲ್ತೊಂದು ಪುನಾತ್ರ ಇರು ಮಲ್ತರಂದ್ರೆ ಏನು ಬೇಗ ಮುಗಿ ಮಂಗಳಗೆ ಬಂದಿಲ್ಲ ಅಂಚತ್ತು ಎನ್ನ ಮಗಳನ್ನ ಮೋನಿನ ತುಯ್ಯರ ಆಪು ಒನಸು ಮಲ್ಪೆರ ಬಂಡೇರ ಒನಸು ಮಲ್ತೆ ಸರಿ ಒನಸು ಮಲ್ತಾರ ಇರು ಒನಸು ಮಲ್ತದ ಲಕ್ಕಲೆ ಅವರ ವಿಷಯ ಅಂಡ್ಲ ಒಂಜಿ ಪನುಲಿ ಅತ್ತ ಇರು ಒನಸು ಮಲ್ತದ ಲಕ್ಕಲೆ ಬೇಗ ಒನಸು ಮಲ್ತೇನಾ ಕೈ ದೆಕ್ಕೆ ಸ್ವಾಮಿ ಒನಸು ಮಲ್ತಿನ ಕೈ ದೆಕ್ಕಿಜಿಂದ ನಾಗೆ ಸಂಸ್ಕಾರ ಇದ್ದಿಂದ ಪೂಜಾ ಅಂಚತ್ತು ಬುಕ್ಕ ಕೈ ದೆಕ್ಕಿಯನ ಕೈತ ಪರಿಮಳ ಹೋಗುಜಿ ಅವು ಉಂಡಿ ಬೊಕ್ಕ ಒನಸದ ಪರಿಮಳ ಇತ್ತನ ಪರಿಮಳ ಪೋಯರೆ ಸಾಧ್ಯ ಇಜ್ಜತ್ತೆ ಎಂಕ್ ಸಂಶಯ ಅವತ್ತಿನ ಮೂಸುದು ತುಯ್ಯ ಕೈ ಇರೆಗ್ ಉಂದುಲ ಒಂಜಿ ಅವು ಮಾತ ಇಪ್ಪಡಿತೆ ವಿಷಯಗೂ ಬಲ್ಲೇಂದು ವಿಷಯ ಉಲೇಪುಲ್ ಅವೆಟ್ಲ ವಿಷಯ ಆ ಪರಿಮಳ ತುಯ್ಯನ ಈ ಪರಿಮಳ ನಾನು ಒಲೋದುಂಬು ಎನ್ನ ಮೂಕುಗೆ ಆಹ್ವಾನ ಮಂದೆ ಅಂದ ಎಂಕ್ಗೇನೋ ಗೊತ್ತನು ಇನ್ನೊಂದು ಎಡ್ಡೆ ಕತೆ ಆಡು ಒಣಸು ಎಂಚಲ ಮಲ್ತಾರ ಒಣಸು ಅದು ಓಲಾ ಉಳ್ತೆ ಬಣ್ಣದ ಅವೇನು ಪುರ ಏನೊಂದು ಯಾನು ಕೊರ್ನ ಬೇಲೆ ಅವಲೇ ಒರೀಜ ಸ್ವಾಮಿ ಪರಿಮಳ ಬತ್ತನ ಮೂಕುಗು ರುಚಿನಿ ಎನ್ಯೆ ಆ ರುಚಿನಿ ಓಲಾ ಯಾನು ದುಂಬು ಸೇವನೆ ಮಲ್ದೆ ಇದು ಬೆರಣೆರ್ ಈರು ಮಾತ್ರನ ಇಂಚ ಮಾತೇರ್ಲ ಅಂಚೋಣ ಅದು ಎಂಕ್ ವಿಶೇಷ ಅನುಭವ ಈರ್ನ ವಿಷಯ ಈ ರುಚಿಲ ರುಚಿ ಬೊಕ್ಕ ವಾಸನೆ ಒಂಜೇ ಲಕ್ಕ ನೆರ್ತುದು ಮ್ಯಾನು ಓಲಾ ತಿಂತೆ ಪನ್ಪುನ ಗೇನ ಬರ್ನಾಗ ಅಲ್ಲೇ ನೇನೆ ಬಾಂಡ್ ಎಂಚಿನವು ನಮ್ಮ ದಮಯಂತಕ್ಕನ ಮದಿಮೆದ ಪೊರ್ತೊಡು ಇಂದುವೇ ರುಚಿ ಇಂದುವೇ ಪರಿಮಳನು ಸ್ವಾಮಿ ಅವು ಆನಿದ ಒಂಜಿ ಅಡಿಗೆ ನಾವು ಏರ ಒಂಜಿ ಮಲ್ತಿಪ್ಪೊಡು ಆಂಡ ಆ ರುಚಿ ಬೇತೋ ಕಡೆಗೆ ತಿಕ್ಕನ ಲಿಂಕ್ ಬೇತವಲ ತಿಕ್ಕಿದ ಅಯೋಧ್ಯೆ ತಿಕ್ಕನ ದಾಯಕ ಬಂದು ಒಂಜಿ ಸಂಕಲ್ಪ ಎನ್ನ ಒಂಜಿ ಮನಸ್ಸು ಸರಿ ಆ ಸಂಕಲ್ಪ ఇప్పుడు ಬೇಲೆ ಮಲ್ತಾರ ಬೇಲೆ ಮಲ್ತಾರ ಅವೇ ವಿಷಯ ತೆಪ್ಪುನು ಹೌದಾಯ ಪರಿಮಳ ಬತ್ತನೆ ಹೌದಾಯ ರುಚಿ ಬತ್ತನೆ ಪನ್ಪುನ ಒಂಜಿ ಸಂಕಲ್ಪ ಉಂಡು ಮನಸ್ಸು ಅತಿ ಇತ್ತೆ ಅಲ್ಪ ನಳೆ ತಿಕ್ಕೇನೋ ಯಾನ ಪಂಡಿ ಪಾತೇರ ನಲೆ ದಿಕ್ಕಿಜೇರಿ ಯಾನಂಚ ಅಟಿಲ್ದ ಈತು ಪುರ ಒನಸು ಮಂತತ ಒಂಜಿ ಸಂಶಯದ ಎನ್ನ ಉಲಯ ಉಪ್ಪುನು ಐಕದಾನೆ ಹೇಳ್ತಾರೆ ಅರಸು ಲಬಂಡ್ ಎಂಕ ಅಟಿಲ್ ಮಂತಿನ ಅವರ ತೂ ಓಡುಂದು ಇದು ಅಂತ ಹೆಚ್ಚೋಣ ಅಂದಿರ್ನ ತುಲೆ ಸಂತೋಷಡು ಬಿದಾಡಿಯಾನೆ ಪೇರು ಬತ್ತನಾಗ ಪೆತ್ತದ ಕಿರಾಯ ಗೆಂಡೆಗೆ ಅಂಚಾಂಡಿ ಅಂದ ಕಾರಣ ಎಂಕೊಂಜಿ ಜವಾಬ್ದಾರಿ ಇತ್ತಿನೆ ದಾನೆ ಆಗ ಪೊದು ನಾಡ್ರಿ ಉಂಡೇರಿ ಅಂಚ ತುಂಜಿ ಅಟಿಲಿಯರ್ನ ಅಂದು ಅರಸು ಲಬಂಡೆ ತೂ ಓಡುಂದು ಸರಿ ಬಲೆ ಸ್ವಾಮಿ ಅಟ್ಪಿಲ್ದ ಕೊನೆಗೂ ಕೊನೆ ಯಾನ್ ಇಂಚಿನ ಮಾತೆ ತಿಂತಾನ ಸ್ವಾಮಿ ಬಸಕ್ಕ ವಿದಾಯಕಾಕದು ಓಡು ಪಂಡ ಇನ್ನ ಬಂಜಿ ಸರಿ ಇಜ್ಜಿದೋ ಜೋಡು ಬಂಜಿ ಸರಿ ಎತ್ತು ಅಟಿಲು ಮನ್ಪುನ ತೂದು ಅಂಚನ ಅದು ದಾಯಬಂಡ ಬೇರೆ ನೇರ ತಿಂದಿ ಬೊಕ್ಕ ಇನ್ನು ಕಕ್ಕು ಜೇರಿಗೆ ಅಕಲೆಗೆ ಗೋರ್ಪುನ ವನಸ್ಸೆ ಆತ ಎಡ್ಡೆ ಪುಣೊಂದು ಅಟಿಲ್ ದಾಯನ ತೂದ ಅಂಚಾಣಿ ಹೌದಾ ಹೇಗೆ ಎಂಚಿನ ಒಂಜಿ ಅವು ನರಮನಿಯ ಮುರ್ಗೋನ ಒಂದ್ಪುನ ಎಂಕು ಗೊತ್ತಾಯ್ತು ದಾಯಿಗೆ ಅಂಚೆ ಇಚ್ಚಿನ ವ್ಯತ್ಯಾಸ ಇತ್ತದು ನರಮನೆಗೆ ಕಣ್ಣು ಓಲುಪುನು ಕಣ್ಣು ಎದುರುಡೆ ಉಪ್ಪುನೆ ಬತ್ತ ಮೋನೆಡೆ ಮೋನೆಡೆ ಆಹಾ ಒಂದು ತರೇಟುಂಡು ತರೇಟು ಕಣ್ಣು ಕಣ್ಣದ ತಿರ್ತು ಮೂಕು ಪೊಡ ಅಂದು ಇಜ್ಜಿ ಬುಕ್ಕ ಕಣ್ಣದ ಬರಿಟುಂಡು ಬಾಯಿ ಒಂಜಿ ಪುಡೆಕ್ ಕಣ್ಣು ಒಂಜಿ ಪುಡೆಕ್ ಮೂಕು ಒಂಜಿ ಪುಡೆಟ್ ಒಟ್ಟು ಪನ್ಪನ ನರಮಾನಿ ಅತ್ತಂದಿನ ಸ್ವರೂಪನು ತೂಯೆ ಅತ್ತ ಅಡಿಗೆ ಮಲ್ತಿನ ಆಯನೋ ಅಡಿಗೆ ಮಂತಿನ ಆಯೆ ಈ రెంచిన ಪನ್ಪರದೇ ಅರ್ಥ ಆಪುಜಿ ಆಯನ ರೂಪ ಸರಿಜಿ ಆಯೆ ఆయన ತುಯರ್ನೆ ಆಪುಜಿ ಅಂಚಿತ್ತ ಒಂಜಿ ಅಡಿಗೆ ಅಪ್ಪ ದಾನೆ ಮಗ ನಿಖಿಲ ಸಂಭಾಷಣೆ ನಾನು ಕೆವಿ ಕೊರಿಯೆ ಅತ್ತ ಆರು ಪಣೊಂದಿಲ್ಲೇರು ಆಣಿ ಒಣಸು ಮಲ್ತದೆ ನಳಪಾಕ ನಳಪಾಕ ಆಣಿದ ಆಣಿದ ಎಂಚಿನ ನಿಂಕ ಸಂಕಲ್ಪ ಒಂಜಿ ಸತ್ಯನೇ ಸತ್ಯನೇ ದಾದ ಗುರುಕುಲ ಪನ್ಪರಂಚಿನ ಪಾತಿರನ್ನು ಪೂರ ಕೇಳಿದಾನಗ ಯಾನೊಂಜಿ ತೀರ್ಮಾನಗ ಬತ್ತೆ ಆ ನರಮನಿ ಬೇತೆ ಏರ್ಲತ್ತಿ ಎನ್ನ ಕಂಡನಿ ನಳ ಚಕ್ರವರ್ತಿ ಅತ್ತಂದೆ ಬೇತೆ ಏರ್ಲ ಆಯ್ರ ಸಾಕು ನಿನ್ನ ಗಂಡನಿ ಅಂದಪ್ಪ ದಾದ ಮಗ ಒಂದು ಅಂಚ ಆಯರ ಸಾಧ್ಯ ಕಾರಣ ಉಂಡು ಆರು ಚಕ್ರವರ್ತಿ ಆದಿತ್ತಿನಾರು ನನವರಿಯನ್ನ ಕೈತಡೆಬಹುದು ಚಕ್ರವರ್ತಿ ಆದಾರು ಬದುಕೇರ ಸಾಧ್ಯ ಇಜ್ಜಿ ಆರಿಗೆ ಅವಕಾಶಲ ಇಜ್ಜಿ ಅಪಗ ವೇಷ ಬದಲಾವಣೆಡೆ ಉಪ್ಪೊಡಾಪುಂಡು ಸರಿ ಐಕು ಬೊಡದೆ ಈ ಸ್ಥಿತಿ ದಾಯಪಂಡ ಆರು ಒಂಜಿ ಪಾತೆರ ಬಂಡೀರಿ ಎನ್ನ ಮದಿಮೆದ ಪೊರ್ತುಡು ಮಲ್ತಿನ ಒಣಸುದ ನೆನಪು ಬರ್ಪುಂಡು ಒಂಜಿ ಬಂಡೇರಾರು ಆ ಯೋಗ್ಯತೆ ಆ ಶಕ್ತಿ ಉಪ್ಪುನಿ ಎನ್ನ ಕಂಡನೇ ನಂಚಿನ ನಳ ಚಕ್ರವರ್ತಿಗತ್ತಂದೆ ಬೇತೆವರಿಯ ಗುಪ್ಪೇರು ಸಾಧ್ಯ ಇಜ್ಜಿ ಐಕೆ ಈ ಒಂಜಿ ಕೆಲಸ ಮಲ್ಪೋಡು ನಾನು ಯಾ ನನ್ನ ದಾದ ಮಲ್ಪೋಡುದು ಗೊತ್ತಾಯ್ತು ಏನ್ವರೇ ಎಂಚಿನ ಮಗ ಹುಡುಕಿದರು ನಳನ ತೋಗಿಲ್ಲ ಅಂದಪ್ಪ ನಿಲಬೆ ಪುನರಬೆ ಕೊಯ್ಯುವರೆಗೆ ಬಾಲಿಕೆಗೆ ಛಳದಿಂದ ಬಂದು ಪುಣ್ಯಗಳಿದ್ದ ಮೋಹನ್ನರ್ ಹೋಲಿಸಿಕೊಂಬುದು ಏನು ಅಂದಪ್ಪ ದಾದ ಮಗ ಛಳದಿಂದ ಬಂದು ಪುಣ್ಯಗಳಿದ್ದ ಮೋಹನ್ನರುಳಿಸಿಕೊಂಬುದು ಏನು ಕಳುಹುಣೆ ಸಕಲ ರಾಯರ ಬಳಿಗೆ ಸಲೆ ಮದುವಿನಾಳೆ ಎಂಬಿ ದಿವ್ಯ ಸಂಜೆಯೊಳು ಮದುವೆ ನಾಳೆ ಎಂಬಿ ದಿವ್ಯ ಸಂಜೆಯೊಳು ಚೆಲುವ ಋತುಪರ್ಣನಲ್ಲಿಗೆ ಅಟ್ಟು ತೂತನವು ಅಳುಕದಿರು ನೀನೆಂದನು ಕಲುಕುಣೆ ಕನಗಳ ಸಕಲ ರಾಯರ ಬಳಿಗೆ ತಲೆ ಮದುವೆ ನಾಡೆ ಎಂಬಿ ದಿವ್ಯ ಸಂಜೆಯೊಳು ಚೆಲುವ ಋತುಪರ್ಣನಲ್ಲಿಗೆ ಅಟ್ಟು ತೂತನವು ಅಳುಕದಿರು ನೀನೆಂದನು ಇಳೆ ಮೂರನೊಳು ಹುಡುಕಿದರು ನಡನ ತೋಗಿಲ್ಲ ಇಜ್ಜತೆ ನಿಲದೆ ಪುನರಪಿ ಸ್ವಯಂವರವಗೈವೆ ಬಾಲಿಗೆ ಛಲದಿಂದ ಬಂದು ಪುಣ್ಯಗಳಿದ್ದ ಮೋಗನ್ನರ್ ಹೋಲಿಸಿಕೊಂಬುದು ಎನ್ನುತ್ತ ಕಳುಗುಣೆ ಖನಗಳ ಸಕಲ ರಾಯರ ಬಳಿಗೆ ಬಾಲೆ ಎನ್ನಾರೇನ ನಾಡಾವಡವನ್ ಉದ್ದೇಶ ಮಸ್ತ್ ಪ್ರಯತ್ನನೇ ಬರ್ತಾರೆ ಅಂದ ಮಗ ಮೂಜಿ ಲೋಕಡ್ಲ ಓಲ್ಲ ಆರು ಇಜ್ಜೇರಿಂದ ವರ್ತಮಾನ ಕೇಂದ್ರ ಬರೊಂದುಂಡು ಅಪಂಡ ಆರು ಓಲ್ ಉಲ್ಲೇರಿ ಎಂಚ ಉಲ್ಲೇರಿ ಆರೆ ನೀಡೆ ಬರ್ಪವನಂಚಿನ ಬಗೆ ಇಂಚಿನ ಒಂದು ಆಲೋಚನೆ ಮಲ್ತಂಡ ಒಂಜಿ ಕಜ್ಜ ಮಲ್ಪೊಡಿರಿ ಎಂಚಿನ ಮಗವು ಎನ್ನೊಂಜಿ ಪಾತೆ ನಡಪಾದು ಕೊರ್ಪರೆ ಖಂಡಿತ ಮಲ್ಪುವೆ ಅಪ್ಪ ಬಾಲೆ ದಮಯಂತಿಗೆ ಪುನರ್ ಸ್ವಯಂ ನನೊಂಜಿ ಮದಿಮೆ ಏಂತ ಪನ್ಪುನಂಚಿನ ಒಂಜಿ ತೀರ್ಮಾನ ಓ ಈಟ್ ಯಾನು ಒಂಜಿ ಬಂಗವತಿನವು ನೀರ್ದ ಮಿತ್ತು ಓಮದಿ ಇಲಾಖಾದು ಉಂಡು ಯಾನು ದಾದನ ಕಲ್ಪನೆ ಮಂತಿತ್ತೆ ದಮಯಂತಿ ಅಂಚೆ ಅಂಚೆ ಅಂದು ಪುನಃ ಸ್ವಯಂವರ ಮನ್ಪೆರ ಪನೊಂದುಲ್ಲಲತಿ ದಾನೆ ಸ್ವಾಮಿ ಈರೆಗೆ ದಾನೆ ಪಿಸುರು ಬೊಕ್ಕ ಎಂಕ ಪಿಸುರು ಬರಂದು ಪಿಸುರು ಎಂಕಲ ಬರ್ಪುಂಡು ಆಂಡಾಲ್ ಅಂಚ ಪನ್ಪುನ ಮಗಳ ಅಂದ್ ಯೋಚನೆ ಅಲ್ಪೊಡ್ಚ ದಾಯ ಎಂಚ ಬಂಡಿರ್ಬೇಕ ಗುರುಕುಲೆ ಓ ಯಾನ್ ಈರ್ನ ಶಿಷ್ಯೆ ತಪ್ಪು ಸಾದಿಡಿ ಯಾನ್ ಕಾರ್ ದೀಪನಲ್ಲ ಅವ್ವೆ ದಾಯ ಎಂಚಿನ ಪಾತಿರ ದಮಯಂತಿಗೆ ನನ್ನ ಒಂಜಿ ಮದಿಮೆನ್ ಬಂದ್ ಪಂಡಿನೆ ಮಾತ್ರ ಯಾನ್ ನನ ಒರಿಯನ ಒಟ್ಟಿಗೆ ಮದಿಮೆಂದು ಪಂಡಿನ ಅತ್ಯಾನ್ ಬೊಕ್ಕ ನೆತ್ತ ಅರ್ಥ ಎನ್ನ ಕಣ್ಣನಿ ನಳಚಕ್ರವರ್ತಿನ ನಾಡಾಯ ರೂಪರಂಚಿನ ಸಾದಿ ಇಂದು ಒಂಜೇ ಉಪ್ಪುನೆ ಐಕು ಬಡಾದು ದಾಯಿ ಪಾತೆರ ದಾಯಕ ಮಗ ಈ ವರ್ತಮಾನ ಎನ್ನ ಕಣ್ಣನಿಗೆ ಕೇಂದ್ರಂದಾಂಡ ಆರ್ನ ಕೆಬಿಕು ಬೂರ್ನಾಂಡ ಆರ್ ಜೀವ ಇತ್ತಿರ್ನಾಂಡ ಕೇಂದ್ರ ಸಾಧ್ಯ ಇಜ್ಜಿ ಅಂದ ಖಂಡಿತವಾಗ್ಲೂ ಇಡೆಗೆ ಬತ್ತದೇ ಬರ್ಪೇರು ಮಂಜನ ವಿಶ್ವಾಸ ಎಂಕುಂಡು ಸರಿ ಐಕು ಬಡಾದು ಈರೊಂಜಿ ಕೆಲಸ ಮಲ್ಪೊಡು ದಾನೆ ಮಗ ಬೇತೆ ಬೇತೆ ಅರಸುನಕ್ಲಿಗೆ ಪೂರ ದಶಮಿದ ಪದ್ಮೂಜೆಗಳಿಗೆ ದಮಯಂತಿಗೆ ಪುನಃ ಸ್ವಯಂವರ ಪಂಡದು ಈ ವರ್ತಮಾನದ ಓಲೆದ ಮೂಲಕ ಈ ರೀತಿ ತೆರಿಪಾವುಡು ಸರಿ ಅಕ್ಲಿಗೆ ಪೂರ ಒಂಜಿ 15 ದಿನ ದುಮ್ಮು ಓಲೆಲು ಪೂರ ಮುಟ್ಟುಲೆಕ್ಕ ವ್ಯವಸ್ಥೆ ಮಲ್ಪುಲೆ ಅಯೋಧ್ಯೆಗೆ ಮಾತ್ರ ದಶಮಿದ ದುಮ್ಮನನಿ ಪಂಡ ನವಮಿದ ಬಯ್ಯದ ಪೊರ್ತುಗು ಓಲೆ ಪೋದು ಮುಟ್ಟುಲೆಕ್ಕ ವ್ಯವಸ್ಥೆ ಮಲ್ಪೊಡು ದಾಯ ಮಗ ಇಂಚ ಒಂದು ಅರ್ಥ ಆಯ್ತ ಐಕ ಕಾರಣ ಉಂಡು ಎಂಚಿನವು ಎನ್ನಾರಿಗೆ ಬಾರಿ ಮಲ್ಲ ಯೋಗ್ಯತೆ ಬಾರಿ ಮಲ್ಲ ವಿಶೇಷತೆ ಉಂಡು ದಾದವು ರಥಕಲ್ಪ ಅಶ್ವಹೃದಯನ ತೆರಿನಾರು ನಳಚಕ್ರವರ್ತಿ ಒಂಜಿ ವೇಳೆ ಅಯೋಧ್ಯೆ ಉಪ್ಪುನಂಚಿನ ನರಮಾನಿ ಆರೇ ಅನ್ನಂದಾಂಡ ಆರೆಗೂ ಮಾತ್ರ ಮದಿಮೇರ್ದ ಐನುಗಳಿಗೆ ದುಂಬು ಬತ್ತ ಮುಟ್ಟುನಂಚಿನ ಯೋಗ್ಯತೆ ಉಂಡು ಓಹೋ ಐಕು ಬೊಡಾದು ಆ ವ್ಯವಸ್ಥೆ ನೀರು ಮಲ್ಪೊಡು ಮಾತಾ ಅರಸು ಜೋಕ್ಲೆಗೆಲ್ಲ ಓಲೆನು ಕೊರ್ದು ಕಡಪುರಡು ಅಂಚ ನಾಂಡ ಎನ್ನಾರೆ ನಾಡುಪತ್ತಿರ ಸಾದಿ ಆಪುಂಡು ಬೇತೆ ವಾ ಅರ್ಥಡ್ಲ ಅಥವಾ ಶರೀರದ ಸೊರ್ಕು ನೀರು ತೋನೇರು ಎಂಕು ಪುನರ್ ಸ್ವಯಂವರ ಅತ್ತು ಐನೊಂಜಿ ಮಲ್ಪುಡಪ್ಪ ಆವು ಮಗ ನಿನ್ನ ಮನಸ್ಸು ಎಂಚಿನ ಅಂದ್ ಅರ್ಥ ಮಲ್ತೊಂಡೆ ಆಯ್ನಾತ್ ಬೇಗ ಮಾತಾ ಅರಸರಿಗಳ ಬೋಡಾಯಿನ ವ್ಯವಸ್ಥೆ ಮಲ್ಪುವೆ ಅಡೆಗೆ ನವಮಿಗೆ ಮಧ್ಯಾಹ್ನದ ಪೂರ್ತಿಗೆ ಎತ್ತು ಯಾನ್ಲವಂತೆ ಪುರೋಹಿತರೆ ಹಿರೇಗೆ ತೇರಿನತ್ತೆ ವ್ಯವಸ್ಥೆ ಮಲ್ತೊಂಡೆ ಬಾರಿ ಬಾರಿ ಹರುಷವಡಿಸುತ್ತಲಿರಲು ಇದ್ದರು ಭರತಿ ಜನರು ಗಮಿಸಿ ಪೊಂಗರು ಮೆರೆವಯೋಧ್ಯವನ್ನು ಬಾಹುಕ ಅರಸುಲೇನ್ ಓ ಮುರಣಿ ಮುರಣಿಂಜಿ ಬ್ರಾಣಿ ಬತ್ತಿತ್ತಿರತ್ತ ಅಂದು ಹೌದಾನೆ ಯಾರ ಮೋನೆನೆ ತೂತು ಜೈ ಆರು ಏನನ್ನು ತೂಪುನಿಟ್ಟು ತಡೆ ಪೂಜಿ ದಾದನ ಕಣ್ಣು ಮುಟ್ಟಾವ್ಲೆಕ್ಕ ಆನಮಣ ಏನನೇ ತೂ ನಿತ್ತೇದು ಒಂಜಿ ದಕ್ಷಿಣೆ ಕೊರ್ನಗಾಲ ಒಂಜಿ ಮೋನೆ ತೂತು ಕೊರಡುಚ ಐನ ಪಿರಾವು ಮೋನೆ ವಡ್ದೆ ಕೊರ್ನಿಯಾನ್ ಆರ್ ಮೂಜಿ ಸಾದಿ ಸೇರ್ನಲ್ಪದಾದರ ಪಂಡರಿಗೆ ಎಂಚಿನ ಪಂಡು ಉಡಿ ಜೋಕ್ಲೆ ಮುಡ್ದು ಬತ್ತನಕ್ಲೆ ಇರಲ್ಲ ಉಳ್ಳೆರ ಅಂದು ನಿಕ್ ಬಾರಿ ತರ ಬೆಚ್ಚಾಣಿಗೆ ಹೌದಾ ದಾನೆ ಮಲ್ಪುನ ಅಂಚ ಮಲ್ತನ ಇತ್ತೇಂದಾಂಡ ಹಾಳಾದ ಮಣ್ಣು ತಿಂದದು ಬೋಡಿತ್ತು ಬದುಕುದಿಲ್ಲ ಎತ್ತ ಬಾಹುಕ ಓ ಇನ್ನೊಂದು ವಿಶೇಷತೆಯ ಕುಂಡಿನಾಪುರೊಡ್ದು ಒಂಜಿ ಓಲೆ ಮಾರಿ ಬರ್ತದೆ ಓಲೆ ಕೊರಿ ಐನೇನು ಓದುವೆ ಈ ಉಂತೋನು ಸೂರ್ಯವಂಶೀಯರ ರಾಜಋಷಿಲಾಯಿನಂಚಿನ ಋತುಪರ್ಣ ಭೂಪತಿಗೆ ಕುಂಡಿನಾಪುರದ ಅಧಿಕಾರಿಂಚಿನ ಭೀಮಕ ಮಹಾರಾಜ ಮಲ್ಪುರಂಚಿನ ಸಾರ ನಮಸ್ಕಾರನು ಯಾನಕ್ಷೇಮ ಈರ್ಲಾ ಕ್ಷೇಮ ಅಂದಿ ತಿರಿದೆ ವಿಷಯದಾದ ಪಂಡ ಚದುರನನು ತ್ರಿಭುವನ ಬದಲಾಗಿ ದಮಯಂತಿಗೆ ಉದಗಿ ಸ್ವಯಂವರ ಮಾಡಿರುದಯ ಒದಗಿರಿ ಬಂದಿಗೆ. ಎನ್ನ ಮಗಲಾಯಿನ ದಮಯಂತಿನಿ ಮೂಜುಲೋಕದ ಪ್ರಭು ಮನ್ಪುರಂಚಿನ ದಳಚಕ್ರವರ್ತಿಗೆ ಮದುವೆ ಮಲ್ತುಕೊರ್ನ ಓನಿಕ್ಲೆ ಮಾತು ಗೊತ್ತಿತ್ತಿರ ವಿಷಯ ಸಂಸಾರಡು ರಡ್ಡಿ ಜೋಕರನ್ನು ಪಡೆಯನಿಚ್ಚಿನ ದಳಚಕ್ರವರ್ತಿ ಜೂತದ ದುರ್ವ್ಯಾಸನಿಗೂ ಬಲಿಯಾದೆ ಬುಡಿದು ಜೋಕ್ಲನ್ನು ಬುಡಿದು ಒಡೆನೋ ಪೋತೆ ಮಗಳನ್ನ ಕಣನೀರು ತುಯರ ತೀರಂದೇನೊಂಜಿ ತೀರ್ಮಾನಕ್ಕೂ ಬೈದೆ ದಮಯಂತಿಗೆ ಪುನಃ ಸ್ವಯಂ ಏ ಸತ್ಯ ಪನ್ಪೆದಿನಡ ಸೂತಾಡೆ ಪೋಡ್ಚಿ ಪಿತ್ತ ಉಂಡು ನಿಕ್ಕಂದು ಬರಿಟೆ ಎರಗದುಕೊಳ್ಳೋ ದಾದಾಗೆ ವಸುದೆ ಬಾಲರು ಬಂದು ಮೆರೆದಿಗರೆಲ್ಲರೂ ದಶಮಿಯ ದಿನದವಧಿ ಎಸೆವಗಳಿಗೆ ಹದಿಮೂರಕ್ಕೆ ಶುಭಲಗ್ನ ಕುಶಲದೋಡಿಗೆವು. ದಮಯಂತಿಗೆ ರಡ್ಡಿನ ಮದುವೆ ಪನ್ಪನೆ ತೀರ್ಮಾನ ಮಾಡ್ತಾರೆ ಯಾನು ಸುತ್ತೋಲೆನು ಮಸ್ತ್ ಜನಕ್ಕೂ ಕಡಪುರದೆ ದಶಮಿದ ಪದಿಮೂಜನೆ ಗಳಿಗೆಗೆ ಸರಿಯಾದ ನಡಪುರಚಿನ ಮದುವೆಗೆ ತನುಕುಲ್ಲ ಬತ್ತದ ಕಾರ್ಯಕ್ರಮನು ಕೊರಲು ಮಲ್ತದ ಕೇನೋಡು ಕೊರಡು ಒಂದು ಪಂಡದ ಕೇಂದ್ರ ನಿಂಚಿನ ಇತಿ ಭೀಮಕೆ ದಾದಗೆ ತಿಳಿಬರಿಗೆ ಮತಗಳಾದುವೆ. ಉಂಡೆ ಇಜ್ಜಾಂದಕೆಂಡ ಉಂಡು ಸಂಸಾರಡು ಸಂತಾನನ್ನು ಪಡೆಯಂದ ಕಂಡನಿ ದಾದ ಆಯನ್ನಾಂಡ ಕಂಡನಿನ ಅಣ್ಣಡ ಯಾ ಮೆಗಿಯಡ ಸಂಸಾರದ ಅಭಿವೃದ್ಧಿಗೆ ಉತ್ತರಾಧಿಕಾರಿನ ಪಡೆಯರ ಬೋಡಾದು ಒಂಜಿ ಸಂತಾನನ್ನು ಪಡೆಪುರಂಚಿನ ಅವಕಾಶ ಉಂಡು ಬುಡ್ನ ಬೇತೆ ವಾ ವಿಷಯಡ್ಲೈಕಿ ದಮಯಂತಿಗೆ ರಡ್ಡು ಜೋಕುಲುಲ್ಲೇರು ಇಂಚಿನಲ್ಪ ದಮಯಂತಿಗೆ ರಡ್ಡೆದ ಮದುವೆನ ಮಲ್ಪೋಡು ಮಲ್ಪುರಂಚಿನ ತೀರ್ಮಾನ ಕ್ಷುಲ್ಲಕವಾದ ಭೀಮಕ್ಕೆ ಆರೆ ಮರಳಡ ತೀರ್ಮಾನ ಮಲ್ತದೆ ನಾಂಡ ನಮ ಪೂರ ಒತ್ತೊನುಡ ತನ್ನ ಮಗಳ ದಮಯಂತಿ ಕಣ್ಣ ನೀರು ಜಪಡಾವಲು ಪಡೆದ ಆಲೋಚನೆ ಮಲ್ಪುರಂಚಿನ ಭೀಮಕ್ಕೆ ಆಯನ ಮಗಲ್ಲ ಕಣ್ಣನೇ ಅನಿಸಿನ ನಳಚಕ್ರವರ್ತಿನ ಬಗ್ಗೆ ಯೋಚನೆ ಮಲ್ತೇನಾಯೇ ಎಂಚಿನಾಯೇ ನಡೆ ಪಶು ಪಕ್ಷಿಗಳ ಭಾಷೆನ ತೆರೆದಿ ವ್ಯವಹಾರ ಮಲ್ಪುನಂಚಿನ ನಳೆ ಧರ್ಮಜ್ಞ ನಳೆ ಮುರನಿ ಮುರನಿ ಮುಟ್ಟ ಚಕ್ರವರ್ತಿ ಪೀಠಡು ಕುಳ್ಳನಂಚಿನ ನಳ ಚಕ್ರವರ್ತಿನಿ ಇಂದ ಭೀಮಕ್ಕೆ ಎಲ್ಲಾರುವತ್ತೆ ಪಣಿದು ಒಂದು ಮೀಸೆಗೆ ಅಂಜಾತ ನೇಯ್ ಪೂಜಿದು ತಿರ್ಗಾ ಒಂದು ತೆತ್ತ ಇದ್ದ ಕಾಲನೆ ಕೈಕೊರ್ನ ಪೊರ್ತುಗು ಊರುಡಿಗೆ ದೇಶಾಂತರ ಪೋಯೆ ಎನ್ನ ಮಗಳ ಕಂಡನಿ ಎನ್ನ ಮಗಳಿಗೆ ಕಂಡನಿಜ್ಜಿ ಪಡೆದು ರಡ್ಡದ ಮದಿ ಮೇಲೆ ತೀರ್ಮಾನ ಮಾಡ್ತದೆ ಸುತ್ತೋಲೆಯನ್ನು ಈ ನಮ್ಮನೆ ಕಡಪುಡ್ದು ರಾಜರನ್ನು ಪೂರ ತನ್ನ ಇಲ್ಲದ ಜಾಲಗಿ ಲೆಪ್ಪಡಾದೆ ಅಂಚಿನ ಒಂದು ಅಕೃತ್ಯಕ್ಕೆ ಕೈಪಾಡಿಯನ್ನ ಆಯನ ಕುಬುದ್ಧಿಗೆ ಆಯನ ದುರ್ಬುದ್ಧಿಗೆ ಪ್ರೋತ್ಸಾಹ ಕೊರ್ಪಲಕ್ಲೆ. ಉದ್ದೇಶತ್ತ ಮುರಣಿ ಮುರಣಿ ಮುಟ್ಟ ದಲನ ದತ್ತ ಬಾಗುಡು ಕುಲ್ಲನಂಚಿನ ದಮಯಂತಿ ದೇವಿನ ಅಪ್ಪೆ ಅಮ್ಮ ಅಂತ ಬಂಡದು ತನ್ನ ತರಟ್ಟು ತುಮ್ಮುನಂಚಿನ ಕಪ್ಪದ ಕಾಣಿಕೆಯಲ್ಲಿ ನಾಲ್ಲ ಕಾರ್ದಡಿಟ್ಟು ದೀದು ಅಡ್ಡ ಮೂರೊಂದಿತ್ತರಂಚಿನ ಅಕ್ಕಲು ಇತ್ತೆ ಕಣ್ಣನಿದಾಂತರ ಪೊಣ್ಣನ ಕೈಪತ್ತದು ಸೊರ್ಕುಡು ಎಂಚಿನ ಮೇರೆ ಪಾಪನ ಅಹಂಕಾರನು ಮಂಡದ ಮಿತ್ತು ದೀವೊಂದು ಬರ್ಪುನಂಚಿನ ಪುಂಡು ಪಾಕಿನ ಅಕ್ಕಲ ಮಂಡೆ ರಟ್ಟಾದ್ವೆ ಅಕ್ಕಲ ತಿಗಲೆಡು ನರ್ತನ ಮಲ್ತುದುವೆ ಆಂಡ ದಾನೆ ಮಲ್ಪುನೆ ಪನಿ ಇನಿ ನವಮಿ ಎಲ್ಲ ದಶಮಿ ದಶಮಿದ 13ನೇ ಗಳಿಗೆ ಮದಿಮೆಯನ್ನು ಬರೀತೇರಿ ಪೋಡು ನಾಡ 15 ದಿನದ ತಾಜುಂಡು ಬತ್ತಿನಿ ಓಲೆಂಕಿ ಇನಿ ಬಯ್ಯಡು ಎಂಚ ಪೋಡು ದಾನೆ ಮಲ್ಪಡಿ ಆನು ಅರಸುಲೇ ದಾದ ಕತೆ ಒಂದು ಇಲ್ಲಿ ಬರಿದೇವಿ ಓದದಳು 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 ತೂವೊಂದುಲ್ಲಾರು ಇರ್ನ ದಡಿ ಮುಟ್ಟಾಡಿಗೆ ಸೇರ್ನಂಚಿತ್ತನ ಸಭೆ ತಕಲು ಪೂರ ಕೈ ಬಾಯಿ ಬಿಡ್ದು ತೂವೊಂದುಲ್ಲೇರು ಯಾರು ಒಂಜಿ ಸದರಿ ಇರಡಕೇನು ಅವು ಮದಿಮೆ ದಟ್ಟನೆ ಒಂದು ಉಪ್ಪುನಿ ಅವಳು ಕುಂಡಿನ ನಗರಡು ಈರು ಮೂಲು ಬೊಬ್ಬೆ ಬಾಡೊಂದುಲ್ಲಾರು ಅಂಚ ಮಲ್ಪೆ ಅವಳು ಕಡ್ಪೆ ಮೂಲು ಕುಡ್ಪೆ ಅಂದು ಇರು ಮೂಲು ಬೊಬ್ಬೆ ಬಾಡ್ದು ವಾ ಪ್ರಯೋಜನ ಕುಂದು ಬೋಡೆ ಏರೆಗೆ ಕೇನೇರು ಅವಳಿತ್ತು ನಕಲ ಅಂಚೆನೆ ಉಲ್ಲೇರು ಮೂತ ಅವಳು ತೂಬುರ್ನೆಕ್ ಇರು ಮೂಲು ನೀರು ಮಾಯ್ತು ನಾವು ತೆಕ್ಕುಣ ಅಂದು ದಾನೆ ಮಲ್ಪಡು ಬಾಹುಕ ಬಾಹುಕ ಪ್ರಭು ಈ ಪನ್ಪುನ ಪಾತೆರ ಸರಿಯ ಒಲೋ ಬುರ್ನ ತೂಗು ಒಲೋ ನೀರು ಬೈತದಾನೆ ಪ್ರಯೋಜನ ಅಂದು ಒಲ್ಪನ ದಕ್ಕದು ಪೋಯಿನ ಮುಕ್ಕೋಲ ನಾಡು ನಾಡು ನಮ್ಗೆ ತಿಕ್ಕೆರೆ ಸಾಧ್ಯ ಉಂಡ ಅತ್ತ ಆಂಡ ದಾನೆ ಮಲ್ಪುರೆ ಪನು ಧಾರ್ಮಿಕವಾಗಿ ನಿಂತಿನ ಪ್ರಜ್ಞೆ ನಮ್ಮ ಡೊಪ್ಪುನಗ ಅಕಾರ್ಯ ಒಂಜಿ ನಡಪುಡು ನಾಡಗ ನಮ್ಮ ಪಿಸುರು ನಮ್ಮ ನೆತ್ತೆರು ಬೆಚ್ಚಾಪನವು ಸ್ವಾಭಾವಿಕ ಅವ್ವಂದು ಆಂಡ ದಾನೆ ಮಲ್ಪುನಿ ಆ ಪೊಣ್ಣನ ಮದಿಮೆಗ 15 ದಿನ ಇರುತ್ತದೆ ನಾಡ ಎನ್ನ ತ್ರಾಣ ಎಂಚಿನ ಐನಿಯ ಅಲ್ಪ ತೋಜಾದುವೆ ಓಹೋ ಎಲ್ಲ ಮದಿಮೆ ಇನಿ ಎಂಕ್ ಗೊತ್ತಾತಂದ್ರೆ 200 ಯೋಜನದ ಸಾಧ್ಯುಂಡು 15 ದಿನದ ಪ್ರಯಾಣ ಎಂಚ ಪಾಡು ಬಾಹುಕ ವಿಶ್ವಾಸ ಉಂಡು ಈರು ಮಲ್ಲ ಕ್ಷತ್ರಿಯ ಅಂದು ಮಾತಲ ಸಮ ಆಂಡ ಏರೇರಿಗೆ ಮಾತಲ್ಪ ಓಲೆ ಬೋತುನ ಏರೇರು ಬತ್ತ ಅವಳು ಸೇರ್ದೇರ ಅಕ್ಕಲದಲ್ಲಿ ಆತ ಸುಲಭಡು ಬೈದಿನ ಅಕ್ಕಲತ್ತ ಅಕ್ಕಲ ಒಂಜಿ ವೇಳೆ ದಮಯಂತೆಪ್ಪೆ ನಾ ಒಂಜಿ ಮದಿಮೆದ ಸ್ವಯಂವರೆಗೂ ಬತ್ತೇರ ಅಂದ ಅಂಡ ಅಕ್ಕಲ ಬೈದಿಲ್ಲ ಕೈಟ್ ಬೀರು ಬಗಾರಿ ಬತ್ತದತ್ತ ನೀರು ಅಂಚ ಮಲ್ತದ್ವೆ ಇಂಚ ಮಲ್ತದ್ವೆ ಅಂದ ಮೂಲು ಬಂಡ ಅಕ್ಕಲ್ದಾನೆ ಕೈಕ್ ಬಳೆ ಬಾಡೊಂದು ಬೈದಿನ ಅಕ್ಕಲ ಅಕ್ಕಲ ಆಡೆಗೆ ಬಿಡ್ಪೇರಿಂದ ಆತ ಸುಲಭದ ವೇಳೆ ನಂದು ವಿಷಯ ಬಣ್ಣಾರ ಸುಲೆ ಕೋಪದ ಇದು ಚಿಪ್ಪಿಯೊಕ್ಕೆಲ್ದಾಯ ಒರ್ಲಬಾರ್ದಾಯ ಓ ದೇವರೇ ಮಾನ ಕೆಟ್ಟಿನಾಯ ಸಲುಗೆ ಅಲ್ಪ ಬದ್ದು ಸೇರ್ನಕಲೆ ಮಜನಾರಿಗೆ ಸಮಾನ ಈದ ಸಮಯ ಎನ್ನು ಒಟ್ಟಿಗಿತ್ತದು ಯಾನದಾದ ತೆರಿಯಂಗಿಲ್ಲ ಅಲ್ಪ ಕರ್ತುದೇ ತಾರೆ ನಿನ್ನ ಆಡ ಒಂಜಿ ಪೊರ್ತು ಈ ಕೊರ್ನಂಚಿನ ಒಂಜಿ ಪುಂಡಿ ನುಪ್ಪು ಎನ್ನ ಜೀವನ ಒರಿಪಾದನು ಆ ಒಂಜಿ ದಾಕ್ಷಿಣ್ಯ ಬುಂಡ ಬೇತದಲತ್ತು ನಿನ್ನಂಚಿನ ಆಡ ಸಲುಗೆನ ನಿಕ್ಕ ದಾದ ಗೊತ್ತುಂಡಿ ಎನ್ನ ಬಗ್ಗೆ ಓದು ಮುಟ್ಟುದುಡು ನಾಡ ಆತ್ಮ ಕಾರ್ಯಕ್ರಮ ಉಂಟಾದು ಅರ್ಧೋಡು ಇಂಚ ಮದಿಮೆ ಉಂಟಾದುವೆ ಉಂಟಾದುವರ ಛಲ ಉಂಡ ನಿನಗೆ ಅಂಡ ಆ ಮದಿಮೇನು ಉಂತಾದುವೆ ನೀರು ಬಂಡರತ್ತ ಅವು ಎಂಟು ಸಂತೋಷ ಆಯ್ತು. ಓ ಒಂಜಿ ವೇಳೆ ಈ ರಂಜಿತ್ತಿನ ಬಿರ್ಸಾದಿಗೆ ತೋಜಾವನೆ ಅಂದೊಂದ ಅಂಡ ಅಡೆಗೆ ಪೋಂಡ ಅಂಡತ್ತ ಇರೆಗೆ ಏತು ಬರ್ತುಗು ಮದಿಮೆವು ಪದಿಮೂಜುಗಳಿಗೆ ಎಲ್ಲ ಎಲ್ಲ ಪದಿಮೂಜುಗಳಿಗೆ ದಶಮಿದ ದಿನ ಪದಿಮೂಜೆಗಳಿಗೆ ಈರೇನು ಗುಂಡಿನ ನಗರಿಗೆ ಒಂಜಿಗಳಿಗೆ ಎತ್ತು ಐನುಗಳಿಗೆ ಎತ್ತು ಹೆಣ್ಮಗಳಿಗೆ ಎತ್ತು ನಗ ಎತ್ತ ಇದು ಪೋಪರ್ ದಂಡಡೆ ಎತ್ತವೆ. ಒಂಜು ಪ್ರಕಾರ ಮಲ್ಪುಲ ಬಾಹುಕ ಒಂದು ಬಗಾರವಿರದಿದನ ಒಂದು ಬಗಾರವಿರದಿಗೋ ಆಹುಕ ಜನ್ಮನೇ ಸಾರ್ಥಕಾಡ್ಲಿಯ ನಿನ್ನ ಕಣ್ಣು ಅಂತೂ ಇನಿ ಸುಳ್ಳು ಬಲ್ಪುನಕಲ್ಲ ಕಣ್ಣು ಬೇತೆ ರೀತಿ ಪುಣ್ಣು ಅಂದಪ್ಪ. ಆಂಡ ಈ ಸತ್ಯಾತ್ಮೆ ಧರ್ಮಾತ್ಮೆ ಕಣ್ಣು ಕಣ್ಣು ಕೊರ್ತು ಬನ್ನೆ ಕಪಟ ಜೈತೆ ಈ ಕಣ್ಣು ಜೆತ್ತು ಅಪಗ ಎಲ್ಲೇ ಎನ್ನರತ ಮದಿಮೆದ ಮುಹೂರ್ತೊಡ್ದು ಐನು ಗಳಿಗೆ ದುಂಬುಬೋದು ಉಂಟುಂಡು ಎತ್ತುಂಡು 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 ಅಂಚಾಡ ಪಿದಾಡ್ಗರಮ್ಮ ಅಮ್ಮ ಸರದೆ ಎಲ್ಲೆ ಮುಟ್ಟೊಡತ್ತ ಗಡಿ ಬಿಡಿಂಜಿ ಮುಖ ಮುಟ್ಟುಂಡ ಆಡತ್ತ ಇರಿ ಅಂದು ಈ ರೀತಿ ಈ ನಮ್ಮನೆ ತುಡಿಂತದಾರತ್ತ ಬೆಗ್ಗಾರ್ದು ಲೋಕಜ್ಜಿರಿ ಇರು ಸುರೂಪೋದು ಒಂಜಿ ಮಂಡೆ ಬೆಂದರು ಕಾಯ್ಪುಡು ಈರು ಕಾಯ್ಪುಡ್ತಿ ಬರಲಿ ಒಂಜಿ ಮಂಡೆ ಬೆಂದರು ಮೀಯುಡಿ ಸುರೂಟು ಬೆಗರ್ನಗನ ಅನ್ನ ಬೊಕ್ಕ ಇರೇ ಸಂಪುದೆ ತೊಲ್ಲೆ ಪುರ್ಸೋತುಂಡು ಅಮಸರದ ಅಲ್ಲಜ್ಜಿ ಉಗುರು ಬೆಪ್ಪು ಬೆಂದರು ಮೀದು ಬೊಕ್ಕೊಂಜೆಡ್ಡೆ ಪುರ್ಲುದ ಅಡಿಗೆ ಅನ್ಪಲ್ಲಿ రెండు ಒಣಸು ಅನ್ಪುಲೆ ಗಡಿಬಿಡಿ ಮಲ್ಪುಡಿ ಒಣಸು ಅದು ಜೆಪ್ಪಡ ಒಣಸು ಮಲ್ತದೆ ಬೊಕ್ಕೊಂಚೂರು ಅಡ್ಡ ಬುರ್ಲಿ ಇರೊಂಜಿ ರಾಜರ್ಷಿ ಅತ್ತ ದಿಂಜ ಜೆಪ್ಪಾಯರು ಪನೀತು ಜೆಪ್ಪುಲೆ ಯಾನೆ ಬತ್ತದ ಮಿನ್ಪೆ ಐಡ್ದು ಬೊಕ್ಕ ನಮ್ಮ ಪಿದಡ್ನೆ ಅಮಸರದಲ್ಲ ಕೊಡುದು ಮುಟ್ಟಾವನ ಈ ಎನ್ನ ಹೊಣೆವು ಲಕ್ಕ್ಯಾರ ಕೂರಾಡು ನಿದ್ರಾಂಡ ಅಂದಯ್ಯ ಓ నీకు బాసే ఉండాలి ನೇ ತಯಾರಾದ ಎಂಚಿನ ತಯಾರಾತನಿ ಆ ಸೌಖ್ಯದಾಂತನ ಕುದುರೆ ನಾವು ಕೈಕಾರ್ ತಾಂಟುನು ಮಾರಾಯಕ್ಕೆ ಪುಡಿ ಪೂರ ಮೇಲ್ಡು ಅವ ಜ್ವರ ಬರ್ಪುಡು ತೋಜುನು ಒಂಜಿ ಕಾರ್ ದೇರ್ತು ಬರ್ತದ ಆ ಕುದುರೆನ ಕಟ್ಟದತ್ತ ನಮ್ಮ ಲಾಯಡು ಎಂಚೆಂಚಿನ ಕುದುರೆಲು ಇಲ್ಲ ಇರೇ ಗೊತ್ತಿ ಈ ಕುದುರೆನ ಕೊಡ್ತದೆ ಇನ್ನು ನ್ಯಾವಾಯಿನ ಕುದುರೆಲು ಇರೇಗ ಕುದುರೆಲು ನಮಗೆ ಗೊತ್ತುಂಡ ವಾ ಕುದುರೆನ ನಮ್ಮ ಉಪಯೋಗ ಮನ್ಪೊಡು ಪಂಡ ಐಟ್ ಜಾತಿ ಕುದುರೆಲು ನುಂಡು ಇರ್ನ ಲಾಯಡು ಪೆರೆ ಕೆಲವು ಕುದುರೆಲುಂಡು ಆಂಡವು ಜಾತಿ ಕುದುರೆಲ್ಲ ಅವು ಪೂರ ಕತ್ತೆಗೆ ಬಿಟ್ನವೆ ಬೇರೆ ದಕಲ ಮೋಸ ಅಜತ್ ಅಜತ್ ಅಜತ್ತದೊಂಜಿ ಸರಿ ಕುದುರೆಗೆ ಬಿಟ್ನ ಒಂದು ಇಂಕೊಂಜಿ ತಿಕ್ಕನೆಂದು ನಾಲ್ ಇರ್ ತೂಲೆಗೆ ಕೆಂಚಿನ ಗಜ್ಜಿ ಪುಡಿ ಉಂಡು ಪುರ ಮೇಲ್ದು ಐಟು ಸುಳಿಯವು ಹೆಣ್ಮ ಸುಳಿ ತೂಲೆ ಲೆಕ್ಕ ಅನ್ಪುಲೆ ಜಾತಿ ಕುದುರೆ ಅಂದ್ರೆ ಹೆಣ್ಮ ಸುಳಿ ಬೋಡೈ ನೆತ್ತಿಡೊಂಜಿ ಬೆರಿಟೊಂಜಿ ಬೀಲೊಡೊಂಜಿ ಬಂಜಿ ದಡಿಟೊಂಜಿ ರಡ್ಡು ಭಾಗೋಡು ರಡ್ಡು ಸುಳಿ ಹೆಣ್ಮ ಸುಳಿ ಇತ್ತನ ಜಾತಿ ಕುದುರೆ ಗುರುಮಠದ ಪಾಠ ಅಂದು ತೆರಿದತ್ತೈ ಅವೇ ಕುದುರೆಯನ್ನು ಕೊನತ್ತ ಕಟ್ಟಿದ್ದೀನಿ ಅಂತ ಬೊಕ್ಕ ಒಂಜಿ ಉಂಡು ಈ ಸಪುರದಕ್ಲಿ ಬಲ್ತನಾತು ತೋರದಕ್ಲಿ ಬಲ್ಪೆರೆ ಆಪುಜಿ ಅಂಚ ತೂನಗೇರಿಗೆ ಅಂಚ ತೋಜಿಲ್ಲ ಬಹುಶಃ ಬಲ್ತದೇ ಸಪುರ ಆಪುಂಡ ಅಂದ ಅಂಚ ಈಗ ಆತ ಸಪುರ ಯಾರೇ ಬೋಡದೇ ಬಲಿಪುಣ್ಣ ಅವು ಆ ಜಾತಿಯೇ ಅಂಚಿನ ಕಿರಿ ಏತು ಕೊರಂದಳ ಆತೇ ತೋರಾಪಣೆ ಈ ಕುದುರೆ ಎತ್ತ ಅವನ ಜಾಕ ಹೊಣೆ ಇಂಚಿ ನಾ ಜೀವನೆಲ್ಲ ವಾಸನೆ ಇಲ್ಲ ಒರಿ ಎನ್ನ ಸಾರಥಿ ಒರಿ ನಳದ ಸಾರಥಿ ಎರಡು ಜನ ಬರ್ಪೆ ಬಣ್ಣದು ಏರು ಬಡನ್ಲ ಬರಡ ಐತೆಂಕ ಆಕ್ಷೇಪಜ್ಜಿ ಅಣ್ಣ ಪತ್ತುನ ವಾಗೆ ಯಾನು ಪತ್ತುಡು ಅಂಚಾಡ ಬಿದಾಡ್ಗ ನಿಕ್ಕ ನಮಸ್ಕಾರ ಬಂತು ರಥಕ್ಕೆ ಪ್ರದಕ್ಷಿಣೆ ಬಂತು ಏರ್ದೆ ಬಾಹುಕ ರಥ ಭಾರಿ ಬೇಗಡು ಪೋನುಂಡು ಚಕ್ರದ ಹಿಡಿದು ಲಕ್ಕನ ಧೂಳು ಎನ್ನ ಮೋನೆಗೆ ಬರ್ಪುಂಡು ಕರವಸ್ತುಡೈನು ಒಂತ ತೆಲಪ ಒಂದಿತ್ತೆ ಕೈತ ಕುಂಟು ಜಾರ್ದು ತೀರ್ತು ಬೂರ್ದುಂಡು ಒಂಚೂರು ಪೇಜಿದು ಕೊರ್ಲಪ್ಪ ಆಪುಜಿ ಆಪುಜಿ ಆ ಕಾರಣಗಳ ಸಾಧ್ಯ ದೊರಕದಿನ್ನದು ನಿನಗೆ 62 ಜನ ಹಿಂದೆಯುಳಿದುದು ದೊರಕದು ದೊರಕದು ದೊರಕದಿಲ್ಲದು ನಿನಗೆ 62 ಯೋಜನ ಹಿಂದೆ 62 ಯೋಜನ ಹಿಂದೆ ಉಳಿದು ಒರಿದುಂಡವು ದೊರಕದಿಲ್ಲದು ನಿನಗೆ ಈರು ಕೈತು ಬೀಜ ಒಂದಿತ್ತು ನಂಚಿತ್ತನ ಕರವಸ್ತ್ರ ಈ ಪರ್ತುಗಾನಗ ಕಣ್ಣು ಮುಚ್ಚಿದು ಬುಲದು ಎದುರುಂತುನಗ ಈರು ಕೇಂಡರನ್ನಾಂಡ ಅಜಿಪ್ಪತ್ತರಡ್ಡು ಯೋಜನ ಪಿರವು ಒರಿದುಡು ಹಿರೇಗಂಚಿತ್ತನ ಕರವಸ್ತ್ರ ಬೋಡ ಹತ್ತು ಕುಂಡಿನ ನಗರಿಗೂ ಬೋಡ ಬೋಡು ನಡ ತಿರ್ಗಾವನ ತಿರ್ಗಾವುಡು ಮರಣದಿರು ಮರಣದಿರು ಒಂಚೂರು ಅಂತಲಪ್ಪ ನೀನಾರರು ನೀನಾರರು ವಂಚಿಸಬೇಡ ತ್ರೈಜಗದರದು ನಳನೃಪನೋರ್ವಲ್ಲದೆ ಹರಿಹರಾಧ್ಯರಿಗೆ ಬರದು ನೀವೇಳು ಮರಳದಿರು ತಡೆ ನಿಮಿಷ ನೀನಾರರು ವಂಚಿಸಬೇಡ ವಂಚಿಸಬೇಡ ನೀನಾರರು ತ್ರೈಜಗದರದು ನಳನೃಪನೋರ್ವಲ್ಲದೆ ಹರಿಹರಾಧ್ಯರಿಗೆ ಬರದು ಈ ವೇಗಗಳು ಎನಲ ಕಿರುನಗೆಯೊಳೆಂದರೀ ಮರುಳುಗೊಬ್ಬನೆ ಬನೆ ರಾಯನೈಜದನೆ ತಾನೆಲ್ಲಿ ಮರಳದಿರು ತಡೆ ನಿಮಿಷ ನೀನಾದರು ಆ ಆ ಆ ಕಣ್ಣು ಮುಚ್ಚಿದ ಬುಲೌನೆತ ಉಲೈ ಎನ್ನ ಕೈತ ಕುಂಟು ಜಾರ್ದು ನಿಂದಾಡ ಪಂಡ ಅಜಿಪ್ಪತ್ತರಡ್ಡು ಯೋಜನ ಪಿರವರಿತ್ತು ಎಂದು ಬಂತೆ ಅಪಗೆನ್ನ ರಥ ಬರ್ಪುನಂಚಿನ ವೇಗ ಏತು ಇಂಚಿನ ಒಂಜಿ ವೇಗೊಡು ರಥ ಬಲಿಪಾಡು ನಾಡ ಭೂಮಿಡಿ ಏರು ಸಮರ್ಥೆ ಮೂಜಿ ಮೂರ್ತಿನ ಅನುಗ್ರಹಕ್ಕೂ ಪಾತ್ರ ಆಯಿನಂಚಿನ ನಳೆಯ ತಂದೆ ಬುಕ್ಕೋರಿ ಅತ್ತು ಮನುಷ್ಯ ಮಾತ್ರ ಎರಡು ಏಳಜ್ಜಿ ದೇವತೆಲುಳ್ಳೇರು ಅಪಗೆ ಇಂಬೇನೆ ನಾಳೆನೋ ಏನ ರಥೊಟ್ಟು ಕೊಲ್ಲುದು ರಥ ಬೆರಿ ಬತ್ತು ನಾಯನೇ ನಾಳೆನೋ ಒಂಜೊಂಜೆ ಸಾದೃಶ್ಯನು ತೋಜು ನೆಂಕು ಎನ್ನ ಆಸ್ಥಾನಗೆ ಇಂಬೆ ಬತ್ತೆ ಒರೋಣೆಯಾನ ಲಕ್ಕೆ ಎನ್ನ ಪರಜಕ್ಲೆಗೆ ಆನಿದಾದನ ಒಂಜಿ ಹಾರಿಕೆದ ಉತ್ತರೆಯಾನು ಪಂದಿತ್ತೆ ಮೈ ಮದಪ್ಪು ಪನ್ಪರು ಸ್ವಾಭಾವಿಕ ತೂ ಅಂದ್ರೇನು ತೂನಗ ಯಾನೋ ರಾಜಪ್ಪ ಎಂದು ಯಾನೊಂಜಿ ರಾಜಋಷಿ ಎಂಕಂಚ ಮೈ ಮದಪ್ಪು ಬರ್ರೆ ಬಲ್ಲಿ ಅಪ್ಪಗೆ ದಾಯಾನಿಲಕ್ಕೆ ಇಮ್ಮೆ ಚಕ್ರವರ್ತಿಯಾಯಿ ನಡೆದಾವರ ಎನ್ನ ಕಣ್ಣು ತೆರಿಗಿಂದಾಂಡಲ ಎನ್ನ ಕರ್ಲ ಅರ್ಥ ಮಾಡ್ತದೆ ಎನ್ನ ಬುದ್ಧಿಗೆ ಸಂಸ್ಕಾರ ಕೊಡದೆ ಎನ್ನ ಲಕ್ಕಾಂಡು ನಿಮಗೆ ನಾನು ಬೇಲೆಗೆ ಸೇರ್ಸಾಯ ಒಂಜಿ ಪೊಣ್ಣು ಕುದುರೆಗೆ ಮದವತ್ತಂಡು ಹದವಲ್ತಿರ ಯಾರ್ಲ ಎನ್ನ ಊರುಡು ಸಮರ್ಥ್ಯರತ್ತಂದಾಂಡು ನಿಮಗೆ ಎದುರು ಉಂತನಗ ಆ ಕುದುರೆ ಮಂಡೆ ಬೀಜಾದೆ ಇಮ್ಮೆನ ಕಾರಣಕ್ಕೆರ ಶುರು ಮಲ್ತಂಡು. ಅಪಗ ದಾದ ಇಂಬೇಡ ಅಶ್ವಸದೇ ಉಂಡ ಅಶ್ವದ ಅಂತರಂಗರು ರೇವಂತೆ ಪರ್ಪುರ ದೇವತೆನ ಸಿದ್ಧಿ ಮಲ್ತೊಂದು ತೆರಿಯರ ಸಾಧ್ಯಗೆ ಬೋಂಟೆಗೆ ಪೋಯಾನು ಅಲ್ಪ ಕೈತ ಬೆದುರುಡು ಒಂಜಿ ಆನೆನ ಹಾಕದ ಕೆರಿಯೆ ಎನ್ನ ಕಣ್ಣೆದುರುಡು ఆయన ರಟ್ಟೆಗೆ ಕೈಪಾಡ್ದು ಬಲ ಎತ್ತುಡುದು ತೂಣಗ ಕರ್ಬದ ಸರಳದ ಕೈತನ ರಟ್ಟೆ ಇಂಕಾಯ ಕೊರ್ನ ಉತ್ತರ ಅವು ಏಳು ಮಾತ್ರ ಮಾಸ ಇದ್ದತ್ತೆ ಅಂಚ ಗಟ್ಟಿ ತೋಜುದೆವು ಇಲ್ಲಡೆ ಬತ್ತೆ ಯಾನು ಇಂಕ ಒಣಸು ಕೊರ್ದಿತ್ತೆ ಕಾಡುಡು ಅಪಾಗ ಬೈಪಾಯಿನ ಬೆಚ್ಚ ಬೆಚ್ಚ ನುಪ್ಪು ತೂ ನೀರು ದಾಂತೆ ಅಡಿಗೆ ಮಲ್ಪನಚಿನ ಸಾಮರ್ಥ್ಯ ನಾಳಗುಂಡು ಎನ್ನ ದುಸ್ಥಿತಿ ತೂದು ಎನ್ನ ಜೀವ ಪಾಪುಡು ಅಂತ ಅರ್ಥ ಬರ್ತದೆ ಎನ್ನ ಇಷ್ಟ ಮಿತ್ರ ಅದಿಂಕೊಂಜಿ ಪುಣ್ಯ ನುಪ್ಪು ಕೊರಿ ಏನ್ ಕಾರ್ಯ ಅರ್ಥ ಆಪಿಜವು ನಳಪಾಕದ ರುಚಿ ಯಾನೆ ತೂಯ ಯಾನೆ ಬಡವುಡು ಬಾಜೇಲ್ಡು ತರತಿರ್ಗನ ಎಂಕ್ ದಾದ ತಿಕ್ಕಂಡವ ಅವು ನಳ ಪಾಕವನ್ನು ತೆರಿಪಾಂಡು ಬುಡ್ಡ ಬುಕ್ಕ ದಾಲ ತಿಂದು ಒಂಜಿ ಸಮಾಧಾನದ ಉತ್ತರಾಣಿಯ ನಾಡ್ದಿಟ್ಟ ಒತ್ತು ನಳೆನೇ ಇದೆ. ಸುದೇವ ಬ್ರಾಣೆ ಬತ್ತನ ನನ್ನ ಮೋನೆ ತೂಪುಜಿ ದಾಯೆ ತನ್ನ ಪೊದುವೇರ್ನ ಊರುಡು ಬತ್ತನ ಬ್ರಾಣೆ ಎಂಬ್ಯ ಗುರ್ತೊಂಡು ಮ್ಯಾನ ಮೋನೆ ತೂಡುನಾಂಡ ಆ ಬ್ರಾಣೆ ಓಳಾಲ ಮ್ಯಾನ ಗುರ್ತ ಪತ್ತಂಡ ಅಂದು ಪಂಡದು ಮ್ಯಾರ ಮೋನೆ ತೂಜೆ ಮೂಜಿ ಸಾದಿ ಸೇರ್ನಲ್ಪಾರ್ ಪಂಡರಿಗೆ ಬುಡಿದು ಜೋಕ್ಲೇನು ಬುಡಿದು ಬತ್ತನ ಕಣ್ಕುಂಡೇರು ಏರುಳ್ಳೇರು ಎಂದು ಮ್ಯಾಗ ತರೆ ಬೆಚ್ಚಾಂಡು ಮ್ಯಾನ ಕಥೆನ ಪಂಡ್ರಿಯೇರೋ ಅಂದು ಮ್ಯಾಗ ತಿಗಲೆ ಉರಿ ಬರೆಯೋ ಸುಬಾಂಡು ಕುಂಡಿನ ಪುರಡ್ದು ಬತ್ತನಂಚಿನ ಓಲೆನಿ ಯಾರು ಓದನಗ ದಮಯಂತಿ ದೇವಿಗೆ ರಡ್ಡದ ಮದುವೆ ಎಂದು ಪನ್ನಗ ತರೆ ತಿರ್ಗಿದ್ದು ಊರಿಯೇ ವಾ ಕಂಡನಿಗೆ ತರೆ ಇತ್ತು ನಾನು ತನ್ನ ಬುಡದಿಗೆ ರಡ್ಡದ ಮದುವೆ ಆಪನದ್ದು ಪಂಡಗ ತಿರ್ಗಂದು ತಿರ್ಗಿಜಿ ನಾವು ತರೆನಾ ಇಂಕ ಅರ್ಥ ಇದ್ದವು ಯಾರು ಪಿತ್ತ ನಿನ್ನೆ ಇನಿಯನ್ನ ರತನು ಈತು ವೇಗೊಡು ಈತು ಲವಲವಿಕ್ಕಿಡೆ ಕೊಂದು ಬರ್ಪೇದಾಣಂದೆತ್ತ ಅರ್ಥದಾನೆ ಧರ್ಮಗು ಸಾಕಾರ ತನ್ನ ಬುಡಿದಿಗೆ ಆಪುರಂಚಿನ ಅನ್ಯಾಯ ಅನಾಚಾರ ಆಯರ ಬಲ್ಲಿ ಪನ್ಪುರಂಚಿನ ಒಂಜಿ ಕುತೂಹಲ ನನಯಾನ ತಡಮಲ್ ಪೆರಬಲ್ಲಿ ಬಾಹುಕ ಪ್ರಭು ಒಂಚೂರು ಲಕ್ಕಲಪ್ಪ ಲಕ್ಕೆ ಸರಿ ತೂಲ ನಾನು ಸತ್ಯ ಬರಡು ಈ ಏರು ಸುರೂರ್ತೆಗೇನುಣ್ಣ ಇದು ಈತ ಸಮಯ ಒಟ್ಟಿಗೆ ಇತ್ತು ನಿನ್ನ ಪರಿಚಯ ಇದ್ದೀರಿಗೆ ಕೆಲವು ಸರ್ತಿ ಒಂಜೊಂಜಿ ವಾಕ್ಯ ಸುರು ಆಪಲೆಕ್ಕೆ ಉಪ್ಪುನವು ಅವು ಮಧ್ಯೋಡು ಬರ್ಪುಂಡು ಇಂದು ಸುಮಾರು ಕರ್ನಾಟಕ ಸುರುಡುದಕ್ಕೇನು ದಾದವು ಈ ಏರು ಯಾನು ಬಾಹುಕೆ ಅತ್ತು ಈ ನಳೆ ಯಾನು ಬಾಹುಕೆ ಅತ್ತು ನಳೆ ಅಲ ಅತ್ತು ಬಾಹುಕೆ ಅಂದು ನಳೆ ಅತ ಯಾನು ನಳೆ ಅತ್ತು ಬಾಹುಕೆ ಈ ರಾಯ ನೈಷದೇನೆ ಯಾನು ನಾಯ ನೈಷದೆ ಅತ್ತು ಯಾನು ಬಾಹುಕೆ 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 ಮೂಜಿ ಮೂಜಿ ಪಾತಿರಲ್ಲ ಈ ಬಾಹುಕೆ ಯಾನು ಬಾಹುಕೆ ಕಡುದ ಇನ್ನೊಡಕೇನೆ ನಿರ್ಣಯಾನು ಬಾಳದೈದಿಂದ ನಾನು ಕೇಳಿದರು ಒಳವ ನೀನು ಬೆಳವಿದ ಮೇಲೆ ನಿನ್ನ ಕಾಲಿಗೆಯು ಕಾಲಿಗೆಯ ಹಿಡಿದುಕೊಳ್ಳು ಬೀಳುಬಡುವಿ ಪ್ರಾಣವೆಂದು ಉಲಲ ನಿರ್ಧರಿಸಿ ಏಳಾಕ್ಷಣ ಅಂದಪ್ಪ ಅರಸುಲೆ ನಿಕಾಶೆ ಕೊರ್ನೇಯಾನು ಒರಿ ರಾಜ ಋಷಿಯಾನು ಎನ್ನ ಬಾಯಿಡ್ದು ತತ್ತದಲ ತಪ್ಪು ಬರೆಯರ ಬಲ್ಲಿ ಯಾಪ್ಟೆಗೆ ಸಮ ಎನ್ನ ಪಾತ್ಯರ ಪನ್ನದು ಎನ್ನುದಯಾನು ಅರ್ಥಾಂಡು ದೈನ್ಯೋಡು ನಿಕ್ಕ ಕೈ ಮುಗಿದು ತರೆ ಬಗ್ಗಾದು ಸೊಂಟ ತಗ್ಗಾದು ಒಡ ನಿನ್ನ ಕಾರು ಪತ್ತದಕ್ಕೇನು ಏರೇನು ಏರೆಗಿರ ಪೊಣಕೆ ಪಾಡೊಂದುಲ್ಲಾರು ಏಡುಗಳ ಆನೆಗಳ ಪೊಣಕೆ ಪಾಡಿಯರೆ ಸಾಧ್ಯ ಉಂಡ ಆ ರಾಯ ನಿಷದೆ ಓಲು ಯಾನೋಲು ಆರು ಏಪ ಇತ್ತನಿಂದಾಂಡಲ ಮರನಿಲ್ಲಿ ಯಾನು ಏಪ ಇತ್ತನ ನೆಲನಿಲ್ಲಿ ನಿಷಾದ ನಿಷಾದ ಅಂದು ನೀಯೇನೆ ನಳೆ ಎನ್ನ ಅಂತರಂಗ ಪನ್ಪುಣು ಯಾನತ್ತು ಯಾನು ಬಾಹುಕೆ ಯಾನು ನಳೆ ಅತ್ತು ಬಾಹುಕೆ ಯಥಾರ್ಥ ಪನ್ಪುಜೈ ಅಪಗ ಎನ್ನ ನಾಲಡಿ ಆನ ಪಣ್ಣವು ಸುಳ್ಳು ಒಂದು ಸಾಬೀತು ಮಲ್ಪೊಡು ನೀ ಕಾದಿನೇನು ಪಣೊಂದುಲ್ಲ ರಸುಲೆ ದಾಯ ಎನ್ನಂಚಿನ ರಾಜಋಷಿ ತಪ್ಪು ಸಂದೇಶನು ಪ್ರಪಂಚ ಕೊರಿಯರಬಲ್ಲಿ ಯಾನು ಒರಿಯರ್ಲಾ ಬಲ್ಲಿ ಎನ್ನ ಪರ್ತದ ಕತ್ತಿಡು ನಾಲೈನ ಕೊಯ್ಯೊಂದು ನಿನ್ನ ಕಾರ್ದಡಿಟ್ಟು ಯಾನು ಪ್ರಾಣ ತರಳ ಬುದ್ಧಿ ಅರಿತುಕೊಳ್ಳಿ ನಾನೇ ನಳನು, ಅರಿತುಕೊಳ್ಳಿ ನಾನೇ ನಳನು ಪರಮಸಾಯನೇ ಪರಿಗಿರುತ್ತ ಇಂಥ ತರಳ ಬುದ್ಧಿಯಾತಗಿಯ. ಪ್ರಭು ಅಂಚಿನ ತಪ್ಪು ಕೆಲಸನು ಮಲ್ಪಡೆ ದೇವಿನ ಕೈಡಿದ ಕಪ್ಪಿದ ಒಯ್ತದ ಪತ್ತದ ಉಂಟಾದೆ ಯಾನೇ ಯಾನೇ ನಳೆ ಎನ್ನ ಜೀವನದು ಎನ್ನ ಇನಿಮುಟ್ಟ ಗುಪಿತವಾದ ದೀನಚಿತ್ತನ ರಹಸ್ಯ ಚಕ್ರವರ್ತಿ ನಳೆ ಯಾನೇ ಮನ್ಮಥ ಸ್ವರೂಪಿ ಇಂಚ ದಾಯಗಾಯರು ಸ್ವಾಮಿ ಕಲಿಬಾಧೆ ಪ್ರಪಂಚುಡು ಕಲಿಬಾಧೆ ಎಂದು ಪನ್ಪನು ನರಮಾನ್ಯನು ಉಲ್ತರದು ಓಡೆಗಲ ಜಪಡವನು ಎತ್ತರದ ಏರಿಡಿತ್ತನ ಯಾನ ಇನಿ ಪ್ರಪಾತಗು ಬರಡು ನಾಂಡ ಎನ್ನ ಜೀವನಡು ಬತ್ತನಂಚಿತ್ತನ ಕಲಿಪ್ರವೇಶದ ಪರಿಣಾಮ ಸರ್ವಸ್ಫುಲ್ನ ಕಳೆ ಒಳ್ಳೆ ಬೇಜಾರ ಮಲ್ಪಡಿ ಅಂದೆ ಶನಿ ವಿಮೋಚನಾ ಮಂತ್ರ ಇದು ಬಂದು ಕೊಟ್ಟೆ ಬಿಡುಗಡೆ ಕ್ಷಣಕಾಲ ಶನಿ ವಿಮೋಚನಾ ಮಂತ್ರನು ಯಾನು ಸ್ಮರಣೆ ಬರ್ತನ್ನೇ ತಟ್ಟು ಆ ಶನಿ ಏನನ್ನು ಗುಡ್ದು ಪೋಯಿ ಉಂತಾದ ದಾಯ ಬತ್ತಾಂದು ಬಣದಕ್ಕೆ ನಂಚಿತ್ತನ ಪೊರ್ತುಡು ಕಾರ್ಕೋಟಕ್ಕೆ ತುಚ್ಚಿನಂಚಿತ್ತನ ಇಸದ ಉರಿಟ ಇನಿಮುಟ್ಟ ತಡೆಯರ ತೀರಂದ ನಿನ್ನ ದೇಹುಡು ಇತ್ತೆಂದಾಂಡಲ ಈ ಶನಿ ವಿಮೋಚನಾ ಮಂತ್ರನು ಬಂದಂಚಿತ್ತನ ಪರಿಣಾಮ ದೇಹುನು ಬುಡ್ದು ಪೋವೊಂದುಲ್ಲೆ ಪನ್ನಗ ಕಟ್ಟಪ್ಪಣೆನ ಕೊರತು ಉಂತಾದೆ ಯಾನ ಪಂಕುನಾಡಿ ಮುಟ್ಟ ಎನ್ನ ದೇಹುಡು ಈ ಉಪ್ಪುಡು ಅತಿ ಶೀಘ್ರವಾದ ನಿಕ್ ನನವರ ಯಾನ ವಿಮೋಚನಾ ಮಂತ್ರನು ಸ್ಮರಣೆ ಮಲ್ಪುನಗ ಬುಡ್ದು ಪೋಲಾ ಪನ್ಪುನ ಪಾತಿರನು ಪಂಡಿದು ಹಿರಯನ್ನ ದೇಹುಡು ಅನೆವೊಲ್ಲೆಕ ಮಲ್ತೊಂಡೆ ಪ್ರಭು ಅಂದೆ ಚಕ್ರವರ್ತಿಲೆ ಈರ್ನ ವೇಸ ಮುಗಿಜ ಮಾರಾರೆ ಏಸ ಮುಗಿದಲಾಂಡು ಪಿರ ಪಾಡ್ದಲಾಂಡು ಹೌದಾ ಏ ಕುಡ ಕುಡ ಪಾಡುಡ ಆಪುಂಡು ಎಂಚಿನ ಕವು ಎನ್ನ ನಿಜ ಏಸ ಒಂದು ಗೊತ್ತಾಂಡು ಸರಿ ನನ್ನ ಈ ಏಸೊಡೆ ಈಗ ದುಂಬು ಪೋಡು ಕತೆ ಪೋಡತ್ತೆ ಈರು ದ್ಯೂತೊಡು ಸೋತುದಾರು ಎಂದು ತೆರಿಯೆ ಐಕ್ ಅಕ್ಷ ಹೃದಯ ಪರ್ಬಲ ಮಂತ್ರೋಡು ಇದಕ್ಕೆ ಬಂಡು ಕೊಟ್ಟೆ ದಯ ಪಂಡ ದ್ಯೂತೊಡೇ ನನ್ನ ಇದು ಗೆಲ್ಪೋಡು ನನವರ ಬತ್ತನಾಂಡ ಪುಷ್ಕರನು ಸೋಪಾವನಂಚಿತ್ತನ ಸಾಧ್ಯತೆ ಇಂಕ ಬತ್ತಂಡು ಆಂಡ ಉಪಕಾರ ಮಂತನಾಯಕ ವಾಕಾರಣುಗಳ ಯಾನು ಮರತದ ಪೋಪುನ ಕೃತಜ್ಞೆ ಎಂಕೆಯ ಪಂಚಿತ್ತನ ಒಂಜಿ ವಿಶೇಷವಾಯಿನ ಅಕ್ಷ ಒಂಜಿ ಅಶ್ವಹೃದಯನು ಹೃದಯ ಆ ವಿದ್ಯೆನು ಯಾನು ನಿಕ್ಕ ಪನೋಡು ಈ ಪೊರ್ತುಗಾನಗ ಕೊರ್ನಂಚಿತ್ತನ ವಿದ್ಯೆಗೆ ಪ್ರತಿಯಾದ ಶನಿ ವಿಮೋಚನಾ ಮಂತ್ರದ ಅನುಗ್ರಹ ಅಂಡ್ ಅಕ್ಷವಿದ್ಯೆ ನೀ ಕಲ್ಪಾಯ ಐಕ್ ಪ್ರತಿಯಾದ ಒಂಜೆಟ್ಟು ಸುಧಾರಿವೆ ಯಾನು ಕಲ್ಪ ಅವನಂಚಿತ್ತನ ಈ ವಿದ್ಯೆ ನಿಕ್ ಅಶ್ವಹೃದಯ ಬಕ್ಕ ರಥಕಲ್ಪ ನಿಕ್ಕ ಪರಿಣಾಮ ಇಂಚಾಂದಕೆಂಡ ಇದು ವೇಗకు ಬರಿಯರೆ ಕಾರಣ ವಾಯುನ ಅನುಗ್ರಹ ಅಡಿಗೆ ಮಂತ ಕೊರ್ನಿ ಇಂಚಾಂದಕೆಂಡ ಅಗ್ನಿನ ಅನುಗ್ರಹ ಅದೇ ರೀತಿ ಪಾಕ ವಿದ್ಯೆ ಲಕ್ಲ ಅನುಗ್ರಹ ಮಂತ ನೀಡಿದ ಅದೇಂಕ ತಿಕ್ಕಿನಿ ಸತ್ಯ ಗೊತ್ತಾಣತ್ತ ಸ್ವಾಮಿ ನನ್ನ ಏಸ ದುಂಬು ಬೋಡು ದಾಯಿಂದ ಬಂದೊಂದು ಕತೆ ನಲ್ಲ ಐಕಿ ನಮ್ಮ ಬತ್ತು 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 ಕುಂಡಿನಾಪುರಕ್ಕೂ ಸೇರ್ದ ಇನ್ನಿತ ಮದಿಮಾಲ ಈರೇನು ತೂಡು ಪಂಡದು ಬಾರಿ ಅಮಸರಡು ಅಲ್ಲಿಗೆ ಅಂಚಾದ ನಿಖಿಲ ಕಂಡನೆ ಬಿಡಿಸಿ ಪಾತ್ರನಗ ಯಾಂದಾಯಗಿ ನಾನವರ ಇಂಚಿನ ಯೋಗ ತಿಕ್ಕಂಡ ನಮ್ಮ ಒಟ್ಟಿಗೆ ಅಪನ ಪ್ರಸಂಗ ಬತ್ತನ ಬರ್ಕ ಆಡೆ ಮುಟ್ಟ ನಮ್ಮೊಂಚೂರು ಬೇತೆ ಬೇತೆ ಹಾಕ ಸರಿ ನಮಸ್ಕಾರ ಬರ್ತ ಬತ್ತ ಬತ್ತದ ಕುಂಡಿನಾಪುರ ತೈ ಪ್ರದೇಶಡು ಪೊರ್ಲುದ ವ್ಯವಸ್ಥೆನ ಬಿಡದಿನ ಮಂತದ ಈತೇರಿ ಮುಲ್ಪ ಆವಡಾಯಿನಂಚಿತನ ವ್ಯವಸ್ಥೆ ದಾನೆ ಉಂಡೈಕ್ ಒಗ್ಗುದು ದಾನೆ ಅಪ್ಪಡು ಬಂತದ ನಿರೀಕ್ಷೆಡು ಓ ಧೀರಾ ನೀನ್ಯಾರು ಧೀರೇರು ಧೀರ ನೀನ್ಯಾರು ತವ ಊರ್ಯಾವುದೀಗ ತಾರಕ ನಾಮವೇನು ಯಾರ ತಾರಕ ನಾಮವೇನು ಬೇಗ ಬೇಗ ಈ ರೂಪು ಜನನಿಯಲ್ಲಿ ಜನಿಸುವಾಗಲೇ ಗುರು ಈ ರೂಪು ಜನನಿಯಲ್ಲಿ ಜನಿಸುವಾಗಲೇ ಗುರು ಬೊಕ್ಕ ಸೇರೊಂದುಂಡ ಸೇರಿಕೊಂಡು ನಿನಗೆ ನಾರಿಯಾವ ಏರಿ ನಾರಿಯಾವ ಮಕ್ಕಳೆಷ್ಟಿದರೆ ಗೊತ್ತು ತಂದದಿ ನೀರ ನೀರ್ಯಾರು ಊರ್ಯಾವುದೀಗ ಯಾರು ಒಂಜಿಗಳಿಗೆ ಉಂತೋಡು ಈರವು ಯಾನ್ ಸರಿ ತೂಲೆ ಮುತ್ತ ರಾಜಕುಮಾರಿ ಅರಸುಲಿನ ಮಗಲಿ ಅನ್ನಂದೆ ಓ ಧೀರ ದಾಯಿಗಲೆತ್ತರು ಓ ವೀರ ಏನನೆಲೆಪ್ಪುಣ್ಣ ಓ ಸ್ವಾಮಿಯೇ ಸ್ವಾಮಿಯೇ ಮಿತ್ತುಲ್ಲಿರಾರಿ ಕೈ ಮುಗೀತ ಬಾಕಿ ತಕ್ಕಲಿಗೆ ಈರು ಸ್ವಾಮಿ ಅತ್ತಿ ಎನ್ನ ಮಟ್ಟಿಗೆ ಈರೇ ಸ್ವಾಮಿ ಆಯನ ಎಡ್ದಾವರನೆ ಸ್ವಾಮಿ ಇಲ್ಲೊಂದು ಪಣೊಂದಿಲ್ಲ ಓ ಸ್ವಾಮಿ ಇಲ್ಲೊಂದು ಬಣ್ಣಕ ತಿರ್ತಿ ಮಿತ್ತು ತೂವೊಂದಿಲ್ಲರೆ ಅಂದಪ್ಪ ಊರು ಬದುಕು ಉಂಗಾರು ಪದ್ದೆ ಬೊಡಿ ಜೋಕುಲಿ ಏರ್ಲಾ ಇದ್ದನ್ನ ಸ್ವಾಮಿ ಲತ್ತು ಎನ್ನ ಪಾಲ್ದ ಸ್ವಾಮಿಲಿ ಈರೇ ಪನ್ಪನ ಉದ್ದೇಶದ ಸ್ವಾಮಿಲಿ ಎಂದು ಬಂಡಿನೆ ಓಹೋ ಈರಡವಂತೆ ಪ್ರಶ್ನೆ ಕೇನುಡು ಉಂಡು ಯಾನ ಇಕ್ಕ ಬೈದಿ ನೆತ್ತಿದೆ ಒಯ್ಕ್ ಯಾನ ಇದೆ ಬತ್ತನೆ ಒಂದು ನಿಮ್ಮ ಮಾತಿನ ಒಟ್ಟುಗು ಬತ್ತನೆ ಅನ್ನ ಗಾಡಿ ದೇರು ಒಂದು ಬತ್ತನೆ ಏನಡದಾದಿಕ್ಕಪ್ಪ ಪ್ರಶ್ನೆ ಪ್ರಶ್ನೆ ಎಂದು ಪಂಡ ಉತ್ತರ ತೆರಿಯಂದಿನಂಚಿನ ಪ್ರಶ್ನೆ ಅತ್ತಿ ಈರೆಗೆ ಉತ್ತರ ತೆರಿಯುನೇನೆ ಯಾನ ಪ್ರಶ್ನೆದ ರೂಪಡಿಕೆ ಏನು ಎಂದು ಐಕೆ ಒಂಜಿ ಚೂರು ಉಂತುಲೆ ಎಂದು ಎಂತೂ ಕಡೆಸುಂಡತ್ತ ಮಲ್ಲೆಜ್ಜಿ ಒಂಜಿಗಳಿಗೆ ಸುಧಾರಿಸ್ತ ನೋಡಿ ಆವಡಪ್ಪ ಈರ್ನ ಪುದರೆಂಚಿನವ ಎನ್ನ ಪುದಾರು ಅಂದು ಎನ್ನ ಪುದಾರು ಬಾಹುಕೆ ಓ ಬಾಹುಕೆ ಈರ್ನ ಊರು ಎನ್ನ ಊರು ಬಾರಿ ದೂರ ಬಂಗಾಳ ಅಂತ ಹಾ ಹಾ ಎಂಕಲಿತ್ತೆ ಅಂತೆ ಕಂಗಾಲ ಅಂತೆ ಇರೇನ್ ಎಂಕಲ ಊರು ದಕ್ಲೆಗಿತ್ತೆ ದುವೆ ಬೇಲೆ ಆಮೆ ಹಿಡ್ದು ಮೇಕ್ ನುಸುಳ್ನ ಇಂಚಿ ಬರ್ಪುಂಡು ಹೊರಂಚಿ ಬತ್ತಂಡ ಒಕ್ಕೆ ಎಂಕ್ಲೆ ಮೂಲು ಪೊಡಿಗೆ ಅಂದ್ರೆ ಈರ್ ಪಂಡ್ಲಕ ತೋಜ್ಜತ್ತಿ ಊರು ಬಂಗಾಲ ಯಾನು ಅಂತೆ ಕಂಗಾಲ ಅಂದೊಂಡರು ಅಂದು ಈರ್ನ ಈರನ್ ತುನಕ ಕಂಗಾಲ ಬರಕ ತೋಜ್ಜರಿ ಅವೇ ಪಂಡತೆ ಇಡೆ ಬತ್ತಿ ಒಕ್ಕ ಆ ಗಡಿ ಗಡಿ ಬಿಡಿಜ ಅಯೋಧ್ಯೆ ಋತುಭರಣೆ ಉಲ್ಲರತ್ತ ಹಾ ಹಾ ಏರು ಪಂಡಲ ಬೇಲೆ ಕೊರ್ಪೆ ಹಾ ಎಂಕಲ್ನಾಕ್ಲೆ ಒಂಜಿ ಬೇಲೆ ತಿಕ್ಕಂಡಾಂಡ್ ಇಂದು ಈರಿನ ಬೇಲೆ ಬೇಲೆ ಅವಳು ಅಡಿಗೆದಾರ್ಲೆಕ್ಕ ಅಂದ ಅಡಿಗೆ ಅಂತ ತೋರ್ಪುನಾರಿ ಅಂದಪ್ಪ ಬೊಕ್ಕ ಒಂಚಿ ಇಂಚಿ ಫೋನ್ ಆಗದನೆಲ್ಲ ಅಗತ್ಯ ಇತ್ತು ಅವರೆಲ್ಲ ಇಪ್ಪೇರು ಪನಿ ಬಂದಿತ್ತು ಗಾಡಿ ದೇರ್ದೆಲ್ಲ ಬರ್ಪುಣಿ ಇಂಕಿ ಉದ್ಯೋಗಂ ಪುರುಷ ಲಕ್ಷಣ ಒವ್ವಾಂಡಲ ಒಂಜಿ ಬೋಡೆ ಬೊಕ್ಕ ಇತ್ತೆ ಇಂಚಾತನ ಬಂಡ ಮೂರು ಮತ ಜನ ಸರಿ ಗಟ್ಟೆ ತಿಕ್ಕುಜೇರಿ ಇತ್ತನ್ನೆಲ್ಲ ಹೆಚ್ಚ ಬಂದ್ ಪೇರಿಗೆ ಆಕೆ ಎಂಕ್ಲೆ ಉರುಡ್ದು ಎಂಕ್ಲು ಅಂತ ಕಮ್ಮಿಗೆ ಬೆನ್ಪ ಅಂಚ ಅದು ಎಂಕ್ಲೆ ಇತ್ತೆ ಮುಲ್ಪ ಬೇಲೆ ಎಡ್ಡೆ ತಿಕ್ಕು ಅಂತ ಬೆನೊಂದುಲ್ಲ ರೀ ಮನಿಪಂದು ಕುಲ್ಲಿ ಅಂಚ ಬಂಗಾಳ ಉರ್ದು ಬೈದು ಎಡ್ಡೆ ಅಂಡ್ ಆಂಡ ಎಂಕ್ ಒಂಜಿ ಸಂಶಯ ಉಂಡು ಹೌದಾದ ಈರ್ನ ಈ ರೂಪ ಉಂಡತ್ತ ಎನ್ನ ಕಣ್ಣಿಗೂ ತೋಜಂದು ಉಪ್ಪುನವು ಆನಂದ್ ಇಂದು ಅಪ್ಪೆನ ಬಂಜಿರಿದ ಬನ್ನಗನೆ ಪುಟ್ಟುನಗನೆ ಇಂಚನೋ ಅತ್ತೆ ಈರ್ನ ಬೊಕ್ಕ ಈರ್ನ ಇಂದೆಟ್ ಎಂಚಿನ ಜೀವನಡ್ ಇಂಚ ಆಯಿನ ಬದಲಾವಣೆ ಸಂಪಾದನೆ ಮಂತೊಣ್ಣೆ ಅಂದು ದುಂಬು ಪುಟ್ಟನಗ ಬಾರಿ ಪುರ್ಲಿತ್ತೆ ಅವು ಈ ಜೋಕ್ಲೆಗೆ ಒಂಜಿ ಪುಟ್ಟನಗ ನೆಲಕಾಲ ಯಾಕುನೇನುಂಡು ಪನ್ಪೇರ ಅಂಚ ಎಂಕ್ ಗೊತ್ತಿಜಿ ಅವು ಪಂಡ ಕೆಲವು ಮತ ದುಂಬು ಮತ ಅಂಚ ಇತ್ತು ನಾವು ಎಂಚಿನ ಅಂದ್ ಗೊತ್ತಿಜ ಅವು ಜೋಕ್ಲೆಗೆ ನೆಲಕಾಲ ಹಾಕುನೆಗೆ ಅವು ಆಂಡ ಬೊಕ್ಕ ಪುರ್ಲಿತ್ತನ ಜೋಕುಲು ವಿಕಾರ ಆಪುನೆ ಕೈಕಾರ ಮತ ಮುರುಂಟುನೆ ಅಂಚ ಇಂಕಲ ಹಾಕುನಿಗೆ ಅಂಚ ಐದು ಬೊಕ್ಕ ಅಂಚ ಆಯ್ನಿ ಅಪಂಡ ದುಂಬಿ ಇಂಚ ಇತ್ತಿ ದುಂಬು ಜಾಂಡಪ್ಪ ಸರಿ ಇತ್ತೆ ಇದು ಇರೆಗೆ ಅತ್ತಂಡೆ ಪಂಡ ಮದಿಮೆ ಮದಿಮೆನಿಗೇನು ಮದಿಮೆ ಆತಂಡಪ್ಪ ಓ ಮದಿಮೆ ಆತಂಡು ಆತಂಡೆ ನಾನು ಈರ್ನ ಬೊಡೆದಿ ಬೊಡೆದಿಲ್ಲ ಅಲ್ಲ ಸ್ವಲ್ಪ ಒಟ್ಟಿಗೆ ಉಲ್ಲಲೆ ಊರುಡುಲ್ಲ ಊರುಡು ನಾನು ಅವಳು ಬುಡ್ದು ಆಯ್ತೀನಿ ಇಂಕ್ಲೆ ಬಣ್ಣಗ ಬೊಡಿದಿ ಜೋಕ್ಲೇನು ಮತ್ತೆ ಪಲ್ಲೆತ್ತೊಂದು ಬರಿಯ ರಾಯಿ ಇರೇಗಪ್ಪಂಡ ಒಂಜೆ ಮದುವೆ ಆತೀನಿ ಅಡಿದ ಹೆಚ್ಚಿಗೆ ಆತನ ಹೌದಾ ಎಂಚಾಗಿ ಒಂಜೆ ಆತನೆ ಅಪ್ಪ ರಡ್ ರಡ್ ಆಪುಜಿ ಒಂಜೆ ಆತೀನಿ ಒಂಜೆ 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 ಅಂತೂ ಇರ್ನ ಬೊಡದಿ ಜೋಡುಲ್ಲ ಅಲ್ಲಿ ನಾನು ಅತಿ ಈ ನಮೂನೆ ಎನ್ನಡನೆ ಕೇನು ಬರುತ್ತೆ ಯಾಲ್ನ ಒಂದು ನಡುಟು ಎನ್ ಎನ್ನ ಓಪನ್ಲೆ ಪಾತೆರ ದಡ್ಡకు ಬೇಜಾರಿದ್ದ ಖಂಡಿತ ಬೇಜಾರದ ಅನ್ಮನು ಇಜ್ಜಿ ಇಡೇ ಬನ್ನಾಗ ಬರೋ ಬುಡದೆ ಬೈದಿನಿ ಮದಿಮಲತ್ತ ಎಲ್ಲದ ಅಂದಂದು ಈ ಈ ನಮನೆ ರಾತ್ರಿ ಮುಳ್ಳಿ ಸೂರ್ಯರ್ನಿಜ ಮುಳ್ಳು ಮದರಿಂಗಿದಲ್ಲ ಪೂಜ ಇಜ್ಜಿ ಇಜ್ಜಿ ಅಗತ್ಯ ಜನ ತೋಜಿ ಮುಳ್ಳು ಅಗತ್ಯ ಇಜ್ಜಂದೆ ತಿರುಗುನಲ್ಲು ಅಗತ್ಯ ಇಜ್ಜಂದೆ ಪಾತೆರ್ನಲ್ಲು ಅತ್ತೆ ಅನ್ ಅತ್ತ ಎಂಕ್ ಈರೆಗೆ ಮದಿಮಯನರಿಗೆ ಜೋಕುಲುಂಡ ಅತ್ತ ಎಂಕ್ ಜೋಕುಲುಂಡು ಏತು ಜೋಕುಲು ರಡ್ಡು ಆಣೇತು ಪುಣ್ಣೇತು ಆಣೊಂಜಿ ಪೊಣ್ಣೊಂಜಿ ಆ ಕೀರ್ತಿ ಗೋರಿ ಆರತಿ ಗೋರ್ತಿ ರಡ್ಡು ಜೋಕುಲು ಅತ್ತ ಇಂದು ಎನ್ನ ಗುರ್ತ ಆಂಡ ತೇರೆಗೆ ತವ್ವೆ ಕೇಣ್ಣು ತೆ ಈರು ಕೇಣ್ಣಗ ಯಾಲ್ನ ಇನಿತ್ತ ಮದಿಮಾಲಿ ಯಾನೆ ದಮಯಂತಿ ಇಂದು ಎನ್ನ ಬುದಾರಿ ಈರೆಗ್ ದುಂಬೊಂಜಿ ಮದಿಮೆ ಆತಂದು ಇತ್ತೆ ಪಿರಂದು ಪಿರೊಂಜಿ ಮದಿಮೆ ಹಾ ಆಲೋಚನೆ ಮಲ್ತೊಂದು ಉಲ್ಲೆ ಇತ್ತೆ ಆರು ತೀರ್ಮಾನಕ್ಕೆ ಬೈಜಿ ಅಂದು ಈರು ಬೊಡತಿ ಪಂಡಾರತೆ ಅಂದು ಈರಿನ ಬೊಡದಿ ಈರೇನು ಬಿಡ್ತೀನಿ ಅತ್ತ ಈರೇ ಬೊಡದಿನ ಬಿಡ್ತೀನಿ ಅವು ಬುಡ್ತು ಪೋಯಿನೇವು ಆಲು ಬುಡ್ತುಲ್ನತ್ತು ಯಾನು ಬುಡ್ತುಲ್ನತ್ತು ಅವು ಸಾದಿಡು ಬಣ್ಣಗ ಬುಡ್ರು ಪೋಯಿನೇವು ಇತ್ತೆ ಉಪಾಯ ಜಾಲು ಉಲ್ಲಾಲು ಪಂಡ ಆನಮನೆದ ಬರೆಗಾಲ ಅವು ಪಣಂದೆ ಬರಂದೆ ಉಪಾಯ ಇಜ್ಜಿ ಪಂಡದ ಬರ್ಪುನ ಸ್ಥಿತಿ ಅಂಚ ಸೀದಾ ಬತ್ತನೆ ಎಂಕಲ ರಡ್ಡು ಜೋಕುಲು ಈರೆಗೆ ಜೋಕುಲು ರಡ್ಡ ಈರೆ ಲೆಕ್ಕನೆ ಆನೇತು ಪೊಣ್ಣೇತು ಈರೆ ಲೆಕ್ಕನೆ ಹಾ ಹಾ ಒಂಜಿ ಆಣು ಒಂಜಿ ಪೊಣ್ಣು ಆರತಿಗೊಂಜಿ ಕೀರ್ತಿಗೊಂಜಿ ಅಂದು ಒಂಜಿ ಅವೇ ಈರೆ ಲೆಕ್ಕನೆ ನಂಚಿನ ಬಂಡಿನೆ ಅಂದು ಈರು ಅತ್ತ ಆರಿತ್ತೆ ಓಳುಳ್ಳೇರಿಂದಲ್ಲ ಇಜ್ಜಿ ಆರು ಉಲ್ಲೇರು ಉಲ್ಲೇರು ಆರ್ಲ ಉಲ್ಲೇರು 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 ಅತ್ತ ಈರ್ಬಕ ಆರು ಇತ್ತು ಲೆಕ್ಕನೆ ಇತ್ತೆ ಪೀರೊಂಜಿ ಇಂದು ಸಂಗತಿ ಗೊತ್ತುಂಡು ಈರಿಗೆ ಈತ ಮಾತ ಅರಸು ಜೋಕ್ಲು ಬತ್ತು ಸೇರ್ದಾರತ್ತೆ ದಾಯಿಗಂದು ಗೊತ್ತಾಂಡ ಅತ್ತ ಅವು ಇಸೆ ಮತ್ತೆ ಪನ್ಪುಣಕೇಂದೆ ಅಂಡ ಅವು ಅಂದಾತ ಅಂದ್ ಗೊತ್ತಿಜ್ಜಿ ಇತ್ತ ತೋಜು ಕಂಚ ಏನನ್ನು ಮದಿಮೆ ವತ್ತಿನಂಚಿನ ಅರಸು ಜೋಕ್ಲು ಮುಕುಲು ಪೂರ ಮುಕುಲು ಪೂರ ಇತ್ತ ಮುಟ್ಟಾಡು ಬಿಡಾರ ತೋಜು ಅಂತೆ ದೂರ ದೂರೋಡು ಮತ್ತೊಲ್ಲೇರು ಮೂರು ಪೂರ್ಣ ಅಂಡ ಯಾನು ಬತ್ತಿನ ಏರೆಲ್ಲ ಯಾನು ಮದಿಮೆ ಆಪನಂಚಿನ ತೀರ್ಮಾನಕ್ಕೆ ಬೈದಿಜ್ಜಿ ಯಾನು ಏರೆಲ್ಲ ಮದ್ಮೆ ಆಪುಜಿ ಮೊಕ್ಲೇನು ಬೊಕ ಇರ್ಲಿ ಪುಡ ಸಂದಾಯಿ ಅಂಚ ಅಂದ ಮದಿಮೆನೇ ಇದ್ದಿಂದ ಅರ್ಥ ಆತ್ತು ಯಾನು ಮದಿಮೆ ಆಪೆ ಇತ್ತ ದುಮ್ಮೆ ನಿಗಂಟಾತನ ಯಾನೊಂದು ತೀರ್ಮಾನ ಮಲ್ತದೆ ಇಂಚವು ಬತ್ತಿನ ಅರಸು ಜೋಕ್ಲೆ ನೇರಲ್ಲ ಯಾನು ಮದಿಮೆ ಆಪುಜಿ ಯಾನು ಮದಿಮೆ ಆಪುಣದಾಂಡ ಇಂಚಿನಾರೇನೆ ಒಂಜಿ ತೀರ್ಮಾನ ಬೈದೆ ಅಪಗ ಪೂರ ಪೋದು ತೂದು ಬತ್ತದ ನಿಗಂಟಲ ಆತನ ಅತ ನಿಗಂಟು ಯಾನು ಮಲ್ತಿದ್ದೀನಿ ಅಂದಂದು ಯಾನು ಮೆಚ್ಚಿನ ನರಮನಿ ಬೇಟೆ ಏರ್ಲತ್ತಿ ಏರೇನು ಆರು ಅಲ್ಪನೋ ಮುಲ್ಪನೋ ಓಲೋ ಉಲ್ಲಿರಿಂದ ಆಲೋಚನೆ ಮಲ್ಪೊಡ್ಚಿ ಆರು ಮೂಲೆ ಉಲ್ಲೇರಿ ಓಲು ಅಂಚಿಂಚಿ ತುಪುಂದೆ ಮೂಲೆ ಎನ್ನ ಕೈತಲೆ ಉಲ್ಲೇರಿ ಓಲು ಉಲಯ ಆಹಾ ಎನ್ನ ಕಣ್ಣೆದುರುಡೆ ಉಲ್ಲೇರಿ ಅವೇರಿ ಇತ್ತೆಲ್ಲ ಗೊತ್ತಾಯ್ಜ ಯಾನು ಮದುವೆ ಅವಡೊಂದು ಆಲೋಚನೆ ಮಲ್ತ ನಿಂಚಿನ ಆಣು ಅಥವಾ ಯಾನು ಕಣ್ಣನೇ ನೀರಿನ ತೀರ್ಮಾನ ಮಲ್ತದೇನೋ ಅವು ಬೇಟೆ ಏರ್ಲತ್ತು ಅವು ಈರೆ ಈರೇನೇ ಯಾನು ಮದುವೆ ಅಪ್ಪನೆ ಅಂತ ಆಲೋಚನೆ ಮೊದಲ ಸತಿಯನೇ ಹೊರೆಯಲಾರದೆ ದಾನ ಬಾತೆರು ಮದನಗೆಟ್ಟು ಜೀವನ ಕಿನ್ಕದು ತೂಪುನಿಯಾನ ಕನೋಟುಲ್ಲೇನ ನಿಜಟುಲ್ಲೇನ ಇದು ಆಮೇಟಿ ಮೇಟಿ ಏರ್ ಲಜ್ಜೆ ಇಜ್ಜಪ್ಪ ಏರ್ನ ಕೈದಲ್ಲ ಪೆಟ್ಟು ತಿನ್ಪವನ ಬೇಲೆನ್ ದೈ ಇಂಚಿನ ಪಾತಿರದುಲ್ಲರು ಅಂದಾಯ್ ನೀನು ಮದಿಮೆ ಆವಡುದು ಅಂದು ಈ ನಮನದ ರಾಜಕುಮಾರಿಯರು ಬತ್ತದ ಮೂಲು ಸೇರ್ದೇರು ಹಾ ಇಂದು ಓಲಾಂಡಲ ಎನಲೆಕಂತನೆ ಓಡೆಗಾವು ಗೊತ್ತುಂಡಿ ದೈ ದಲ ಮುರ್ಗೋಲು ಬರ್ಪುಣದಾಂಡ ಪೋಡಿ ಪೇರೆ ದೀಪೇರತ್ತ ಏ ಬೆಳ್ಚಪ್ಪೇನಾ ಛೇ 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 ಈ ರೂಪ ಈರ್ ಈರಿ ಈರಿ ಎಂಚನೆ ಪರಿ ಈರ್ ಎಂಚನೆ ಉಪ್ಪುಲೆ ಎನ್ನ ಕಣ್ಣಗೆ ಈರು ಪೊರ್ಲೆ ಇತ್ತನ ಒಂಜಿ ಮದಿಮಾಯಿನ ಬುಡೆದಿನೇ ಸಾಂಕೆರೆ ತೀರಂದೆ ಬುಡ್ತು ಬತ್ತದು ಮೂಲುಲ್ಲೆ ನನ್ನ ಪಿರೊಂಜಿ ಮದಿಮಾದು ಇತ್ತೆ ಈ ಸ್ಥಿತಿ ಇಟ್ಟಿದ್ದು ಬೊಡೆದಿನ ಸಾಂಖ್ಯರ ಆಪುಜಿಂದತ್ತ ಈರ್ ದಾಲ ಮಂಡೆ ವೆಚ್ಚ ಪಡ್ತಿ ಅನ್ನ ಅಮ್ಮೆರಡ ಬೋಡಿತ್ತಿನಾತ್ ವ್ಯವಸ್ಥೆ ಉಂಡು ಈರೆಗೆ ಈರ್ ಮೂಲೆ ನನ್ನ ಮದ್ಮೆ ಮನ್ಪೆರೆ ಮನ್ಪರಪ್ಪ I ಕತ್ತಿಯಾದ ಪನ್ಪುನು ಮದಿಮಾದ ಓ ಬೋಡ ಐನು ಆಪುಲೆ ಕಾವಡತ್ತೆ ಓ ಈ ಪ್ರಾಯೋಡು ನನ್ನ ಈ ರೂಪಡು ಎಂಚಿನ ಬಯಕದು ಬೋಡದಕ್ಕೆ ಏನು ಅರಂದು ಬೋಡೆ ದಾನೆ ಸುರು ಕೊಂಚ ಮದ್ಮೆ ಆತಂದ್ರೆ ಅಲ್ಲೇನು ತುಯರಾಯಿಜಿಂದ ಅರೇನು ತುಯರಾಯಿಜಿ ಅವಳು ಎಂಚಲ ಉಳ್ಳೇರು ಅಕ್ಲೇನು ಎಂಚಲ್ಲ ನನ್ನ ಇನಿಯತ್ತರೆಲ್ಲ ಪೋಂಡ ಯಾನಲ್ಪ ಕರಿವೆ ಇದೀಗ ಮದಿಮೆ ಅದು ಇರ್ನ ಒಟ್ಟುಗು ಸಂಸಾರ ಕರಿಪುನೆ ಎಂಚಾಂಡ ಈ ಪ್ರಾಯೋಡು ಇರಗೆ ಬೋಡಿತಿನ ಕೊರ್ರೆ ಏನಾದ್ರು ಸಾಧ್ಯ ಈ ಪರಪನ ಮದಿಮೆ ಅದು ವಾ ಸುಬ್ಬನ ಬಡ ಎರೆ ಬಡ ಅದು ಬಾರಿತಿನ ಪಾತಿರುವರ ಭಾರೀ ಪೊರ್ಲುಡೆ ಪಾತಿರ್ರೆ ಕಲ್ತುದಾರಿ ಸ್ವಾಮಿ ಓ ಯಾನು ಪಾತಿರ್ದು ಈರ ಆಂಡ ನನಾಂಡಲ ಈರು ಸತ್ಯ ಸಂಗತಿನ ಪನ್ಪರಂದ ಆಲೋಚನೆ ಮಲ್ತುಂದಾಂಡ ಬಿರ್ಸಾತಿಗೆದ ಪಾತಿರನ್ನು ಪಾತಿರಂದುಲ್ಲರೆ ಈರು ಇಂದು ದಾಲ ಇಂಕ ಪೊಸತತ್ತು ಯಾನು ಸುರುಕೆ ಎನ್ನತ್ತು ಇರ್ನ ಬಾಡಿ ಈ ಪಾತಿರಲೇನು ಇಲ್ಲ ಜೀವನಡಿ ಇರ್ನ ಈ ಪಾತಿರನ್ನು ಮಸ್ತ್ ಸತಿ ಯಾನು ಕೇಂಡಿ ನಾಲು ಆಂಡ ನನಲ ಸತ್ಯ ಪನೋಡು ಅನ್ಪುನಂಚಿನ ಆಸೆ ಇರಗ ಅವೊಂದಿ ಜತೆ ಓಲಾಯರ ಸಾಧ್ಯ ಉಂಡು ಪಲ್ಲೆ ಓಲಾಯರ ಸಾಧ್ಯ ಉಂಡು ಕೈಪತ್ತಿನ ಕಣ್ಣನಿಯನ್ನ ಪಾಲ್ದ ದೇವಿಯರೆಂದು ಪಂಡದ ಆಣಿ ಇರ್ನ ಬೆರಿಪತ್ತದ ಬತ್ತಿನಾಲಿ ಆನೆ ಕಾಡಿಡ ಮುರ್ಗಲು ರಕ್ಕಸೀರು ದುಷ್ಟ ಜಂತುಲು ಪೂರಪುನಂಚಿನ ಆ ಜಾಗೇಡಿ ಇನ್ನು ಜಕ್ಕೆಲದ ಮಿತ್ತ ತರೆದೀದು ಜೆತ್ತಿನ ಎಂಕು ಕಲ್ಲ ತುಂಡುದು ತರ ತಡಿಕಿದೀದು ಪೂಪುನಂಚಿನ ಕಠೋರ ಮನಸ್ಸು ಇರೇಗೆ ಬೈತಂದು ಆಣಿ ಇರ್ನ ಮನಸ್ಸು ಕರಗದೀಜಿ ಆಣಿರ್ದು ಈ ಗಳಿಗೆ ಮುಟ್ಟಲ ಕಣ್ಣನೀರಿನ ಕೈ ಜಕ್ಕೊಂದುಪ್ಪು ನಾಲಿ ಆನೆ ಈ ರೂಪಡು ಈ ಸ್ಥಿತಿ ಈರು ಉಲ್ಲಾರಂದು ಪಂಡಿಬೆಟ್ಟಿಗೆ ಈ ಏರಿ ಈರ್ನ ಯೋಗ್ಯತೆ ಇಂಚಿನಂದು ಎಂಕ ತೆರಿಯರು ಸಾಧ್ಯ ಇದ್ದ ದೇವರೇ ಎನ್ನ ಗುರುಕುಲು ಅಯೋಧ್ಯೆಗೆ ಬರ್ತದೆ ಅಲ್ಪ ಒಣಸು ಮಲ್ತಿನ ಒಣಸದ ತೆನಸದ ರುಚಿನ ಪಣ್ಣಗನೇ ಯಾನು ತೀರ್ಮಾನಕ್ಕೆ ಬೈದೆ ಅವು ಎನ್ನ ಕೈ ಪತ್ತಿನ ಕಣ್ಣನೆ ಅತ್ತಂದು ಬೇರೆ ಏಳದ ಸಾಧ್ಯ ಇಜ್ಜಿ ಸಾಧ್ಯ ಇಜ್ಜಿ ಎಂದು ಪಂಡಿದು ಐಕು ಬೋಡಾದಿ ಎನ್ನ ಅಮ್ಮೆರಡ ಪಂಡಿದು ಎಂಕ ಕುಡವೊಂಜಿ ಮದಿಮೇಂದು ಪಂಡಿದು ಪಂಡಿನಾಲಿ ಯಾನು ಸರ್ರದ ಸೊರ್ಕುನಿ ಇರ್ತುನೇರೆ ದಮಯಂತಿಗೆ ನನೊಂಜಿ ಮದಿಮೆ ಅತ್ತಿ ಎನ್ನ ದೇವರನೆ ಎನ್ನ ಕಣ್ಣನೇನು ಕುಡವರ ತೂವೋಡು ಪಡೆವೋಡು ಒಂದು ಪನ್ಪರಂಚಿನ ಒಂಜಿ ಉದ್ದೇಶಗೆ ಈ ನಾಟಕ ಮಲ್ತಿನಾಲಿ ಯಾನು ಐಕು ಬಡಾದೆ ಯಾನು ಈ ತಂದೆ ನನೊಂಜಿ ಮದಿಮೆ ಆವಡು ಅನ್ಪುನ ಆಸೆ ಈ ಜನ್ಮಡಿ ಇಂಚಿ ಇಜ್ಜಿ ದೇವರೇ ಇಜ್ಜಿ they ಮಾತಾ ಅರಸು ಜೋಕ್ಲಿಗೆಲ್ಲ ಊರುಡು ದುಂಬು ಓಲೆ ಪೋಂಡಲ ಲೆಪ್ಪೋಲೆ ಅಯೋಧ್ಯೆಗೆ ದುಂಬು ನನಿ ಮುಟ್ಟು ಲೆಕ್ಕ ವ್ಯವಸ್ಥೆ ಮಲ್ತಿನಾಲಿ ಯಾನಿ ದಾಯೇ ಎನ್ನ ಕಂಡನಿಗೆ ಮಾತ್ರ ಆ ಯೋಗ್ಯತೆ ಆ ಸಾಧ್ಯತೆ ಉಪ್ಪುನೆ ವಾಯುದೇವರನ ಅನುಗ್ರಹಟ್ಟಿ ರಥಕಲ್ಪ ಅಶ್ವಹೃದಯ ತೆರಿನಂಚಿನ ಈರಿಗೆ ಮಾತ್ರ ಸಾಧ್ಯ ಉಂಡು ಒಂದು ಪಂಡದ ವ್ಯವಸ್ಥೆ ಮಲ್ತಿನಾಲಿ ಯಾನೆ. ಇರ್ ಬತ್ತಿನಪ್ಪಗನೇ ಇಂಕ ಗೊತ್ತಾತಂಡಿ ಮಾತಾ ಬಿಡಾರಗಲ ಒಣಸದ ವ್ಯವಸ್ಥೆಗೆ ಬೋಡಿತ್ತಿನ ಅಡಿಗೆದ ವ್ಯವಸ್ಥೆಗೆ ವ್ಯವಸ್ಥೆ ಬೋಡಿತ್ತಿನ ಮಲ್ತಂಡಲ್ಲ ನಿಕ್ಲಿತ್ತಿನ ಜಾಗೆ ನೀರ್ಲ ಸೂಲ ಕೊರಿಯರೆ ಬಲ್ಲಿಂದ ಪಂಡಿನಾಲಿ ಆನೆ ಕಾಂಡ ಅಲ್ಪಲ ಅಡುಗೆ ಇರ್ತ ಅಡುಗೆ ತಯಾರು ಮಾಡ್ತಿದ್ದಾರೆ ನಿಂಗೆ ಗೊತ್ತಾಂಡಿ ಬೊಕ್ಕಲ ಪರೀಕ್ಷೆ ಮಲ್ಪೊಡು ಪಂಡದು ಎನ್ನ ಬೇಲೆದಾಲಿನ ಕಡಪುಡ್ದು ಈರ್ ಮಲ್ತನಂಚಿನ ಅಡುಗೆಯನ್ನು ತರ್ಪಾದು ರುಚಿ ತುಹಿನಾಲಿ ಯಾನು ಅಪ್ಪಗ ನಿಂಗೆ ಗೊತ್ತಾತಡಿ ಎನ್ನ ಕಣ್ಣ ನೀರು ಅವು ಈರ್ನವೇ ಪಾಕ ಅಂದ್ರೆ ಸತ್ಯಾಂಶ ಇಂಕ್ ಗೊತ್ತಾಂಡಿ ನನ್ನೆಲ್ಲ ಪರೀಕ್ಷೆ ಮಲ್ಪೊಡು ಪಂಡದು ಯಾನು ಪೆದ್ದಿನಂಚಿನ ಕರ್ಲ ಕೊಡಿಕ್ಲೇನೆ ಈನ ಕಾರಬುದೇನಿಗೆ ಕಡಪುಡ್ದು ಮಿತ್ತು ಉಪ್ಪರಿಗೆ ಮಿತ್ತು ಕುಲ್ಲುದು ಯಾನು ತೂಂದಿತ್ತೆ ಎನ್ನ ಜೋಕ್ಲಿನ ಅರಾದು ಪತ್ರದ ಕಣನೀರು ತಿಪ್ಪನಿಂಚಿನ ಆ ದೃಶ್ಯನಿ ಎನ್ನ ಈ ಕನ್ನಡಿಯನ್ನು ತೀನಾಲಿ ಎನ್ನ ಕನ್ನಡ ತೀನಾಲಿ ಎನ್ನ ಜೋಕ್ಲಿ ಅಂದ ಈರೆಗೆ ಸಂಬಂಧ ಇತ್ತು ನನ್ನ ದಾಯ ಆರಾಧ ಪತ್ರದ ಕಣನೀರು ತೆತ್ತಾರೆ ಹಿರೇ ದಾದ ಸಂಬಂಧ ಉಂಡು ಈರೆಗೆ ಈರ ಚಕ್ರವರ್ತಿ ಪನ್ಪುನಕ್ಕೆ ಬಕ್ಕೋಂಜಿ ಎಂಕ್ ಸಂಶಯ ನಿವಾರಣೆ ಆತಂಡಿದೆ ಬೇರೆ ಚಕ್ರವರ್ತಿ ಇತ್ತಿನಂಚಿನ ಜಾಗೆಡಿ ಎಲ್ಲೇ ಇತ್ತಿನ ಬಾಕಿಲು ಮಲ್ಲೆ ಆ ಪುಣಿಗೆ ವೀಣಾ ವಾದ್ಯಲು ಪೂರ ತನ್ನಾತಿಗೆ ಅವು ಐತ ವಾದನ ಮಲ್ಪುವಾಗೆ ಅವು ಪೂರ ಎಂಕ್ಲ ಈ ಊರುಡು ನಡತದ ಮನ್ಪುನವು ಎನ್ನ ಕಣ್ಣಿಡು ಎನ್ನ ಕೆಬಿಟಿ ಕೆಣ್ಣಿನಲ್ಲಿ ಯಾನು ಈ ತಾಂಡಲ ಈರ್ನ ಬಡಿದಿ ದಮಯಂತಿ ಈ ಸ್ಥಿತಿ ಇತ್ತಂಡಲ್ಲ ಸತ್ಯ ಸಂಗತಿ ಪನಿಯರಿ ಇರಗೆ ಆವಂದಿದ್ದತೆ ಈರ್ನ ಬಾಯಿನ ಎಂಚ ಬುಡುಪಾವಡು ಎಂಕ ಗೊತ್ತುಂಡು they ಈರೇರು ದಾನೇನ ಸಂಗತಿ ಪಂಡಿಜರ್ನಾಂಡ ಈರ್ನ ಕಾರ ಮುದೆಂಡೆನ ಪ್ರಾಣನ ರಂಜಿಸಿದ ವಾರಿಜಾಪನ ತೇಜದಲ್ಲಿ ಶನಿ ವಿಮೋಚನಾ ಮಂತ್ರಣ ಮಲ್ತದೆ ನಿನ್ನ ಎದುರುಡು ಸುತ್ರೂ ಪಡುವಂತು ಸ್ವಾಮಿ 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 ದೇವರೇ ಸತ್ವ ಪರೀಕ್ಷೆನು ಮಲ್ಪಡು ಪನ್ಪನ ಉದ್ದೇಶುಡೇ ನಿನ್ನ ಯಾಲ್ನ ಈತ ಪೊರ್ತು ಪಾತೇರ್ನಗ ಒಂಜಿ ರೀತಿ ಸೆಕ್ಕದಿ ಇದು ಪಾತೇರ್ನಿ ನಿನ್ನ ಉಡಲದ ಮಲ್ಲಾದಿಗೆ ದಾನೆ ಪನ್ಪನವು ಎಂಕ ತೆರಿಡು ದಮಯಂತಿ ಸರಿ ನಮ್ಮ ಜೀವನಡು ಒದಗದ ಬತ್ತನಂಚಿತ್ತನ ಈ ಕಷ್ಟಕ್ಕೂ ಕಾರಣವಾಯಿನವು ಆ ಕಲಿ ಪ್ರವೇಶ ಅಯನೇ ಬ್ರಾಣ ಒರುಟು ಬತ್ತದು ಪುಷ್ಕರಣ ಒಟ್ಟುಗು ಉಂತುದು ಇನಿ ಕಾಲುಗಾನಗ ಆ ಕಪಟದ ಗೊಬ್ಬುಡು ನಮ್ಮ ಸರ್ವಸ್ವನು ಕಳೆ ಒಂದುಪ್ಪಿ ಆಂಡ ಇನಿ ಕಾಲುಗಾನಗ ಎನ್ನ ಆತ್ಮೀಯ ಮಿತ್ರಾಯನಂಚಿತ್ತನ ಋತುಪರಣೆ ಅಕ್ಷ ವಿದ್ಯೆನೆ ಎಂಕ ಕಲ್ಪಾದೆ ಸರಿ ಅವೆತ ಒಟ್ಟುಗು ಕಾರ್ಕೋಟಕ್ಕೆ ಕೊಡತನಂಚಿತ್ತನ ಪರಿಣಾಮ ಎನ್ನ ದೇಹೊಡಿತ್ತನಂಚಿತ್ತನ ಆ ಕಲಿ ಏಪನೇ ಬುಡ್ದು ಪೋತಿ ಯಾನೇ ಆಯನು ಒಯ್ತದ ಪತ್ತದ ಉಂತಾದ ಇಡೆಗುಟ್ಟ ಬತ್ತೀನಿ ಈ ಪೊರ್ತುಗಾನಗ ನಮ್ಮ ಜೀವನಡು ಕಬಿದಿತ್ತನಂಚಿತ್ತನ ಕರ್ಜಿಮೆ ದೂರಾಡು ಪಾತಿವ್ರತ್ಯ ಧರ್ಮನು ಮೆರೆಪಾಯಿನಂಚಿತ್ತನ ನಿನ್ನ ಪತಿವ್ರತ ಧರ್ಮಡ್ದಾವರ ಇನಿ ಮುಟ್ಟ ಕುಂದೇಲುದಾಂತೆ ಯಾಲ್ಲ ಪೊರ್ಲುಡು ಬದುಕೆರೆ ಅವಕಾಶ ಆಂಡು ಜೀವನಡು ಕಷ್ಟ ಅಂದ ಪನ್ಪು ನಾವು ಬರು ದಮಯಂತಿ ಆಂಡ ಅವು ನಮ್ಮ ನಿಷ್ಠೆಡಿತ್ತಂದಾಂಡ ದೈವ ಭಕ್ತಿಡಿತ್ತಂದಾಂಡ ಇನಿಯತ್ತಡೆಯಲ್ಲೇ ಕರದು ಮಾಜಿದು ಪೋಪುಡು ಪನ್ಪು ನಾವು ಸತ್ಯ ನಮ್ಮ ಕಷ್ಟ ಅನುಭವಿತ್ತಲಾಂದೇಟು ಈ ಲೋಕకు ಪ್ರಯೋಜನ ಉಂಡು ದಮಯಂತಿ ನನ್ನ ದುಂಬುಗು ಲೋಕಡು ಏರೇ ಆವಡು ಕಲಿಬಾದೆ ಅತನಾಂಡ ಕಾಳ ಸರ್ಪ ಯೋಗ ಪ್ರತಿ ಒರಿಯನ ಜೀವನಡ್ಲ ಬರ್ಪುನಂಚಿತ್ತನ ಒಂಜಿ ಬೊಡ್ಚಾಂದನ ಯೋಗ ನಮ್ಮ ಕಷ್ಟ ಅನುಭವಿತನ ಲೋಕಗ ಅನುಗ್ರಹಿಂಚ ಗೊತ್ತುಂಡ ಏರಾಯಿನಕಲ ಕಾಳ ಸರ್ಪ ಯೋಗ ಅತನಾಂಡ ಕಲಿಬಾದೆ ಹಿಡ್ದು ಪೀಡಿತರಾದುಲ್ಲೇರ ಅಕಲು ಒಂಜಿ ಸ್ಮರಣೆ ಮಲ್ಪೋಡು ನನ್ನ ದುಂಬುಗು ಕಾರ್ಕೋಟಕಸ್ಯ ನಾಗಸ್ಯ ದಮಯಂತ್ಯ ನಳಸ್ಯ ಚ ಋತುಪರ್ಣಸ್ಯ ರಾಜರ್ಷೇ ಕೀರ್ತನಂ ಕಲಿನಾಶನಂ ಏರಾಯಿನಕಲು ಪುಣ್ಯತಮವಾಯಿನಂಚಿತ್ತನ ನಮ್ಮ ಜೀವನದ ಚರಿತ್ರೆನೆ ಶಬ್ದಾಭಕ್ತಿಡ ಕೇನ್ವೇರ ಅಕಲೆಗ ಬರ್ಪುನಂಚಿತ್ತನ ಸರ್ವವಿಧತ ಕಲಿಬಾದೆ ಅತನಾಂಡ ಕಾಳ ಸರ್ಪ ಯೋಗ ನೀಡಿದು ಮುಕ್ತಿ ತಿಕ್ಕುಡು ಪನ್ಪುನವು ನಮ್ಮ ಕತೆಡ್ದು ಲೋಕಕ್ಕೂ ತಿಕ್ಕುನ ಸಂದೇಶ ಸರಿ ಅತಿ ಶೀಘ್ರವಾದ ನಮ್ಮ ರಾಜ್ಯಗೂ ಬೋಡು ಪುಷ್ಕರಣ ನಮ್ಮ ಸೋಪಾವಡು ಲೋಕಗೂ ಅನುಗ್ರಹ ಅವಡುಂದು ಪನ್ಪುನಡೆಗೆ ಲೋಕಗೆಡ್ಡೆ ಅವಡುಂದು ನಟ್ಟೋನ್ಗ ಸರಿ ಸರ್ವಸ್ವರೂಪೇ ಸರ್ವೇಶೇ ಸರ್ವಶಕ್ತಿ ಸಮನ್ವಿತೆ ಭಯೇಭ್ಯಸ್ತ್ರಾಹಿನೋ ದೇವಿ ದುರ್ಗೇ ದೇವಿ ನಮೋಸ್ತುತೇ. ಧರೆಯೋಳು ಪಿತಾತ ಹೊರಕಟಿಯಲ ನಿತ್ಯಮಂಗಲೋ ಶುಭಮಂಗಲೋ ಮಂಗಲೋ. ಕುಶಧಾರಿ.